ಊರೇ ಮುರುಕಡು ಕರ್ಫ್ಯೂ ಪಾಡಾಡು ಯಾನ್ ರೀಸನ್ ಕೊರಯ ಕುಡ್ಲಾಗ ನಾನು ಲಾಸ್ಟ್ ಕರಾವಳಿ ಉತ್ಸವ ಹೋಗಿದ್ದೀನಿ 2007 ಗೊತ್ತಿಜಿ ನಾನು ಕುಡ್ಲದ ಹತ್ತಂದಿರ ಗೊತ್ತಿಜಿ 20 ಪೂರ ಸೆಟ್ಟ ಒಂದುಂಡು ಉಪೇಂದ್ರ ಫೋನ್ ಬರ್ತನ ಗುರು ಮ್ಯೂಸಿಕ್ ಮಲ್ಪನ ರೆಕಾರ್ಡ್ ಮಲ್ಪನ ಟೈಮ್ ಉಂಡು ದಿನ ಪನ್ಪಿನ ಬದಲ್ ವಿ ಲವ್ ಯು ಬಂಡೆ ಓ ಇರುವಂತಿನ ಅಂದ್ ಕರಿಮನಿ ಮಾಲಿಕ ಓ 20-25 ಇಯರ್ಸ್ ಆಯ್ಬೇಕು ಕೂಡ ಟ್ರೆಂಡ್ ಅಂಡ್ ಕರಿಮಣಿ ಮಾಲಿಕ ನೀನಲ್ಲ ಕರಿಮಣಿ ಮಾಲಿಕ ನೀ ನಲ್ಲ ಗಮ್ಮತ್ ಮಂಡೆ ಇಂಕ್ಲೆ ಗೊತ್ತಾಯ್ಜಿ ಎರೆಗೆಲ್ಲ ಅರ್ಥ ಆಗ್ತದೆ ನಿಂಗೆ ಮೊರಣೆ ಗೊತ್ತಾಯ್ತು ನಮ್ಮವೇನು ಕುಲೊಂದು ಓ ಮಲ್ತದ ನಾವು ನಮ್ಮ ಅಂದು ಬಂದ ಆಸೆದಿಂದ ಅವೇ ಬೊಕ್ಕ ಬೇಜಾರಾಪಿನ ಪುರಸುರಾಪ ಆ ನೋಡಿ ದ ಲಾಸ್ಟ್ ಮೀಟ್ ಲಾಸ್ಟ್ ಈವೆಂಟ್ ಲಾಸ್ಟ್ ಡೇ ಡೀಟೇಲ್ಸ್ ಪನ್ಪುನ ದಾದ ನೆನಪುಂಡು ಈಗ ಫಸ್ಟ್ ಟೈಮ್ ನ್ಯೂಸ್ ಗೊತ್ತಾನಾಗ ನಂಬುದು ಜಿ ಮನದನ್ ತೂಪ ಅವೇ ಡ್ರೆಸ್ ಅಂಚೆನ ತಿಗಾಲ ಅವೇ ವಾಟ್ ಈಸ್ ಲೈಫ್ ಅಂದಾಂಡ್ ಅವು ತರ ಫೀಲಿಂಗ್ ಪ್ರಾಣ ಇಜ್ಜಿ ಬಂಡಿ ಸತಿಗೆ ಬಾಡಿ ಈಸ್ ಬಾಡಿ ಅತ್ತ ಅಪ್ಪು. United Toyota presents Chilling with Chilimbi, powered by Popular, ice cream partner Polar Bear Sundays, global education partner Wisdom Ed. Life full chilling bag. Life full chilling bag. ಗುರುಕಿರಣ್ ಸರ್ ವೆಲ್ಕಮ್ ಟು ಚಿಲ್ಲಿಂಗ್ ವಿತ್ ಚಿಲಿಂಬಿ. ಥ್ಯಾಂಕ್ ಯು. ಏನ್ ಚಲಾರ ಸೂಪರ್ ಗುರುಕಿರಣ್ ಸರ್ ದಾದ ಇಂಟ್ರೊಡಕ್ಷನ್ ಕೊರ್ಪುನು ನಮ್ಮ ಊರ್ದ ಲೆಜೆಂಡ್ ಆರ್ ಇಡೀ ಕರ್ನಾಟಕದ ಲೆಜೆಂಡ್ ಸಿಂಗರ್ ನಮ್ಮ ಪೂರ ಮಲ್ಲನಗ ಸರ್ ಈರ್ನ ಪದ್ಯಗ ವೈಬ್ ಮಲ್ದ ಸ್ಕೂಲ್ ಕಾಲೇಜ್ ಪೂರ ಡ್ಯಾನ್ಸ್ ಮಲ್ದ ಇತ್ತೆಲ್ಲ ನಮ್ಮ ಒಂಜಿ ಸ್ಪಾಟಿಫೈ ಎತ್ತಂಡ ಈರ್ನ ಸಾಂಗ್ಸ್ ಪೂರ ಪ್ಲೇ ಮಲ್ಪ ಸ್ಪೆಷಲಿ ಉಪೇಂದ್ರನ ಪೂರ ಸಾಂಗ್ಸ್ ಪೂರ ಪ್ಲೇ ಮಲ್ಪ. ಸೊ ನಮ್ಮನ್ನು ಪೂರ ಇರ್ ನಲ್ಪಾದರ್ ಇತ್ತೆಲ್ಲ ಇರ್ನ ಪದ್ಯ ಪೂರ ಟ್ರೆಂಡಿಂಗ್ ಉಂಡು. ಕೆಲವು ಅಪಗ ಮಲ್ದಿನ ಸಾಂಗ್ಸ್ ಇತ್ತೆ ಕೂಡ ಟ್ರೆಂಡ್ ಹಾಕೊಂಡು. ಸೊ ಆತ್ಮಲ್ಲ ಲೆಜೆಂಡ್ ನಮ್ಮ ಊರ್ದೊಂಜಿ ಲೆಜೆಂಡ್ ಇನಿ ಆ್ಯಕ್ಚುಲಿ ಫಸ್ಟ್ ಟೈಮ್ ಮೋಸ್ಟ್ಲಿ ಯಾರು ತುಳುಟ್ ಒಂಜಿ ಇಂಚಿನ ಸಂದರ್ಶನ ಮಲ್ಪನು. ಸೊ ವಿ ಆರ್ ವೆರಿ ಲಕ್ಕಿ ಸರ್ ಇನ್ನು ನಮ್ಮ ಶೋಕ್ ಬೈದಿ. ಥ್ಯಾಂಕ್ ಯು ಸೋ ಮಚ್. ಎಂಗಳ ಉದ್ದೇಶದ ಬಂಡ ಎಂಗ್ಲಿ ಇರನ್ ಸ್ಟೇಜ್ ಉಡ್ತೂತ ಇರ್ನ ಸಾಂಗ್ಸ್ ಪೂರ ವೈಬ್ ಮಲ್ದ ಎಂಗ್ಲೆ ಗುರುಕಿರಣ್ ಸರ್ನ ಜರ್ನಿ ಗೊತ್ತುಜಿ ಯಾರನ್ನ ಲೈಫ್ ಎಂಚ ಥಿಂಕ್ ಮಲ್ಪೇರು ಅದನ್ನ ಪರ್ಸ್ನಾಲಿಟಿ ಇದೆ ಅದು ಪೂರ ಗೊತ್ತುಜಿ. ಇನ್ನು ಒಂಜಿ ಪ್ರಯತ್ನ ಏರೆಕಾಂಡ ಗುರುಕಿರಣ್ ಸರ್ನ ಒಂಜಿ ಇಂಟರ್ವ್ಯೂ ಇಜಿನ ಒಂಜಿ ಲೈಫ್ ದ ಬಗ್ಗೆ ಅಕ್ಲೆ ಗೊತ್ತಾವಡಾಂಡ ಇಲ್ಲೊಂಜಿ ಯೂಟ್ಯೂಬ್ ಪೋದು ಒಂದು ಪಾಡ್ಕಾಸ್ಟ್ ನಾನ್ ಅಂತ. ಸೊ ಇನಿ ಆಯ್ನಾತ್ ಇರ್ನ ಬಗ್ಗೆ ಇರು ಶೇರ್ ಮಲ್ಪೋಡು ಸರ್. ಇತ್ತು ಗುರುಕಿರಣ್ನ ಸ್ಟೋರಿ ಸ್ಟಾರ್ಟ್ ಆಪುನ ಹೋಲು ಇರು ಪುಟ್ಟಿನ ಹೋಲು ಇನ್ನು ಊರು ಹೋಲು ಊರಿನ ಮುಂದೆ ಕುಡ್ಲಾಡೋಲು ಕದ್ರಿ ಇಲ್ಲ ಕದ್ರಿ ಇದೆ ಪುಟ್ಟದಿನಿ ಗ್ಲೆನ್ಯೂ ನರ್ಸಿಂಗ್ ಹೋಮ್ ಒಂದು ಜ್ಯೋತಿ ಸರ್ಕಲ್ ಬೈತ ನಿತ್ತೈಜಿ ಅವಕ್ಕ ಪುಟ್ಟದು ಬಾಲತ್ತೀನಿ ಪೂರ ಕುಡ್ಲಾಡೆ ಕದ್ರಿ ಇಡಿತೀನಿ ಕದ್ರಿ ದೇವಸ್ಥಾನ ಕೈತಲೆ. ಸೊ ಸ್ಕೂಲಿಂಗು ಸೆಂಟ್ ಎಲೋಷಿಯಸ್ 1 to 10th ಎಲೋಷಿಯಸ್ ಡೇ ಕಲ್ತೀನಿ. ಅದಕ್ಕೆ 2 ವರ್ಷ ಬ್ಯಾಂಗ್ಳೂರು ಪೋಯ ಕಾಲೇಜ್ಗೆ ಪಿರಾಬತ್ತ ಮೂಲು ಯೂನಿವರ್ಸಿಟಿ ಕಾಲೇಜ್ ಡಿಗ್ರಿ ಮಾಡ್ತೀನಿ. ಸೊ ಇಲ್ಲಿ ಪುನಃ ಆಫ್ಕೋರ್ಸ್ ಕದ್ರಿ ಇಡ್ತೀನಿ ಇಲ್ಲದಕ್ಲಿಗೆ ಮ್ಯೂಸಿಕ್ ಇದೆಲ್ಲ ಸಂಬಂಧ ಇತ್ತು. ಈರ್ತೂತಿನ ಕುಡ್ಲದ ಅದೇ ಎಲ್ಲಿ ಒಪ್ಪನಾಗ ಕುಡ್ಲ ವಾಸ್ ವೆರಿ ರಾ ವೆರಿ ಪಣ್ಣಾಗ ಮಸ್ತ್ ಇನ್ನೋಸೆನ್ಸ್ ಇತ್ತು ಕುಡ್ಲಾಡ್ ಅಂಡ್ ಹಾರ್ಡ್ ಕೋರ್ ದದ ಪನ್ಪಿನಿ. ಇಟ್ ಇಸ್ ವೆರಿ ರಾ ಅದಲ್ಲ ಪಾಲಿಶ್ಡ್ ಕುಡ್ಲ ಆಯ್ತು. ಕುಡ್ಲ ವಾಸ್ ವಾಟ್ ಎವರ್ ಇಟ್ ಈಸ್ ಇನ್ ಎವ್ರಿಬಡಿ ವಾಸ್ ವಾಟ್ ದೇ ವೇರ್. ಇಲ್ಲದ ಪೀರಿಯಡ್ ಅನ್ಸಿರೋದು ಕಂಡದ ಕಂಟ್ರಿ ಮಾರು ಅಂತೇರಿ ಕಡ್ದು ದೇವಸ್ಥಾನ ಭಕ್ತಿ ಜಾಸ್ತಿ ಇತ್ತು. ಇನ್ನು ಬದಿತ ಇಲ್ಲಾಡಿ ಕದ್ರಿ ಗೋಪಾಲನಾಥ್ ಇತ್ತೇರಿ ವಿರೋಧ ಇಲ್ಲಾಡಿ ಎದುರುಡು ಕದ್ರಿ ವಿಷ್ಣು ಒಂದು ಭಾರಿ ಪಾಪ್ಯುಲರ್ ಯಕ್ಷಗಾನ ಕಲಾವಿದರಿರ್ತಾರೆ. ಓಣಿದ ಎಜ್ಜಿಗೆ ಪೋಂಡ ವಸಂತ್ ಕದ್ರಿ ಈಸ್ ಅ ಕಂಪೋಸರ್. ಹಿಂಗ ಸೊ ಅಂಚೆ ಒಂದು ಮ್ಯೂಸಿಕ್ ಒಂತೆ ಐ ಥಿಂಕ್ ಒಂತೆ ಗಾಳಿಡ್ ಕನೆಕ್ಷನ್ ಆಂಡ್ ಗೊತ್ತಿಜಿ ಅಣ್ಣ ಇಲ್ಲಾಡೆ ಏನು ಅವರಿಗೆ ಮ್ಯೂಸಿಕ್ದ ಇಂಟ್ರೆಸ್ಟ್ ಇತ್ತಿನ ಅವರಿಗೆ. ಸೊ ಇಟ್ ವಾಸ್ ಬೈ ಕನೆಕ್ಷನ್ ತೋರಿ ಎಲ್ಲಿಯೋ ಪುನಃ ಕಾಲೇಜ್ ಮಾತಾಡ ಕೆಲವರು ಪನ್ಪೇರು ಜಾಯ್ ಸ್ಕೂಲ್ ಡು ಪುನಃ ಅಂಚ ಪನಂತೆ ಅಂದು ಸ್ಕೂಲ್ ಡು ಪುನಃ ದಾಲೆತ್ತಜೆ ಮ್ಯೂಸಿಕ್ ಇಡಿತ್ತಜೆ ಪೋಕ್ರಿ ಇತ್ತಿನ ಸ್ಕೂಲ್ ಡು ಪುನಃ ಎಂಕ್ ತೋಜಿದ್ದು ಜಿ ಮಾತ್ರ ಬೇತಕಲ್ ಪನೊಂದು ಪೇರೆಂಟ್ಸ್ ಅಂದೆ ಪಂಡ ಇಂಚ ಕಂಪ್ಲೇಂಟ್ ಪೇರೆಂಟ್ಸ್ ಶಾಲೆಗೆ ಬರ್ಪನ ಇನ್ಸಿಡೆಂಟ್ಸ್ ಇತ್ತನ ವರ್ಷ ಪೂರ್ತಿ ಎಂಕ್ ವಾರ ಇಲ್ಲದ ಲೆಪ್ಪರ್ ಆಯ್ತು. ಅವು ಇದು ಆಕ್ಚುಲಿ ಯಾನ ಮಸ್ತ್ ಇನ್ನೋಸೆಂಟ್ ಇತ್ತು. ಮತ್ತೆ ಕ್ಲಾಸ್ಮೇಟ್ಸ್ ಕೆಲವರು ಬಂದ್ಬೇರು ಇಜ್ಜಿಜ್ಜಿ ಪನಕ ಕೆಲವು ಇನ್ಸಿಡೆಂಟ್ಸ್ ಬಣ್ಣ ಒಂದು ಯಾನ ಅಂದ ಅಂಚಿನ ಒಂದು ಇನ್ಸಿಡೆಂಟ್ ಉಂಟಾ ನೆನಪಿಜಿ ಸೀದೊಡ್ಡು ಬಣ್ಣ ಯಾನು ಎನ್ನಾತ ಎಡ್ಡೆ ಹುಡುಗಿ ಜಗತ್ತಿನ ಜಿನ್ನ ಅಂತಂದು ಮಾತ್ರ ಬೇತಕಲ್ಲಾದ ಪನ್ನಾಗ ಒಂದು ಪನೊಂದು ಪೇರು
ಹಿಂಗೆ ಗೊತ್ತಿದೆ ಮಾತ್ರ ಆ್ಯಕ್ಚುಲಿ ಐ ಥಿಂಕ್ ಐ ವಾಸ್ ವೆರಿ ಇನ್ನೋಸೆಂಟ್ ಇಲ್ಲಿಯಪ್ಪನಾಗ ವೆರಿ ಇನ್ನೋಸೆಂಟ್ ಇಲ್ಲಿಯಪ್ಪನಾಗ ಸುಳ್ಳು ಪಂಡ ಪೊಲೀಸ್ ಪತವ ಪೇರು ಅಂತೇಳಿ ಅಂಚ ಹಿಡಿದೋಕೆ ಹಿಂಗಿಲ್ಲ ಸುಳ್ಳು ಪಂಡ ತಪ್ಪುನೇನು ಅಂತೀನಿ అంటే బొక్క కడక బతుకర సులుపనోడు ఆపుండ అండి అడే ముట్టావಣ್ಣ ఇట్స్ లైక్ ಆತ್ ಇನ್ನೋಸೆನ್ಸ್ ಇಟ್ ವಾಸ್ ಐ ವಾಸ್ ವೆರಿ ಇನ್ನೋಸೆಂಟ್ ಅದಕ್ಕೆ ಇಲ್ಲ ಡೇರ್ ಬರೀತಾರೆ ಸಿಬ್ಲಿಂಗ್ಸ್ ಇಂಕಲು 4 ಬ್ರದರ್ಸ್ ಒಂಜಿ ಸಿಸ್ಟರ್ ಬಟ್ 4 ಜನ ಮಿಗ್ಗೆ ಪಲೆಯಲು ಸೇ ವಿ ಆರ್ ಮೋರ್ ಲೈಕ್ ಇವನ್ ಟುಡೇ ವಿ ಆರ್ ಮೋರ್ ಲೈಕ್ ಫ್ರೆಂಡ್ಸ್ ವಿ ಸ್ಟೇ ಟುಗೆದರ್ ಅಂದೆ ಅಂಚ ಅವು ಅಪ್ಪಗಡ ಅಂಚೆನೆ ಇಂಚ ಇಂದು ಬರೀ ಜನ ಪೆಟ್ಟೆಲ್ಲಡೈ WWE ಟೈಪ್ಸ್ ಅವು ಪ್ರೈಡ್ ಇಜ್ಜಿಡ ಈಗ ಜೋಕಲಾಟಿಗೆ ಬಂದು ಪೂಜೆ ದ್ಯಾಟ್ಸ್ ವಾಸ್ ಕಂಟಿನ್ಯೂಸ್ ಇತ್ತು ಎಲ್ಡೆಸ್ಟ್ ಎಂಚ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಇತ್ತಂಡ ಅಪ್ಪಗನೆ ಎಲ್ಡರ್ ಬ್ರದರ್ ರೆಸ್ಪಾನ್ಸಿಬಿಲಿಟಿ ಆಫ್ ಕೋರ್ಸ್ ಎಲ್ಡೆಸ್ಟ್ ಇದು ಒಂತ ರೆಸ್ಪಾನ್ಸಿಬಿಲಿಟಿ ಉಪ್ಪುನು ಸೊ ಮೆಗ್ಗೆಲ್ಲ ಫಾಲೋ ಮಲ್ಪೇರದೆ ಅಪ್ಪಗಂತ ಡೆಫಿನೆಟ್ ರೆಸ್ಪಾನ್ಸಿಬಿಲಿಟಿ ಉಪ್ಪುನು ಒಂಜಿ ಮಲ್ಲ ಮಗನದಲ್ಲ ಇತ್ತನ ಪೇರೆಂಟ್ಸ್ ಇರಗಿಂಚದಲ್ಲ ಪನ್ಪುನಂಚಿನ ಇನ್ನೊಂದು ತೂದು ಕಲ್ಪೇರ್ ಮಾರಿ ಸರಿ ಟು ಪಂಚಿನ ಬರೋದಲ್ಲ ನಾನು ಆಕ್ಚುಲಿ ಇತ್ತೀನಿ ಏನ ದೊಡ್ಡಮ್ಮ ಮಾಮನೊಟ್ಟು ಅಂದೆ ಏನ ಪಪ್ಪ ಅಮ್ಮ ಐ ಥಿಂಕ್ ಎನ್ 3rd ಸ್ಟ್ಯಾಂಡರ್ಡ್ ಉಪ್ಪುನಾಗ ಬ್ಯಾಂಗ್ಳೂರ್ ಹೋಯರು ಶಿ ವಾಸ್ ಡೆಪ್ಯೂಟಿ ಡೈರೆಕ್ಟರ್ ಆಫ್ ಕಾಲೇಜ್ ಎಜುಕೇಶನ್ ಸೊ ಇಟ್ ವಾಸ್ ಅ ಬಿಗ್ ಪೋಸ್ಟ್ ಸೊ ಬ್ಯಾಂಗ್ಳೂರ್ ಹೋಯರು ಪಪ್ಪ ಏರ್ಫೋರ್ಸ್ ಇತ್ತೇನೆ ಸೊ ಆರ್ಲ ಒಂದೊಂದು ಕಡೆ ಪೋಂದಿತ್ತೇರು ಅಂಚ ಎಂಕುಲ್ ಮೂಲೆ ಇತ್ತೇನೆ ಜೋಕುಲ್ ಮಾತ್ರ ಎಂಕುಲ್ ಬಣ್ಣ ಸ್ಕೂಲಿಂಗ್ ಎಫೆಕ್ಟ್ ಆಪೋಣ ಎಂಕುಲ್ ಮಾತಾ ಮೂಲೆ ಇತ್ತೇನೆ ಅವು ಎಂಚೆತ್ತೇನೆ ಲೈಫ್ ಅವೇ ಫ್ರಮ್ ಪೇರೆಂಟ್ಸ್ ಇತ್ತೆ ಮಮ್ಮಿ ತಿಂಗಳು ಹೊರ ಬರೋಂತೇರಿ ತಿಂಗಳು ಗೊತ್ತ ಅಂದ್ ತಿಂಗಳು ಹೊರ ಅಜಿನ ವಾರ ಹೊರ ಬರೋಂತೇರಿ ಡ್ಯಾಡಿ ಒನ್ಸ್ ಇನ್ 6 months ಮಾತ್ರ ದಾದ ಪೊಣ್ಣಾಗ ಆಜಿ ತಿಂಗಳದ ಮೋಕೆನ ಹೊರ ದಕ್ಕದು ಇದು ಬೋಪಿನ ಇಟ್ ವಾಸ್ ದ ಲಾಟ್ ಆಫ್ ಲವ್ ಅಕಲ್ ಬತ್ತಂದ ಇಟ್ ವಾಸ್ ವೆರಿ ಮಚ್ ಫನ್ ಅಂದ ಅನ್ನ ಇಂದು ಪುರ ಒಂದಿಜ್ಜಂಡ ಮಿಸ್ಸಿಂಗ್ ಶೇಕಲ್ ಇನ್ನೀತುದುಂಡ ಎಡ್ಡೆತ್ತಂಡು ಅಂಚಿನ ಪುರ ಅತ್ತು ಹೊರ ಅವಂತುಂಡು ಬಟ್ ಉಪ್ಪನಿನ ಪಗ ನಾಕ ಮಿಸ್ಸಿಂದ ಅವಂತಜಿ ಇಟ್ ವಾಸ್ ಲೈಫ್ ಅದ ಟೋಟಲ್ ಅರ್ಧ ಶಾಲೆ ಇಡಿ ಅರ್ಧ ಇಲ್ಲ ಇಡ್ಬೇಕು ಅದು ಅಜ್ಜಿ ಅಜ್ಜ ಇರ್ತಾರೆ ಅಜ್ಜ ತಹಶೀಲ್ದಾರ್ ಆಗಿರ್ತಾರೆ ಆ ಟೈಮ್ ಸೊ ಅನ್ಪುಟ್ನಾಗ ರಿಟೈರ್ ಆಗ್ತಾರೆ ಸೊ ಇಲ್ಲಾಡಿ ಇಟ್ ವಾಸ್ ಫುಲ್ ಪ್ಯಾಕ್ ಇತ್ತಂದು ಇಲ್ಲಾಡಿ ಮಾಮನ ಕುಲಿತೇರು ಇಲ್ಲಾಡಿ ಸೊ ಇಟ್ ವಾಸ್ ಜಾಯಿಂಟ್ ಫ್ಯಾಮಿಲಿ ಸದಾನಂದ ಶೆಟ್ಟರ್ ಅಪ್ಪಾಗ ಇಲ್ಲಾಡಿತ್ತೇರು ನಮ್ಮ ಕ್ವಾಲಿಟಿ ಕುಡ್ಲಾ ರೆಸ್ಟೋರೆಂಟ್ ಸೊ ವಿ ಆಲ್ ಟುಗೆದರ್ ಇಟ್ ವಾಸ್ ಅ ಹ್ಯೂಜ್ ಫ್ಯಾಮಿಲಿ ಕಲ್ಪನೆ ಇಜ್ಜಿಜಿ ಐ ವಾಸ್ ನಾಟ್ ಬ್ಯಾಡ್ ಬಟ್ ಡೆಫಿನೆಟ್ ಅದು ಎದುರ್ದಲ್ಲ ಹಿಂಡಿತ್ತಜ್ಜ ಬೊಕ್ಕ ಆ್ಯಕ್ಚುಲಿ ಮಾರ್ಕ್ಸ್ ಸಿಕ್ಕೋ ಅಂತ ಮಾರ್ಕ್ಸ್ ವಾಸ್ ಪ್ರಿಟಿ ಒಂಜಿ ಅಜ್ಪ ಇಲ್ಪ ಅಪಗದ ಐವಾಜ್ಪ ಬಣ್ಣ ಇತ್ತದ ಸ್ವಲ್ಪ ಅಪಗ ಸ್ವಲ್ಪ ಎರೆಗಲ್ಲ ಐ ಡೋಂಟ್ ಥಿಂಕ್ ಈ ಲೆವೆಲ್ಡ್ ಮಾರ್ಕ್ ತಿಕ್ಕೊಂತಜಿ 98 97 ಅಪಗ ಫಸ್ಟ್ ರ್ಯಾಂಕ್ ಬತ್ತನ ಒಂದು ಸ್ವಲ್ಪ ಎಂಚ ಇತ್ತು ನಾವು ಇತ್ತದಿತ್ತಿಲ್ಲ ಕಾಂಪಿಟೇಷನ್ ಇತ್ತಜಿ ಅದೇ ಅಪಕ್ಕ ಈ ರೀತಿ ಕದ್ರಿಡಿತ್ತೆ ಸುತ್ತಮುತ್ತ ಕಲ್ಚರ್ ಮಸ್ತ್ ಜಾಸ್ತಿ ಯಕ್ಷಗಾನ ಆಪನ ಜಾಸ್ತಿ ಅಂಚಪುರ ಸೊ ಇರೇಗ ಅಂಚಿನ ಎಲ್ಲಿ ಒಪ್ಪನ ಪೊತ್ತುಪನ ಮಸ್ತ್ ಮಾರ್ಲೇತನ ಇಲ್ಲ ತಪ್ಪದು ಒಂದು ಯಕ್ಷಗಾನ ಭಯಂಕರ ಮಾರ್ಲೇತನ ಪಣ ಕತೆ ಹೊಸ ಕತೆ ಕಲ್ಪಾರೆ ಈ ಕ್ಯಾರೆಕ್ಟರ್ಸ್ ಸಿಕ್ಕೊಂಡು ಕಲ್ಪಾರೆ ಆ್ಯಕ್ಚುಲಿ ಇತ್ತದ ಹೆಂಗ್ ಇಲ್ಲಿ ಅಮರ ಚಿತ್ರಕಥ ಇಂಚಿನ ಪುರ ಕತೆ ಪೌರಾಣಿಕ ಅವಾರ್ಡು ಐತಿಹಾಸಿಕ ಅವಾರ್ಡು ಕತೆಗೆ ಅನ್ನಾಗ ನಮ್ಮ ಕ್ಯಾರೆಕ್ಟರ್ಗೆ ಒಂಜಾತ ಡೆವಲಪ್ ಆಪುಂಡು ಐಟ್ ಕಲ್ಪರೆ ಮಸ್ತ್ ತಿಕ್ಕೊಂಡು ಸೊ ಒಂದಿಟ್ಟು ಕದ್ರಿಡ್ ಯಕ್ಷಗಾನ ರೆಗ್ಯುಲರ್ ಆವಂತನು ಅಲ್ಲ ಜಾತ್ರೆ ಆತದ ಓಲ ಫಂಕ್ಷನ್ ಅನ್ನ ಒಂದು ಯಕ್ಷಗಾನ ಪರ್ಮನೆಂಟ್ ಯಕ್ಷಗಾನ ಆತನ ಯಾನ್ ಹಾಕಲ ಗ್ರೀನ್ ರೂಮ್ ಇತ್ತು ಅಂತೆ ಅಂದೆ ದುಮ್ಮು ಅಂಚಿರ್ದು ಕವರ್ ಇತ್ತಾನೆ ಎಂಕುಲು ಎಂಚಂಡು ಆಯ್ತಾ ಉಲ ಐಪೋದು ಆ ಮಕ್ಕಳು ಮೇಕಪ್ ಮಲ್ಪಿನ ತೂಪಿನ ಅಕ್ಕಳು ಡ್ಯಾನ್ಸ್ ಮಲ್ಪಿ ತೂಪಿನ ಹೆಚ್ಚದು ಉಲ ಹಿಡಿದಿತ್ತೆ ಎಂಕುಲು ಸ್ಟೇಜ್ ಏನೊಂದು ಪುರ ಇತ್ತಾರ ಒಂದು ದಾಯಕ ದಾತ ಇಂಚಿನ ಇಜ್ಜಿ ಎಂಕ್ಲೆ ಗೊತ್ತು ಎಂಚ ಬಣ್ಣ ಒಂಜೊಂಜಿ ಯಕ್ಷಗಾನ 4 ಸರ್ತಿ ಅನ್ನಾಗ ಡೈಲಾಗ್ ಎಲ್ಲ ಬೈಪಾಠ ಬರೋಂತನು ಸೊ ಕತೆ ತಮಿತ ಆತ ಹೋಳ್ದಿತ್ತಾನೆ ಅಂಚ ಮಸ್ತ್ ಯಾನ ಪೌರಾಣಿಕ ಯಾನ ಒಂದು ಕಲ್ಪರ ಕಾರಣ ಇಟ್ ಈಸ್ ಕದ್ರಿ ಟೆಂಪಲ್ ಅಲ್ಪ ನೆನಪುಂಡು ಎಲ್ಲಿ ಪುನಾಗ ಮಲ್ಲ ದೋಲುಂಡು ಗೊತ್ತುಂಡು ಅಲ್ಪ ಒಂಜಿ ರೈಟ್ ಸೈಡ್ ಪೊಗ್ಗುನಾಗ ಮಲ್ಲ ದೋಲುಂಡು ಆ ಪೂಜಾದ ಎಂಗ್ಲು ಗೊಬ್ಬ ಅಂತ ಏನು ಬೊಟ್ಟು ಅಂತ ಇತ್ತ ಆಕ್ಚುಲಿ ಅಪ್ಪ ಬೊಟ್ರೆ ಇಜ್ಜಿದೋ ನಂಗೆ ಗೊತ್ತೇಗಿಸಿ ಎಂಕ್ಲೆ ಎಲ್ಲೇ ಜೋಕಲ ಅಂಚ ಪೂರ ದಿನೋಲ ಎಂಕಲ ಇಲ್ಲದಲ್ಲಕ್ಕ ದಿನೋಲ ಬಯ್ಯಪ್ಪ ಅಂತ ದೇವಸ್ಥಾನ ಸೊ ಬಟನ್ ಹಾಕಲೆಲ್ಲ ನಮ್ಮ ಇಲ್ಲ ಜೋಕಲಕ್ಕ ಇತ್ತ ಕದ್ರಿದ ದಾತೆ ಪವರ್ ಕದ್ರಿ ಅಫ್ಕೋರ್ಸ್ ಸಿ ಧರ್ಮಸ್ಥಳದ ಆದಿ ಕದ್ರಿ
ನಮ್ಮ ಇಂಚ ಪಣ್ಣ ದೇವಸ್ಥಾನ ಹೆಚ್ಚಾದ ಪುನೀತ ಇಂಚ ಪಣ್ಣ ಮಾರ್ಕೆಟಿಂಗ್ ಇದು ಎಂಚ ಮಾರ್ಕೆಟ್ ಮಲ್ಪರೆ ಇತ್ತೆ ಕೆಲವು ದೇವಸ್ಥಾನ ಇಂಚಪ್ಪ ಪುಟ್ಟದ ಒಂಜಿ ಕತೆ ಸೃಷ್ಟಿ ಮಲ್ಪರೆ ದಾಲಾಂಡ್ಲ ಒಂಜಿ ಮಾರ್ಕೆಟಿಂಗ್ ಮಲ್ಪರು. ಬಟ್ ಕದ್ರಿ ನಮ್ಮ ಮಂಗಳಾದೇವಿ ಅವಡು ಕಟೀಲ್ ಕೊಲ್ಲೂರು ಉಡುಪು ಬೊಕ್ಕ ಪೊಳಲಿ ಒಂದೇ ಪೂರ ಯೂಜ್ ಹಿಸ್ಟ್ರಿ ಏತೋ ವರ್ಷಡ್ದಿತ್ತಿನ. ಸೊ ಡೆಫಿನೆಟ್ ಅದು ಒಂಜಿ ಒಂಜಿ ದೇವಸ್ಥಾನ ಒಂಜಿ ಮಲ್ಪುನ ಜಾಗಣ್ಣನ ಮಲ್ಪುನ ಈಗ ಐಕಲ ಒಂಜಿ ಜಾಗ ನಿರ್ದಿಷ್ಟ ಇತ್ತಂತ ತೋಜುಂಡು. ಸೊ ಪವರ್ ಪಾಯಿಂಟ್ಸ್ ಅನ್ನು ದೇವಸ್ಥಾನ ಮಲ್ತೀನಿ ಐಕ ದೇವಸ್ಥಾನ ಏಪಲ್ಲ ಶಿಫ್ಟ್ ಆಯರ್ ಆಪುಜಿ. ದೇವಸ್ಥಾನ ಇಸ್ ಯೂಶ್ವಲಿ ಪವರ್, ಇಟ್ಸ್ ನಾಟ್ ಎ ಪ್ರೇಯರ್ ಸ್ಟೇಷನ್ ಅತ್ತವು, ಇಟ್ಸ್ ಅ ಪವರ್ ಪಾಯಿಂಟ್. ಸೊ ಐ ಥಿಂಕ್ ಕದ್ರಿಲ ವಾಸ್ ಒನ್ ಪವರ್ ಪಾಯಿಂಟ್. ಒಂದೇ ಕಡೆ ಇಟ್ಟು ಒಂದುಲೆ ಮಿತ್ರದ ಕೆರೆ ತಿರ್ತದ ದೇವಸ್ಥಾನ, ಬೇರೆ ಕಡೆ ಇಟ್ಟು ಮಾತ್ರ ತೀರ್ಥ ಕೆರೆ ಮಿತ್ರ ದೇವಸ್ಥಾನ. ಅದೇ ಓಕೆ. ಒಂದು ಪೂರ ಆಂಡ್ 10th ಸ್ಟ್ಯಾಂಡರ್ಡ್ ಆಂಡ್ ಬ್ಯಾಂಗ್ಳೂರ್ ಪೋಯಾರು ದಾದೆ ಬ್ಯಾಂಗ್ಳೂರ್ ದ ಲೈಫ್ ದಾಲ ಪೊಸತ್ ಕಲ್ತಾರ. ಹೌ ವಾಸ್ ಇಟ್ ಡಿಫ್ರೆಂಟ್ ಫ್ರಮ್ ದ ರಾ ಕುಡ್ಲಾ ದ್ಯಾಟ್ ಯು ಸಾ? ರಾ ಕುಡ್ಲಾ ಬ್ಯಾಂಗ್ಳೂರ್ ಪೊಗೆಪೆಟ್ಟಿಗೆ ಮುಲ್ಪ ಇಟ್ ವಾಸ್ ಮೋರ್ ಆಫ್ ಸ್ಪೋರ್ಟ್ಸ್ ಆ್ಯಂಡ್ ಹಿಯರ್ ದ ಕಲೆಕ್ ಆತ ಮುಲ್ಪ ಬೆಲೆ ಇಜ್ಜಿ ಕುಡ್ಲಾಡ ಪಂಡ ಇತ್ತ ಮಾತ ಪನ್ವೇರು. ಬಟ್ ಬೇಸಿಕಲಿ ಕುಡ್ಲದ ಆ್ಯಟಿಟ್ಯೂಡ್ ಇಸ್ ಇರೇಗ ಒಂಜಿ ಟೈಮ್ ಇಡ್ತಾನೆ ಇರೇಗ ಮಂಗಳೂರು ಮಿತ್ತಡೆ ನಾ ಪುದಾರ ಬತ್ತನೆ ಒಂದೊಂದು ಸಿಪಾಯಿಗಿರಿಡ ಪುದಾರ ಹತ್ತಂದೆ ಕಲೆಟ್ಟ ಪುದಾರ ಕಮ್ಮಿ ಇತ್ತೇನೆ ಆ ಸೀಸನ್ ಇತ್ತಂಡ ಒಂದು ಜಾತ ಸಿನಿಮಾ ಆವಡು ನಾಟಕ ಆವಡುಂಡು ಆ ಟೈಮ್ ಇಡಿತ್ತಜಿ. ಯಾನ್ ಬ್ಯಾಂಗ್ಳೂರು ಪೋಯ್ಪಟ್ಟಿಗೆ ನಾನು ಪೇಂಟಿಂಗ್ ಶುರು ಮಾಡ್ತೆ PUC ಬಂದಾಗ. ಸೊ ಬ್ಯಾಂಗ್ಳೂರು ಪೋಯ್ ಕೂಡಲೇ ತಿನ್ನಿ ಪುದಾರ ಆರ್ಟಿಸ್ಟ್ ಗುರುಕಿರಣ್ ಅಂದೆ ಅಂದೆ ಸ್ಟಾರ್ಟಿಂಗ್ ಹೋದು ನಾನು PUC ಅಲ್ಪ ಮಲ್ತೆ. ಪಿರ ಬತ್ತೆ ಪಿರ ಇಡೆ ಬಂದಾಗ ಇಟ್ ವಾಸ್ ಲೈಕ್ ಮುಲ್ಪ ಪೇಂಟಿಂಗ್ ಗೌರ್ಮೆಂಟ್ ಕಾಲೇಜ್ ಪೇಂಟಿಂಗ್ ಆಗ್ತೈತಿ. ಅಪ್ಪಾಗ ಈ ಸಿಂಗರ್ಸ್ ನಕ್ಲೇನು ಫಿಲ್ಮ್ ಸ್ಟಾರ್ಸ್ ಲೆಕ್ಕ ತಗೊಂತಾರೆ ಮೂಲು ಫಿಲ್ಮ್ದ ಕ್ರೇಜ್ ಇತ್ತಜಿ ಪಣ್ಣ ಫಿಲ್ಮ್ಲ ಇಜ್ಜಿ ಫಿಲ್ಮ್ ಸ್ಟಾರ್ಸ್ಲ ಇಜ್ಜಿ ಮೂಲು. ಸೊ ಬೇಸಿಕಲಿ ಸ್ಟೇಜ್ ಸಿಂಗರ್ಸನ್ನು ಒಂಜಿ ಹೀರೋ ಲೆಕ್ಕ ತಗೊಂತಾರೆ. ಐ ಮೈಟ್ ಬಿ ಅವು ಇನ್ಸ್ಪೈರ್ ಆ್ಯಂಡ್ ಗೊತ್ತಿಜ್ಜಿ. ಕಾಲೇಜ್ ಒಂಜಿ ಡೈಲಿ ಇನ್ಸಿಡೆಂಟ್ ಆ್ಯಂಡ್ ಕಾಲೇಜ್ ಪೋಯಾರು ಶುರು ಮಲ್ತೆ ಒಂಜಿ ಹಟೊಕ್ಕು ಪದ್ಯ ಶುರು ಮಲ್ತೆ ಹಟೊಕ್ಕನ್ನು ಶುರು ಮಲ್ತೇನೆ. ಶುರು ಮಲ್ತದ ಒಂಜಿ ವರ್ಷ ಐ ವಾಸ್ ಅ ಪ್ರೊಫೆಷನಲ್ ಏನೊಂಜಿ 10-12 ಇನ್ಸ್ಟ್ರೂಮೆಂಟ್ ಬಾರ್ಸವಂತೆ ಕಾಲೇಜ್ ಒಂಜಿ ಫೈನ್ ಆರ್ಟ್ಸ್ ರೂಮ್ ಇತ್ತನು ಮೂಜಿ ವರ್ಷ 10 ಕ್ಲಾಸ್ ಹೋಗ್ತಾನೆ ಗೊತ್ತಿಜ್ಜಿ. ಬೊಕ್ಕ ಎಂಕ್ಲ ಮಾಮನ ಹೋಟೆಲ್ ಇತ್ತಂದು ಅಲ್ಪ ಬ್ಯಾಂಡ್ ಇತ್ತನು ಲೈವ್ ಬ್ಯಾಂಡ್ ಇತ್ತನು. ಸ್ಯಾಟರ್ಡೆ ಸಂಡೇ ಲೈವ್ ಮ್ಯೂಸಿಕ್ ಹಿಂದಿ ಕನ್ನಡ ಸಾಂಗ್ಸ್ ಪ್ಲೇ ಮಾಡ್ತು ಅಂತೇಳಿ. ಸೊ ಅಡ್ಡೆ ಪೋಂತನು. ಸೊ ಅಲ್ಪ ಮೆಲ್ಲ ಬೊಟ್ರೆ ಶುರು ಮಾಡ್ತೆ ಒಂಜಿ ಈತೆ ದಾದಾಪುಣ ಬಣ್ಣಗ ಇನ್ಸ್ಟ್ರೂಮೆಂಟ್ಸ್ ಆಕಲ್ ದೀದು ಪೋಂತೇರು ಬೊಕ್ಕ ಬರ್ಪಿನಿ ಬೊಕ್ಕ ಇನ್ಸ್ಟ್ರೂಮೆಂಟ್ ಅಲ್ಪನೇ ಇತ್ತನು. ನಾನು ಪೋದು ಮಧ್ಯಾಹ್ನ ಆಫ್ ಆಯ್ತು ಕುಂಟು ಪುರ ದೇತದೆ ಅಂತೆಂಚೆ ಬಾರ್ಸದು ಬೊಕ್ಕ ಅಂಚಿನ ಮುಚ್ಚಿ ದೀಪಿನಿ ಅಪ್ಪ ಇನ್ಸ್ಟ್ರೂಮೆಂಟ್ ಕಲ್ಪರಲ್ಲ ಇಲ್ಲಡ ಪಣ್ಣಣ್ಣ ಮ್ಯೂಸಿಕ್ಗೆ ಅದು ಸಪೋರ್ಟ್ ಎತ್ತಿಜಿ ಇತ್ತೀಜ ಅಪ್ಪಾಗ ಫ್ಯಾಮಿಲಿ ಇಟ್ಟು ಸಪೋರ್ಟ್ ಇಜ್ಜ ಪಂಡ ಏರ್ಲ ಈ ಫೀಲ್ಡ್ ಕಂಡು ಕಲ್ತೀನಿ ಮಾತ್ರ ಕಲ್ತೀನಲ್ಲ ಎಂಕುಲ್ ಮುಲ್ಪದಕ್ಲ ತೂತ್ ಕಲ್ತೀನಿ ಪಂಡ ಯು ಆರ್ ನಾಟ್ ಟ್ರೈನ್ಡ್ ಕಾತೆ ಸೆಲ್ಫ್ ಟ್ರೈನ್ಡ್ ಎಂಜ್ ಕೆಬಿಕದಾದ ಕೇಂಡವೇನು ಬಾರ್ಸಾರ ಗೊತ್ತಿತ್ತು ನಂಗೆ ಮಾತ್ರ ಬಾರ್ಸವನ ಸ್ಟೈಲ್ ಅವು ಇಂಚ ಬಾರ್ಸಾವಡ ಅವು ಗೊತ್ತಿಜಿ ಇಂಚಕ್ಕೇನುಂಡು ಇಂಚ ಬಾರ್ಸಣ್ಣ ಅಂಚೆನಕ್ಕೆ ಏನುಂಡು ಆತೆ ಗೊತ್ತೈತೇನೆ ಆತ ಇಟ್ಟು ಕಲ್ತದೀನಿ ಅವು ಸೀರಿಯಸ್ ಏಪಾಯಿನಿ ಅಂತ ಪೋಂದಿತ್ತನೆ ಪೋನ ಖುಷಿ ಜಾಸ್ತಿ ಇತ್ತು ನೆಟ್ ಬೊಕ್ಕ ಇದು ಆ ಬೇರೆ ಮಲ್ತನ ನೆಟ್ಟ ಸ್ಯಾಟಿಸ್ಫ್ಯಾಕ್ಷನ್ ಎಂಕ್ಲು ಓಲ್ಲ ತಿಕ್ಕೊಂದಿತ್ತು ಪಂಡೈತೆ ಕೆಲವು ಸಮ್ ಪೀಪಲ್ ಬಾರ್ನ್ ಫಾರ್ ದ್ಯಾಟ್ ಒಂದಿಟ್ಟು ಒಂಜಿ ಪ್ರೋಗ್ರಾಮ್ ಪೋಂಡ ಯು ಫೆಲ್ಟ್ ಯು ಆರ್ ರೆಸ್ಪೆಕ್ಟೆಡ್ ಆ್ಯಂಡ್ ಇದು ತೂನಾರು ಎಂಕ್ಲೇನು ತೂನಾರು ಇಂಚ ತೂಪೇರದ ಅವು ದಟ್ ಅವು ಎಂಕ್ಲೆ ಒಂಜಿ ಥರ ಕಿಕ್ ತಿಕ್ಕೊಂಡು ಗೊತ್ತೇಜಿ ಒಂಜಿ ಆಟಿ ಅವಾರ್ಡ್ ವಿಸಿಲ್ ಅವಾರ್ಡ್. ಸೊ ಯು ಸ್ಟಾರ್ಟ್ ಲವಿಂಗ್ ದ್ಯಾಟ್ ಕಡೆಗೆ ಈಗ ಹೂ ಬೇರೆ ಇತ್ತಂದಲ್ಲ ಯು ಫೀಲ್ ಓಕೆ ದಿಸ್ ಇಸ್ ಲಿಟಲ್ ಬೆಟರ್ ಅಂತ ಇರಂಚ ಟ್ರೈ ಮಲ್ತಾರ ಬೇತೆ ಬೇತೆ ಅದಲ್ಲ ಅವರು ಸಿಂಗಿಂಗ್ಗೆ ಬಗ್ಗಿನ ಇದು ಸಿಂಗಿಂಗ್ ಮ್ಯೂಸಿಕ್ ಪ್ಲೇ ಮಲ್ತಂದು ಹೆಂಗೆ ಇಂಚ ಮಣ್ಣಗ ಮೇ ಇತ್ತಂಡ್ ಇಟ್ಸ್ ಪ್ರೊಫೆಷನಲ್ ಈ ಕೀಬೋರ್ಡ್ ಬಲ್ಲ ಈ ಬಲ್ಲ ಅಂದ್ರೆ ದುಂಬು ಇಂಕುಲ್ ಕೀಬೋರ್ಡು ತಬ್ಲಾ ಕಾಂಗೋ ಗಿಟಾರ್ ಬೇಸ್ ಗಿಟಾರ್ ಒಂದು 5-6 ಜನ ಇತ್ತನ್ನ ಆಯ್ ಫೋನ್ ಇಜ್ಜಿ ಆಯ್ ಏಪ ಕೈಗೆ ರೂಪಾಯಿ ಗೊತ್ತಿಜ್ಜಿ ಆಯ್ನ ಬಸ್ಸು ಅಲ್ಲ ಅಲ್ಲಪ್ಪನ ಗೊತ್ತಿಜ್ಜಿ ಬೊಕ್ಕ ಹಿಂಗ್ಲದ ಆಯ್ ಜಡ ಯಾನ ಇಟ್ಟುಕೊಳ್ಳುನು ಅಂಜ. ಸೊ ಹೂ ಇನ್ಸ್ಟ್ರೂಮೆಂಟ್ ಗೊತ್ತಿಜ್ಜಿ ಆಯ್ ಬೈ ಜೆ ಪಂಡ ಇಂಕುಲ ಇಟ್ಟುಕೊಳ್ಳು ಅಂತ. ಸೊ ಆತ ಒಂದು ವರ್ಸಟಾಲಿಟಿ ಬೋಡಿತ್ತು ಆ ಟೈಮ್
ಎಂಕ್ ಲಿಖಿತ್ ಶೆಟ್ಟಿ ಬಂಡೇರು. ಲಿಖಿತ್ ಶೆಟ್ಟಿ ವೆರಿ ಕ್ಲೋಸ್. ಲಿಖಿತ್ ಶೆಟ್ಟಿ ಬಂಡೇರು ಆರ್ ಆಕ್ಚುಲಿ ಮ್ಯೂಸಿಕ್ ಡೈರೆಕ್ಟರ್ ತತ್ತದಾತೀನಿ ಆರ್ ಆಕ್ಟರ್ ಯಾರೆಂದು ಇದ್ದೀನಿ ಸತ್ಯನ ಸುಳ್ಳ ಇಜ್ಜಿ ಆಕ್ಚುಲಿ ಯಾನ್ ರಡ್ಲತ್ತು ರಡ್ಡಲ್ಲ ರಾಂಗ್ ಯಾನ್ ಸಿಂಗರ್ ಯಾರ ಬತ್ತೀನಿ. ಓಕೆ ಸಿಂಗರ್ ಐ ಥಿಂಕ್ ಫಸ್ಟ್ ತುಳು ಸಾಂಗ್ ಬಂದೀನಿ ಅಂದೆ ವರ್ಷಕ್ಕೆಲ್ಲ ಉಂಡು ಈಗ ಪ್ರಯಾಣ ಜಾಸ್ತಿ ಉಂಡು ಸಾಂಗ್ ಪನ್ಲೆ ಏರಂಡ ನಮ್ಮ ಆಡಿಯನ್ಸ್ ಇತ್ತಂಡ ಅಪ್ಪಗದು ಮೋಕೆದ ಬಲೆ ಎಂದು ಬಂದಿದ್ದೀನಿ ಪಿಕ್ಚರ್ಡ್ ಒಂಜಿ ಪದ್ಯ ಬಂಡೆ ಶರಣ್ ಮ್ಯೂಸಿಕ್ ಮಲ್ತೀನಿ ಫೈಟ್ ಒಂದು ಸಿಂಗರ್ ಅದು போயிನಿ ಅಂತ ಅವೇ ಪಿಕ್ಚರ್ಡ್ ಆಕ್ಟರ್ ಅದು ಅನೌನ್ಸ್ ಮಾಡ್ತಾರೆ ಅವು ಪಿಕ್ಚರ್ ವರ್ಕ್ ಆಯ್ತು ಬೊಕ್ಕ ಫಸ್ಟ್ ಪಿಕ್ಚರ್ ಮಲ್ತಿನ್ಲ ಅಂತ ತುಳುವೆ ಫಸ್ಟ್ ಪಿಕ್ಚರ್ ಪದ್ಯ ಎರಡನೇ ಪಿಕ್ಚರ್ ಪದ್ಯ ತುಳುಟೆ ಮೂರನೇ ಪಿಕ್ಚರು ತುಳು ನಾಲ್ಕನೇ ಪಿಕ್ಚರ್ ತುಳು ಕನ್ನಡ ಐದನೇ ಪಿಕ್ಚರ್ ಕನ್ನಡ. ಸೊ ಇನ್ನ ಜರ್ನಿ ಸ್ಟಾರ್ಟ್ ಆಯ್ತು ತುಳು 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 ಇಂಡಸ್ಟ್ರಿಡೆ ಮಸ್ಸನ ಗೊತ್ತೇ ಜನ ಸುರಾಯನ್ ತುಳುಟೆ ಓಂಡ ಸಾಂಗ್ ಉಂಡ ನೆನಪುಂಡ ಪನ್ಪುಂಡ ಈ ರೆಡ್ ಲೈನ್ ಒಂದಿಟ್ಟು ಒಂಜಿ ಪಂದದ ಒಂಜಿ ಆಕ್ಟ್ ಮಲ್ದ ಸತ್ಯವಲ್ ಉಂಡು ಡೈಟ್ ಗೆಸ್ಟ್ ಅಪಿಯರೆನ್ಸ್ ರೆಡ್ ಸೀನ್ ಪತ್ತದ ಒಂಜಿ ಡ್ಯಾನ್ಸ್ ಮಲ್ತದ ವೆಂಟ್ ಆಸ್ ಎ ಕ್ಯಾಮಿಯೋ ಮಲ್ದೇನಿ ಅದು ದಾನೆ ಪೊಣ್ಣು ಪೊರ್ಲು ತೂಯರೆ ಅಂದೊಂಜಿ ಸಾಂಗ್ ಒಂದಿಟ್ಟು ವೈಟ್ ಅವೇ ಅವು ದ್ಯಾಟ್ ವಾಸ್ ಇನ್ 87 ದ ಫಸ್ಟ್ ಸಾಂಗ್ ಆಸ್ ಎ ಕಿಡ್ಡು ಅಪಗ ಇಟ್ ವಾಸ್ ನ್ಯಾಚುರಲ್ ತೋಜುಂಡು ಇತ್ತಕ್ಕೇನ್ಮಾಗ ಐ ಥಿಂಕ್ ಎಂಡ ಉಲ ಹಿಡ್ದಿತ್ತು ನಾವು ಇದೇ ಬರ್ರ ಕಾತು ಅಂತ ಒಂದು ತೋಜುಂಡು ಕಲ್ತದ್ದು ಬತ್ತಿನತ್ತ ನಾನು ಕೆಲವು ಸರ್ತಿ ಬಂದ್ಪೇದೆ ಎಲ್ಲಿ ಜೋಗುಲ್ ಕಾಂಪಿಟೇಷನ್ ಬಂದ್ಪೇ ಇಂಚ ಬಂದ್ಪೇರು ಅವು ಕಲ್ತು ಬರ್ಪಿನತ್ತವು ಅಕ್ಲದ ಉಪ್ಪುಂಡವು ಕಲ್ಪ ಈ ಜೋಕುಲು ಪನ್ಪೇರತ್ತೆ ಆತ ಕಲ್ತದ್ದು ಪನ್ರೆ ಮಲ್ಲಕ್ಲಿಗೆ ಕೆಲವು ವರ್ಷದ ಆಗೋಣ ಸೊ ಸಮ್ಮ ಗಿಫ್ಟೆಡ್ ಐ ಥಿಂಕ್ ಆ ಗಿಫ್ಟ್ ಇತ್ತು ಲೈ ಅವು ಕಾತು ಅಂತನು ಬಿದೇ ಬರ್ರೆ ಲೇಟ್ ಆದ ಬರ್ತೀನಿ ಈರ ಕಾನ್ಸೆಪ್ಟ್ ನಂಬರ ಇತ್ತ ಕೆಲವು ಅನ್ಪೇರು ಬಾರ್ನ್ ಟ್ಯಾಲೆಂಟೆಡ್ ಗಿಫ್ಟೆಡ್ 100% ಟ್ರೂ ಇದು ಮ್ಯೂಸಿಕ್ ಬಿಡೋದು ಇದೀಗ ವರ್ಷಗಟ್ಲಕ್ಕೆ ಬರೋದು ಕಲ್ಪನೆನ ಜೋಕುಲ್ ಮಲ್ಪೇರು ಬಣ್ಣ ಕುಸಲತ್ ಇದು ಎಂಕುಲೆ ಮನ್ಬೇಕು ಒಂಜಿ ಸಂಗತಿ ಪ್ರಾಕ್ಟೀಸ್ಗೆ ಆತ ಟೈಮ್ ಪ್ರಾಕ್ಟೀಸ್ ಬೋಡು ಜೋಕುಳು ಪಟ್ಟ ಬಂಡೆ ಎರಡ ಬಣ್ಣ ಇಟ್ಸ್ ಗಿಫ್ಟೆಡ್ ಅವೇನಕ್ಕಳು ಡೆವಲಪ್ ಮಲ್ಪನಾಕಲಾಗ ಇಟ್ಟುಪನು ಹೆಚ್ಚಾದಿ ಕಾಂಪಿಟೇಷನ್ ಬತ್ತನದ ಬಣ್ಣಾಗ ಪುದರ್ ಬರ್ಪುಣದ ಅಡಿಗೆ ಡೆವಲಪ್ಮೆಂಟ್ ಸ್ಟಾಪ್ ಮಕ್ಕಳ ಮಂಡಿಡ್ ಅವು ಏಪಲ್ಲ ಗುರುತು ಸ್ಟಾಪ್ ಆಪೇನಿ ನಮ್ಮ ಕಲೆಟ್ ಉದರ್ ಬತ್ತಿ ಕೂಡಲೇ ತರಟಾಡರ್ನ ಅಡಿಗೆ ಮುಗೀಣಂದು ಲೆಕ್ಕ ಅದು. ಓಕೆ ಈ ರೀತಿ ತುಳುತ ಜರ್ನಿ ಆಂಡ್ ಐದು ಪಕ್ಕ ಇಂಕ್ಲಿವ್ ಮಸ್ತ್ ರೀಚ್ ಆಯ್ ನೀರು ಕನ್ನಡ ಫಸ್ಟ್ ಸೊ ಇನ್ನು ಅವು ಕನ್ನಡ ಇತ್ತೆ ಇಡದಾಗ್ಲಿ ಎತ್ತಲ್ಲ ಕೆಲವೇರಿಗೆ ಪೂರ ಇತ್ತೆ ಮಸ್ತ್ ನಮ್ಮ ಸಿಂಗ್ ಈ ಕಡೆ ಪಂಡರ ಅದು ಏನು ಪೋಯಿನ ಪದ್ಯ ಅಂದ್ರೆ ಆ ಪದ್ಯ ಏನು ಕುಡನಿ ಫಿಲ್ಮ್ ಇಡು ಪದ್ಯ ಬಂಡೇನಿ ಆ ಫಿಲ್ಮ್ ಇಡೋರಿ ಆಕ್ಟ್ ಮಲ್ಪೋರ್ ಇತ್ತಂದ್ರೆ ಎರಡು ದಿನ ಆ್ಯಕ್ಟಿಂಗ್ ಟ್ರೈ ಮಾಡ್ತಾರೆ ಆ್ಯಕ್ಟಿಂಗ್ ಐಜಿ ಸೊ ಪಿಕ್ಚರ್ ಉಂಟುಂಡು ಏನು ಪದ್ಯ ಬಂದ್ರೆ ಪೋದು ಪುನಾಗ ಅಸಿಸ್ಟೆಂಟ್ ಡೈರೆಕ್ಟ್ರು ತೋದಿತ್ತೇರ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆ್ಯಂಡ್ ಟ್ರೈ ಮಾಡ್ಬೋಗ ಅಂಡೇರಿ ಹಿಂಗೆ ಗೊತ್ತೇಸಿ ಏನೋ ನಿನ್ಲೆತ್ತೇರಿ ಇಂಕ್ ಡೈಲಾಗ್ ಶೀಟ್ ಗೊರಿ ಒಂದಿನ ಓದು ಪನ್ನು ಓದ್ಲ ಅಂಡೇರು ಬಯಾಟ್ ಬಂದು ಪನ್ನನ್ನು ಬಯಾಟ್ ಬಂದು ಪಂಡೆ ಒಂದು ಮೂಲೆ ಹೋಟೆಲ್ ರೂಮ್ ಉಂಟು ಹಂಪನಗಟ್ಟೆ ಪಂಡೆ ಆವು ಪಂಡೇರು ಪೋಲೇರು ಪಂಡೇರು ಎಡ್ದು ಬೊಕ್ಕ ಆ್ಯಕ್ಟ್ ಮಲ್ಪನ ಎಂಡೇರು ಟೋಟಲ್ ಆಕ್ಸಿಡೆಂಟ್ ಐದು ಏನು ಮಾಡೆಲ್ ಮಲ್ತಂದೆ ನಾನು ಆ್ಯಕ್ಚುಲಿ ಈ ಪುಸ್ತಕದ ಈ ಸುಧಾ ಕೆಲವು ಮ್ಯಾಗ್ಝಿನ್ ಮಧ್ಯೆ ಒಂಜಿ ಸೀರೀಸ್ ಬರೋಂತನು ಫೋಟೋ ಕಾಮಿಕ್ಸ್ ಇತ್ತಿಲ್ಲಕ ದುಮ್ಮು ಕಾರ್ಟೂನ್ ಮಲ್ತಂತೇರು ಅವೇ ಟೈಪು ಫೋಟೋಟೋ ಮಲ್ಪಾರೆ ಶುರು ಮಲ್ತೇರು ಬ್ಯಾಂಗ್ಳೂರ್ ಸೊ ಏನು ಐಸ್ ಟು ಆ್ಯಕ್ಟ್ ಒಂದು 2-3 ಐಟು ಮಲ್ತಿತ್ತೆ ಆ ಟೈಮ್ ಸೊ ಐಡ್ದು ಇಂಕ ಮುಲ್ಲ ಆ್ಯಕ್ಟಿಂಗ್ ಅಂದು ಪಂಡೇರು ಆ್ಯಕ್ಟಿಂಗ್ ಅಂದು ಪಂಡದು ತುಳು ಫಸ್ಟ್ ಪಿಕ್ಚರ್ ಅಂಚ ಮಲ್ತೀನಿ ಓ ಪಿಕ್ಚರು ಬದುಕೊಂಜಿ ಕವಿತೆ ಅಂತ 87 ದಟ್ ಈಸ್ 18 ದಟ್ ವಾಸ್ 88 or 89 88 ಶೂಟ್ ಆಯ್ತು ಅದು ಗೊತ್ತೊಂದು ಇಂಕ 88 or 89 ರಿಲೀಸ್ 90 ಸತ್ಯವಲಣ್ಣು ಗೊತ್ತಾನೆ ಐಡ್ದು ಬೊಕ್ಕ ತುಳುವೆ ಐಡ್ದು ರಾತ್ರಿ ಪಗೆಲನ್ನು ಗುಡಂಜಿ ಬರ್ತಾನೆ ಅವಿನಾಶ್ ಕೂಡ್ಲು ರಾಮಕೃಷ್ಣ ಡೈರೆಕ್ಷನ್ ಐಡ್ದು ಬೊಕ್ಕ 90 or 91 ಒಂದು ಕನ್ನಡ ಮೌನ ಹೋರಾಟ ಅಂದ ಲೀಡ್ ಕ್ಯಾರೆಕ್ಟ್ರೇ ಫಸ್ಟ್ ಮಲ್ತೇನೆ ಐಟೆಂಜಾಂಡಿರೆ ಖುಷಿ ತಿಕ್ಕಿಜೆ ಆ್ಯಕ್ಟಿಂಗ್ ಒಂಜಿ ಪ್ರಾಬ್ಲಮ್ ಇರ್ತದೆ ಆ್ಯಕ್ಟಿಂಗ್ ಸ್ಯಾಟಿಸ್ಫ್ಯಾಕ್ಷನ್ ಇಟ್ಸ್ ಅ ಟೀಮ್ ವರ್ಕ್ ಇತ್ತ ಮ್ಯೂಸಿಕ್ ಡೈರೆಕ್ಷನ್ ಪಣ್ಣದಾದ ಪಣ್ಣಾಗ ಎನ್ನ ಕೈಟುಂಡು ಎಂಚ ಪನ್ಪವನ ಫೈನಲ್ ರಿಸಲ್ಟ್ ಯಾನ್ ಕೊರ್ಪಿನಿ ಅಕ್ಲೆ ಆ್ಯಕ್ಟಿಂಗ್ ಅದ ಪಣ್ಣ ಎಂಕುಲ್ ಆ್ಯಕ್ಟ್ ಮಲ್ತ ಬಿಡ್ಪಿನಿ ಆಯ್ದು ಬೊಕ್ಕ ಕತೆ ಅಕ್ಕಲ್ನ ಕೈಟ್ ನಮ್ಮ ಎಡಿಟಿಂಗ್ ಅಕ್ಕಲ್ನ ಕೈಟ್ ಲುಕ್ ವೈಸ್ ಕ್ಯಾಮರಾಮ್ಯಾನ್ನ ಕೈಟ್ ಸೊ ಇದಕ್ಕೆ ಫೈನಲ್ ಕೂಡ ಟೋಟಲ್ ಕಂಟ್ರೋಲ್ ತಿಕ್ಕೊಂತದೆ
ಸೊ ಅಯ್ಯೋ ಮುಗಿತಿ ಬೊಕ್ಕ ಇಂಚ ಹೊಡಿತಾನೆ ಅಂಚ ಹೊಡಿತಾನೆ ಉಪ್ಪುಂಡು ಅವು ಏಪಲ್ಲ ಅವು ದಟ್ ವಿಲ್ ಕೀಪ್ ಆನ್ ಹಿಡ್ದಕ್ಕೆ ಆ್ಯಕ್ಟಿಂಗ್ಸ್ ಮಾಡ್ದೆ, ಹಿಡ್ದಕ್ಕೆ ಸೀರಿಯಲ್ಸ್ ಮಾಡ್ತೆ ನಾನು. ಬರೋಣ ಒಂದು ಟೈಮ್ ಆ ಟೈಮ್ ಭಾರಿ ಪಾಪ್ಯುಲರ್ ಸೀರಿಯಲ್ ಐ ಥಿಂಕ್ ನಾವು ಟಾಪ್ 1 ಹಿಡಿತೇನೆ ನಮ್ಮ ತಿರುಗುವಾಣ ಬಂದ ಐಟ್ ಲೀಡ್ ಕ್ಯಾರೆಕ್ಟರ್ ಮಲ್ತೆ ಹಿಡ್ದಕ್ಕೆ ಸೀರಿಯಲ್ಸ್ ಮಸ್ತ್ ಮಲ್ತೆ ಆ ಸೀಸನ್. ದೂರದರ್ಶನ್ ಒಂಜೇ ಚಾನಲ್ ಬೇತೆ ಇರ್ತೇನೆ ಹಿಡ್ದು ಬೊಕ್ಕ ಹಿಡ್ದು ಕಂಟಿನ್ಯೂಸ್ ಆ್ಯಕ್ಟಿಂಗ್ ಒಂಜಿ ಅದು ಸೀಸನ್ ಮಲ್ತೆ. ಬೊಕ್ಕ ಮನೋರ್ ಮ್ಯೂಸಿಕ್ ಡೈರೆಕ್ಟರ್ ಆಗ್ಬೇಕ ಮ್ಯೂಸಿಕ್ ಎಸ್ಟೆಂಟ್ ಅದು ಬಯರ್ಸು ಮಲ್ತೆ. ಬೊಕ್ಕ ಕೀಬೋರ್ಡ್ ಪ್ಲೇ ಮಲ್ತೆ ಪಿಕ್ಚರ್ಲೆಗೆ ಮನೋರ್ ಒಂದು 25 ಫಿಲ್ಮ್ಗೆ ಏನು ಎಸ್ಟೆಂಟ್ ಕೀಬೋರ್ಡಿಸ್ಟ್ ಆಗುತ್ತೆ. ಟ್ರ್ಯಾಕ್ ಸಿಂಗಿಂಗ್ ಒಂದಂತ ಸೊ ಪೂರ ಬೇಲೆ ಮಲ್ತಂದ ಅಂದ್ರೆ ಇಟ್ಸ್ ಜಸ್ಟ್ ಬೀಯಿಂಗ್ ಬಿಸಿ ಮಾತಾ ಬೇಲೆ ಮಲ್ತದ. ಅಲ್ಲ ಈ ಇಂಡಸ್ಟ್ರಿಗೆ ಪೊಗ್ಗಿ ನಂಗೆ ಆಕ್ಟರ್ ಆದ್ ಬಂದಾಗ ಎಂಕ್ಲೆಗ ಐ ಥಿಂಕ್ ಇಟ್ ಇಸ್ ನ್ಯೂ ಫಾರ್ ಅ ಲಾಟ್ ಆಫ್ ಪೀಪಲ್. ಆಕ್ಟಿಂಗ್ ಮಸ್ತ್ ವಿಚಾರ ಮಲ್ದ. ಸ್ಟಾರ್ಟೆಡ್ ವಿತ್ ತುಳು ಮಸ್ತ್ ಮಲ್ದ ಕುಡೊಂಜಿ ನಿಷ್ಕರ್ಷ ನೈಟ್ ವಿಲನ್ ರೋಲ್ ಮಲ್ತಿತ್ತಂದೆ. ಬದಿ ಕಾಮಿಡಿಗೆ ಒಂಜಿ 3-4 ಪಿಕ್ಚರ್ ಬದಿ ಕಾಮಿಡಿಗೆ ಬೋದಿತ್ತೆ. ಜಗೇಶ್ನ ನಾವು ವಾಲಿ ಬಂದ ಸುದೀಪ್ನ ಪಿಕ್ಚರ್ ರಂಗೋಲಿ ಫಿಲ್ಮ್ ಮಾಡಿ ಕಾಮಿಡಿ ವಿಲನ್ ಮಸ್ತ್ ಮಲ್ದೆ ಲೈಕ್ ವೆರೈಟಿ ಆಫ್ ಕ್ಯಾರೆಕ್ಟರ್. ಇಂಟ್ರೆಸ್ಟೆಡ್ ಉಲೈಡ್ ಇಟ್ ವಾಸ್ ಅ ಕಾಲಿಂಗ್ ಒಂಜಿ ಆಕ್ಟರ್ ಆಕ್ಟಿಂಗ್ ಮಲ್ಪೋಡು ಅಂದ್ ಆರ್ ಜಸ್ಟ್ ಇಂಚ ಲೈಕ್ ಹಾಬಿ ಲಕ್ಕ ಪೋಯಿನ ಸಿ ಕಾಲಿಂಗ್ ಮಣ್ಣ ಪ್ರತಿಯೊರಿಗೆ ಒಪ್ಪುಂಡು ಪ್ರತಿಯೊರಿಗೆ ಪಿದೇ ಪಂಡಿಜಿ ಇಡ್ಲ ಉಲೈಡ್ ಒಂಜಿ ಉಪ್ಪುಂಡು ಫಾರ್ ಎವ್ರಿಬಡಿ ಹೀ ಈಸ್ ಹಿಮ್ಸೆಲ್ಫ್ ಎ ಹೀರೋ. ಹೆಂಗ್ ಇಟ್ ವಾಸ್ ಆನ್ ಜರ್ನಿಡ್ ಅವು ಮಲ್ಪಗನ ಒಂದು ಮಲ್ಪಗನ ಪನ್ನೊಂದು ಪೋಯಿನಿ ಯಾನ್ ಆ್ಯಕ್ಚುಲಿ ಇನಿ ಮುಟ್ಟಲ್ಲ ಎಲ್ಲ ಹೆಂಗೆ ಅವು ಮಲ್ಪುಡೆ ಅಥವಾ ಮ್ಯೂಸಿಕ್ ಡೈರೆಕ್ಟರ್ ಆವಡು ಸಿಂಗರ್ ಆವಡು ಯಾನ ಎಂದಿನ ಇಜ್ಜಿ ನಿಜ ಅದೇ ಗೋಲ್ ಎಜ್ಜಾಂಡ ಡ್ರೀಮ್ ಎಜ್ಜಾಂಡ ಇನಿಕಲ ಇಜ್ಜಿ ಓಲಾಗಿಜ್ಜಿ ಖುಷಿ ಟುಪ್ಪುಡಾತೆ ಹೆಂಗೆ ಖುಷಿ ಕೊರ್ಪುಂಡ ಮಲ್ಪೇನು ಖುಷಿ ಕೊರ್ಪುಜಿ ಜಾರ್ವೆ ತೊಂತ ಪಿರ ಬುಡ್ಸಿ ತೊಂತ ತರೆಯಡು ಒಂದು ಗ್ಯಾಪ್ ಕೊರ್ಕ. ಸೊ ಇರೊಂಜಿ ವಾಟ್ ಮೇಕ್ಸ್ ಯು ಹ್ಯಾಪಿ ಇರವೇನು ಮಾತ್ರ ಮಲ್ಪ ಅದೇ ಒಂದು ಪುರ ಈ ರೀತಿ ಆ್ಯಕ್ಟಿಂಗ್ ಬರೋ ಪೋಗ್ನಾಗ ಇಲ್ಲಾಡೆ ಎಂಚೆತ್ತೇನು ಗೊತ್ತೇಜಿ ವಿಷಯನೇ ಗೊತ್ತೇಜಿ. ಓ ಮೆಗ್ಗಲ್ಲೇ ಗೊತ್ತೈತನು ಇಲ್ಲಾಡು ಮಮ್ಮಿನಕ್ಲೆ ಬರೋ ಗೊತ್ತೇಜಿ ಅಕ್ಲಿಗೆ ಗೊತ್ತೇನು ಬೇಕಾ ಅವು ಒಂಜಿ ಫಸ್ಟ್ ಪಿಕ್ಚರ್ ಎನೌನ್ಸ್ ಆನಾಗ ಸುರು ಕೊಂಚ ಪ್ರಾಬ್ಲಮ್ ಇತ್ತನು ಎನೌನ್ಸ್ ಆಂಡ್ ಮಾಮನಕ್ಲೆ ಗೊತ್ತಾನು ಅಂಚ ಇಲ್ಲಾಡು ಇಂಬೆ ಇಲ್ಲದ ಮಾನ ಮರಿಯ ದೆಪ್ಪಿ ಪಂದು ಒಂಜಿ ಮಲ್ಲ ರೌಂಡ್ ಟೇಬಲ್ ಕಾನ್ಫರೆನ್ಸ್ ಮಾತಾಡಲ ಲೆತ್ತದು ಸರಿ ನೆರಿಯರು ಮುಖದ ತರಗ ತಕ್ಕ ಕೇನೊಂಡೆ ಪಣ ಇಲ್ಲಡೆ ಇರಲ್ಲ ಆರ್ಟ್ ಲೈನ್ಡ್ ಇಜ್ಜರು ಅಕಲ್ ಬೇಸಿಕ್ಲಿ ಹೋಯ್ತು ನಾವೇ ಪೂರ ಬಿಸ್ನೆಸ್ ಬೇತನೆ ಲೈನೇ ಬೇತ ಇಟ್ಸ್ ನಾಟ್ ಎಜುಕೇಷನ್ ಆ್ಯಂಡ್ ಬಿಸ್ನೆಸ್ ರೆಡಿ ಯಾನೊಂಜಿ ಔಟ್ ಕಾಸ್ಟ್ ಇತ್ತಿಲ್ಲ ಪೂರ ಆತನಾಗ ಒಂಜಿ ಮಾಮ ಮಂಡೇರು ಎಂಕೊಂಜಿ ಇಂಕ್ ಡ್ಯಾನ್ಸ್ ಮಲ್ಪೋಡೊಂದಿತ್ತನ ಆ ಟೈಮಡು ಇಂಕ್ ಆಪರ್ಚುನಿಟಿ ಇತ್ತಜಿ ಬೊಕ್ಕ ಇಂಬಾಗ ಪಂಡ ಅರ್ಥ ಪುಜತ್ತೆ ಅವಿತ್ತೆ ಮದ್ಮಾತೆ ಜಾತ ಇಂಚೆಲ್ಲ ಏಜ್ ಉಂಡತ 1 ವರ್ಷ ಪನ್ನೆಂಡ ಬುದ್ಧಿ ಬರ್ಪುಜಿ 1 ವರ್ಷ ಮಲ್ಪಾಡು ಬೊಕ್ಕ ಹಾಗೆ ಬುದ್ಧಿ ಬರ್ಪುಂಡು ಅಂಡೇರು 1 ವರ್ಷ ಮಲ್ಪಿಲ್ಲ ಅಂಡೇರು ಮಾತನ ಕುಡಂಜಿ ಮಾಮ ಅಂಡ ಕುಡಂಜಿ ಮಾಮ ವಾಸು ಪಣಗ ಎಡ್ಡೆಗೆ ಇನ್ನ ಮಂಟೆಡ್ ದಾದ ಉಂಡು ಕಿಂಡೇರು ಈ ದಾದ ಭಯಂಕರ ಟ್ಯಾಲೆಂಟೆಡ್ ಈ ಮೂಲ ಪಕ್ಕ ರಡ್ಡು ಮೂಜಿ ಮಲ್ಲ ತುಳುತ ಮಲ್ಲ ಪುದಾರ್ ಇರ್ಲಿತ್ತ ಮಲ್ಲ ಪುದಾರ್ ತುಳು ನಾಟಕ ರಂಗಡ ಅವಡು ಫಿಲ್ಮ್ ಲ್ಯಾಂಡೆಡ್ ಮಲ್ಲ ಪುದಾರ್ ಹೂಸ್ ಟು ಡೈರೆಕ್ಟ್ ಹೂಸ್ ಟು ಆ್ಯಕ್ಟ್ ಹೂಸ್ ಟು ರೈಟ್ ಅಂದ ಅಂಚಿನ ರಡ್ಡು ಮಲ್ಲ ಪುದಾರ್ ತೋಜಾರು ಅಕ್ಲ ಹಿಡ್ದು ಟ್ಯಾಲೆಂಟೆಡಾ ಅಕ್ಲ ಇತ್ತ ದಾದ ಅಲ್ತೊಂದು ಓಲಿಲ್ಲೇರು ಗೊತ್ತುನತ ದೇ ಡೂಯಿಂಗ್ ನಥಿಂಗ್ ಓಲಾಂಡ್ಲೇರ್ಲ ಪರೆ ಕೊರಪೆರ ಅದು ಒಂದಿತ್ತ ಅಂಚ ವೆರಿ ಈ ಅಕ್ಲರ್ದ ಟ್ಯಾಲೆಂಟ್ ಈ ದಾದನ್ ನಿನ್ನ ಈ ದಾದ ಓಡು ಅಂತ ಕೇಳಿ ಒಂಜಿ ಕೊಡು ಕರೆಕ್ಟ್ ಐಕ್ ಎಂಕ್ಲೆ ಗುತ್ತರೆಜ್ಜಿ ಎಂಕ್ ಖುಷಿ ತಿಕ್ಕೊಂದು ಆತ ವಿಷಯ ಬುಂಡ ದೇ ವಾಸ್ ನಥಿಂಗ್ ಕೋಲ್ಡ್ ಈ ದಾದ ಅಕುಲ್ಲ ಕಾಪಾನ ಹಿಂಡೇರು ಬೊಕ್ಕ ಅಂಚ ಪಂಡ ಆ ಟೈಮ್ ಉಂಡ ಬತ್ತಿನ ಪೆಟ್ಟು ಹೊರ ತಪ್ಪಂಡೆ ಅವನು ಪಂಡಾಗ ಆಡೆಗೆ ಇಂಚನ 1 ವರ್ಷ ಟೈಮ್ ಕೊರಿ 1 ವರ್ಷ ಟೋಟಲ್ ಎವ್ರಿಥಿಂಗ್ ಸ್ಟಾರ್ಟೆಡ್ ಚೇಂಜಿಂಗ್ ಆತನ ಕುಡೊಂಜಿ ಪಿಕ್ಚರ್ ಅವು ಪಿಕ್ಚರ್ ಆಯ್ಜಿ ಆ್ಯಕ್ಚುಲಿ ಅವು ಟೋಟಲ್ ಬಕ್ವಾಸೆ ಅವು ಟೋಟಲಿ ಬೊಗಸೆ ಈ ತುಳು ಟೈಮ್ 5 ವರ್ಷ ಒಂಜಿ ಪಿಕ್ಚರ್ ಬರಂತೇನೆ ಬೊಕ್ಕ 2 ವರ್ಷ ಇರೇ ಗೊತ್ತಿತ್ತಿಲ್ಲ ಎತ್ತೆ ಸಾಧಾರಣ ಕುಡ್ಲದ ಮಾತಾ ಒಟ್ಟು ಎಲ್ಲ ತುಳುತ್ತ ಸ್ಕ್ರಿಪ್ಟ್ ನಡ್ತೊಂದು ಹಾಂ ಗೊತ್ತದೆ ಸೊ ಅಂಚೆ ಒಲ್ಲ ಆ ಒಂದು ಪೂರ್ಣ 50% ಆಪುಜಿ ಫಿಲ್ಮ್ಸ್ ಅಂಚೆ
ಸೊ ಅಪಗ ಅಕ್ಲೆಗ್ ನೀರಾಗ ಒಂಜಿ ವರ್ಷದ ಟೈಮ್ ಕೊರಿಯರ್. 1 ವರ್ಷ ಟೈಮ್. ಆ 1 ವರ್ಷ ಟೈಮ್ ಇರೆಗ್ ಇತ್ತೆ ನೆನಪು ದಯವಣೆ ಇತ್ತಿತ್ತಲ್ಲ ಎಂಕಲ ಅಂಚನೆ ಈ ಫೀಲ್ಡ್ ಪೋಗ್ನ 1 year ಟೈಮ್ ಎಂಕ 1 year ಗೊತ್ತು ನಾನು ಎತ್ತು ಭಂಗ ಹೋಯ್ತು ಎವ್ರಿ ಡೇ ಲೈಕ್ ಕೌಂಟೆಡ್ ಇರೆಗ್ ಅಂಚೆತ್ತನು ಎವ್ರಿ ಡೇ ಒಂಜಿ ಇತ್ತೆ 1 year ಯಾನ್ ಪಂಡತ್ ಯಾನ್ ದಾಲ ಅವಡು ನೆನ್ನಿನ ಎಂಕ್ಲಿಗೆ ದಾರ ಡಿಫ್ರೆನ್ಸ್ ಆದ ಪೂರ್ಣ ಇತ್ತೆ ಏಪಲ ದಾಗೋತನು ಮನಸ್ಸಿಗೆ ಬೇಜಾರು ಏಪ ಅಪಿನ್ ಮಾಡಾಗ ಒಂದಿಂಕ ಬೋರ್ಡ್ ಬಣ್ಣ ತಿಕ್ಕಿಸಿಡ ಬೇಜಾರು ಬೋರ್ಡ್ ನಿಜ್ಜಿಡ ಇಂಜಿನ ಬೇಜಾರು ಆಪಿನ್ ಏನೋ ಫ್ರಾಂಕ್ಲಿ ಎನ್ನದಿನಲೇ ಇಜ್ಜಿದ ಆಲ ಎನ್ನದಿಜ್ಜಿ ನೆಕ್ಸ್ಟ್ ಪಿಕ್ಚರ್ 1 ವರ್ಷದಲ್ಲಿ ಕೂಡ ಪಿಕ್ಚರ್ ಬರ್ತದೆ ಇಂಕ ಅವಾಗ ಒಂಜಿತ್ತಂದು ಅನೌನ್ಸ್ ಆತಂದು ಮಾತಕ್ಕೇನು ಏಪ ಮಾರ್ಯ ಪಿಕ್ಚರ್ ರಿಲೀಸ್ ಅಂದು ಪೇಪರ್ ಬೈದನ ಅದ ನಿಕ್ ಪ್ರಾಬ್ಲಮ್ ಮುಂದೆ ಆಪಿನಿ ಏಪ ಅವು ಪ್ರೊಡ್ಯೂಸರ್ಗೆಲ್ಲ ಡೈರೆಕ್ಟ್ ಲಡಾಯಿ ಆತಂದು ಅಪ್ಪ ಇಂಕ್ಲಿಗೆ ದಾದಂದೆ ಗೊತ್ತಿಜಾತ ಹಿಂಗೆ ಹೊಸ ಬೇರೆ ಟೋಟಲ್ ಆತನ ಈ ಪಿಕ್ಚರ್ ಕುಡನಿ ಪಿಕ್ಚರ್ ಬರ್ತನ ಆ್ಯಕ್ಟಿಂಗ್ ಈ ಪಿಕ್ಚರ್ ಮಲ್ತೆ ಇಟ್ ವಾಸ್ ಮೇಕಿಂಗ್ ವಾಸ್ ವೆರಿ ಆ್ಯಾವ್ರೇಜ್ ಮೂಲಿಂಚ ಪುಣ 2-3 ವರ್ಷಕ್ಕೆ ಒಂಜಿ ತುಳು ಪಿಕ್ಚರ್ ಪಂಡ ಜನಕ್ಕಲು ಅವರ ತೂಪೇರು ಬೊಕ್ಕ 50% ಸಪೋರ್ಟ್ ಮಲ್ಪರೆ ಅಂತ ತೂಪೇರು ಬಲ್ತದೆ ದಟ್ ಮೂವಿ ರ್ಯಾನ್ ಫಾರ್ ಅಬೌಟ್ 4 or 5 weeks ಬಲ್ತನ ನಾಟ್ ಎ ಗ್ರೇಟ್ ಮೇಕಿಂಗ್ ಬುಕ್ಕಿಂಗ್ಲಿ ಅಂತ ಒಂದಿರ ತಾಲ ಮಲ್ಪೋಡು ಒಂದು ಬಿದ ಒಂಜಿ ಮಲ್ತಿ ಬೊಕ್ಕ ಯು ವಾಂಟ್ ಟು ಕರೆಕ್ಟ್ ಇಟ್ ಅಂದ ಮಲ್ಪರ ಕನ್ನಡ ಅಂದ್ರೆ ಶುರು ಮಲ್ತೆ ಅಂಚೆ ಕನ್ನಡ ಒಂದು ಪಿಕ್ಚರ್ ಮಲ್ತೆ ಬೊಕ್ಕ ಕಲ್ತೆ ಇಜ್ಜಿ ಇಂದಿಟ್ಟು ಇಂಕಲ್ ಪೋದು ಖರ್ಚು ಮಲ್ಪನ ತಂದು ದುಡ್ಡಾಪಿನ ತೋಜಿ ನೀ ಬೇರೆ ಶುರು ಮಲ್ತೆ ಬಿಸ್ನೆಸ್ ಸಾಫ್ಟ್ ಡ್ರಿಂಕ್ ಯೂನಿಟ್ ಪಡಿ ಕುಡ್ಲಾಡು ಆಯ್ತಾ ಐ ಥಿಂಕ್ ಯಾನ್ ಫೌಂಡರ್ ಪ್ರೆಸಿಡೆಂಟ್ ಆಯ್ತು ಯೂನಿಯನ್ ಉಂಟು ಮೂಲ ಆಯ್ತಾ ಇನಿಷಿಯಲಿ ಫೌಂಡರ್ ಪ್ರೆಸಿಡೆಂಟ್ ಯಾನ್ ಆಯ್ತದ ಪುದರ್ ಬನಲೆ ಕ್ವಾಲಿಟಿ ಸೋಡಾ ಮಲ್ತಂತ ಸೋಡಾ ಸಾಫ್ಟ್ ಡ್ರಿಂಕ್ಸ್ ಮಲ್ತಂತ ಸೊ ಅವು ಬೊಕ್ಕ ಅವು ಇನ್ಕಮ್ ಸ್ಟಡಿ ಕೊಟ್ಟು ಪಿರ ಬ್ಯಾಂಗ್ಳೂರು ಅವು ಎಡ್ಡೆ ವರ್ಕೌಟ್ ಡೀಸೆಂಟ್ ಬಿಸ್ನೆಸ್ ಎಡ್ ಆಯ್ತು ಬೊಕ್ಕ ಪಿರ ಬ್ಯಾಂಗ್ಳೂರು ಅಲ್ಪ ಆತನಾಗ ಸೀರಿಯಲ್ಸ್ಗೆ ಇಲ್ಲಡೆ ಪೊಗ್ಗೊಂತನು ಫಿಲ್ಮ್ ಹಿಡ್ದು ಟಿವೀಸ್ ಇತ್ತೆ ಇಲ್ಲ ಹೆಂಗೆ ನಿಕ್ಲ ಈ ಬಿಗ್ ಬಾಸ್ಗೆ ಸುರುತ್ತ ಇತ್ತೆ ಬಿಡಿ ಪೋಯ್ ಪೆಟ್ಟಿ ಪಿದೆ ಬತ್ತದು ಹೆಂಗಡ ಬತ್ತನ ಪಂಡ್ರಾಯ್ತು ಕೆಲವು ಫಿಲ್ಮ್ ಹಾಕಲಿ ಎಡ್ಡ ಹೆಂಚಿನ ಗೊತ್ತು ನಾನು ಯಾಬಣ್ಣೆ ಟಿ ವಿ ಸೀರಿಯಲ್ ಆರ್ಟಿಸ್ಟ್ಗಳು ಆತೇ ಉಂಡು ಇಟ್ ಈಸ್ ರೆಕಗ್ನಿಷನ್ ಇಫ್ ಯು ಥಿಂಕ್ ರೆಕಗ್ನಿಷನ್ ಇಸ್ ಅ ಸ್ಟಾರ್ ಸ್ಟೇಟಸ್ ಯು ಕ್ಯಾನ್ ನೋಬಡಿ ಕ್ಯಾನ್ ಹೆಲ್ಪ್ ಇತ್ತೆ ಪಣ್ಣಾಗ ವೆನ್ ಯು ಸಿ ದೆಮ್ ಆನ್ ಟಿ ವಿ ಯು ಫೀಲ್ ಒಂದು 20 ಸರ್ತಿ ತೂನಾಗೋ ಗುರ್ತಾಪೋಣು ಸೊ ಲಾಟ್ ಆಫ್ ಪೀಪಲ್ ಥಿಂಕ್ ಇಟ್ ಸ್ಟಾರ್ಡಮ್ ಅಂದ್ ಸೊ ಎಂಕ್ಲೆಗ್ ಅದಾಪಣ ರೆಕಗ್ನಿಷನ್ ಬೋರ್ಡ್ ಇತ್ತು ಟಿ ವಿ ಇಸ್ ಅ ಬೆಟರ್ ಇಂಡಸ್ಟ್ರಿ ಅಂತ ಹೋಗಿಂಡು ಸೊ ನೆಕ್ಸ್ಟ್ ಟಿ ವಿಗೆ ಶಿಫ್ಟ್ ದಾದ ಡಿಫ್ರೆನ್ಸ್ ಇತ್ತು ನೀನು ಮೂವಿಗ್ಲ ಟಿ ವಿಗ್ಲ ಮೂವಿಗೆ ಮೇಕಿಂಗ್ ಮಲ್ಲತ್ತು ಎಂಕ್ಲಪ್ಪಾಗ ಬೇಸಿಕಲಿ ಟೇಪ್ಡ್ ರೆಕಾರ್ಡ್ ಇತ್ತು ಡಿಜಿಟಲ್ ಆ ಟೈಮ್ಡ್ ಯುಮ್ಯಾಕ್ಟಿಕ್ ಟೇಪ್ಡ್ ರೆಕಾರ್ಡ್ ಮಲ್ತಂತ ಅಫ್ಕೋರ್ಸ್ ಡಬ್ಬಿಂಗ್ ಪ್ರೊಸೆಸ್ಸು ಇಟ್ ವಾಸ್ ಇನ್ ಅ ಸ್ಮಾಲರ್ ಸ್ಟುಡಿಯೋಸ್ ದುಮ್ಮಿ ಎಂಕ್ಲಿಗೆ ಡಬ್ಬಿಂಗ್ ಮಲ್ಪನ ಇತ್ತದ ಸುಲಭ ಇತ್ತು ಇತ್ತೆಂಚಿನ ಮಣ್ಣಾಗ ಡಬ್ ಮಲ್ತದ ಹೋಗಿ ಶಿಫ್ಟ್ ಮಲ್ಪೋದು ದುಂಬೆಂಚಿ ಎಂಕ್ಲೆಂಚ ಎತ್ತಿನ ಮಣ್ಣಾಗ ಹೊರ ಫಿಲ್ಮ್ ಬರ್ರ ಶುರು ಮಲ್ತನ್ನ ಆ ರೀಲ್ ಪ್ಲೇ ಮಲ್ಪೆ ರೀಲ್ ಆಡಿಯೋಲ ವಿಡಿಯೋ ರೀಲ್ ಒಟ್ಟಿಗೆ ಎರಡಲ್ಲ ಸಿಂಕ್ ಪ್ಲೇ ಆಪುಂಡು ಆ ಹೊರ ಬಂದಾಗ ರೀಲ್ ಪ್ಲೇ ಆನಾಗ ಎಂಕುಲು ಡಬ್ ಮಲ್ಪೋಡು ರೆಕಾರ್ಡ್ ಆಪುಂಡು ಒಂದು ರೆಕಾರ್ಡಿಂಗ್ ಸರ ಇಜಿಡ ಪಿರ ಇಡೀ ರೀಲ್ ಪ್ಲೇ ಆವಡು ಪಿರ ಆ ಜಾಗಕ್ಕೆ ಬರ್ರೆ ಇತ್ತದಲ್ಲಕ ಇಟ್ಸ್ ಬೇತನ ಪ್ರೊಸೆಸ್ಸೇ ಬೇತೆ ಇತ್ತನ ಆ ಟೈಮ್ ಸೊ ಒಂದು ಟಿ ವಿ ವಾಸ್ ಮೋರ್ ಬೊಕ್ಕ ಜಾಸ್ತಿ ಮಲ್ಪೋರು ಈ ಟೈಮು ಬೊಕ್ಕ ಇದೀಗ ಫಿಲ್ಮ್ ಬಲ್ತ್ ಜಿಡ ಜನಗಳು ತೂಯ್ಜಾರಂದಾಂಡು ಟಿ ವಿ ತೂವಡೈತನು ಸೊ ಅಲ್ಪ ಟಿ ವಿ ಶುರು ಮಲ್ತೆ ಆ್ಯಕ್ಚುಲಿ ಪೋಯ್ನಿ ಮ್ಯೂಸಿಕ್ಗೆಂದು ಪೋಯ್ನಿ ಸಾಂಗ್ ಮಲ್ಪೆ ಬಂದು ನಾಗಭರಣ ನಡೆ ಪ್ರೊಡ್ಯೂಸರ್ನ ಥ್ರೂ ನಾಗಭರಣಜಿ ಸಾಂಗ್ ಬೇತಕಲೆ ಅನ್ನು ಕಮಿಟ್ ಆದಾತಂದು ಆ್ಯಕ್ಟ್ ಮಲ್ಪ ನಂಗೆ ಇಷ್ಟೇರು ಕೂಡ ಪ್ರೊಡ್ಯೂಸರ್ ಮಲ್ಪೆ ಬಂಡಿ ನೆಕ್ಸ್ಟ್ ಐಟ್ ಅವೇ ಸೀರಿಯಲ್ ಲೀಡ್ ಆ್ಯಕ್ಚುಲಿ ಪ್ರಕಾಶ್ ಮಲ್ಪೋಡು ಪ್ರಕಾಶ ಇತ್ತೆ ಅವಾಗ ಪ್ರಕಾಶ ಹಿಂಗ್ಲ ಒಟ್ಟಿಗೆ ಇತ್ತೇನೆ ವಾಸ್ ಆ್ಯಕ್ಚುಲಿ ಏನು ಬ್ಯಾಂಗ್ಳೂರು ಪೋಂಡ ಹೆಚ್ಚಾದ ಈ ವಾಸ್ ಏನೋ ರೂಮ್ ಇತ್ತು ಅಂತ ಓಕೆ ಇದಕ್ಕೆ ಟಿವಿದ ರೆಕಗ್ನಿಷನ್ ಪುರಂಚ ಜನಕ್ಲೆಗ್ ಈರ್ನ ಗುರ್ತ ತಿಕ್ಕೊಂಡಿತ್ತನ ಫೇಮ್ ಇತ್ತಂಡ ಜನಕ್ಲು ತೂಪೇಟೆಗೆ ತಿರುಗು ಬಾಣ ಕೂಡ ಕಲಿಕಾರಣ ಸೀರಿಯಲ್ ಅರ್ಜುನ ಮಲ್ತಿತ್ತೆ ಅಂಚೆ ಕೆಲವು ಪೋನಾಗ ಪನೊಂದಿರ ಅರ್ಜುನ ಅಪಗದಲ್ಲ ಇತ್ತದಲ್ಲ ಡಿಫ್ರೆನ್ಸ್ ಉಂಡ ಜನಕ್ಲೆ ಅಪ್ರೋಚ್ ಆಫ್ ನೈಟ್ ಡು ಯು ಸಿ ಎನಿ ಡಿಫ್ರೆನ್ಸ್ ಇಜ್ಜಿ ಹೆಂಗೆ ಕುಡ್ಲಡ್ ಉಪ್ಪನಾಗಲ್ಲ ಐ ವಾಸ್ ನೋನ್ ಆಸ್ ಅ ಸಿಂಗರ್
ಸೊ ರೆಕಗ್ನಿಷನ್ ಬಂದಿತ್ತು ಪಣ್ಣಗ ಏನು ಹೆಸಲಿ ಮುಂಬೈ ಅಪ್ಪಗನೇ ಆಟೋಗ್ರಾಫ್ ಹೊಡೆದು ತೊಗೊಂತೇರಂದು ಸೊ ಕುಡ್ಲಾಡ್ ಆಸ್ ಎ ಸಿಂಗರ್ ಒಪ್ಪನಾಗ ಆಸ್ ಎ ಕಿಡೋ ಕಾಲೇಜಿಗೆ പോകുന്നു ಒಪ್ಪನಾಗ ಸೊ ಅವು ಸ್ಟಾರ್ಟರ್ದ ಐ ಥಿಂಕ್ ಇಟ್ ವಾಸ್ ರೆಕಗ್ನಿಷನ್ ವಾಸ್ ದೇರ್ ಅವು ಕುಡ್ಲಾಡ್ದು ಮತ್ತು ಬ್ಯಾಂಗ್ಳೂರಿಗೆ ಹೋಗಿ ನಂಚ ಸ್ಪ್ರೆಡ್ ಜಾಸ್ತಿ ಅಪ್ಪಾಗ ಒಂದು ಪೂರ ಇರಾಗ ಇಂಚಿನ ಕಿತ್ತ ಕೆಲವೇರು ಬತ್ತು ಪನ್ಪೇರದು ಇನಿಷಿಯಲಿ ಫೇಮ್ ಹಿಟ್ ಆನಾಗ ಯಾನವೇನು ತರೆಗ್ದೆ ತೊಂಡೆ ಯಾನೋ ಒಂಚೂರು ಮಿಸ್ಟೇಕ್ಸ್ ಪೂರ ಮಲ್ತೆ ಇತ್ತೆ ಹಿಂಗೆ ಗೊತ್ತುಂಡು ಒಂಜಿ ಫೇಮನ್ನು ಎಂಚ ಟ್ರೀಟ್ ಮಾಡ್ಕೊಡು ಒಂದು ಪೂರ ಇರೇಗ ಅಂಚಿನ ಸ್ಟಾರ್ಟಿಂಗ್ ಬಂದಾಗ ಹೌದಾದ ಸುರು ಫ್ರೇಮ್ ಎಂಕ್ಲು ಒಂದು ಬಂಗವಾಯ್ದ ಈಗ ಕೊಂಚ 10 ವರ್ಷ ಬಂಗವಾಯ್ದ ಫಸ್ಟ್ ಫೇಮ್ಗೆ 10 ವರ್ಷ ಬಂದೈತೆ ರೆಕಗ್ನಿಷನ್ ಬೇತೆ ಮನ್ಪಿನ ಹಿಂಗೆ ಡಿಫ್ರೆನ್ಶಿಯೇಟ್ ಮನ್ಪ್ಲೆ ಫೇಮ್ ರೆಕಗ್ನಿಷನ್ ಫೇಮ್ ಪಣ್ಣ 4 ಜನಕ್ಕೆ ಗುರುತ ತಿಕ್ಕಂಡ ಫೇಮ್ ಅವು 4 ಜನ ಮೋಕೆ ಮಾಲ್ತಂಡ ರೆಕಗ್ನಿಷನ್ ಗುರ್ತ ಬತ್ತನ್ನು ಬೇತೆ ಇರೇನು ಒತ್ತೊಂದು ಇರೇನು ಮೋಕೆ ಮಾಲ್ಪನ್ನು ಬೇತೆ ಇರೇಗ ಉಲ್ಲ ಹಿಡ್ದು ತಕೊಲ್ ಬರ್ತದ್ದು ಇದು ಬಚ್ಚನ್ 60 ಅಮಿತಾಬ್ ಬಚ್ಚನ್ ಪನ್ನಗನೆ ಪುದರ್ ಪನ್ಪೆ ರೆಕಗ್ನಿಷನ್ಗೆ ಇತ್ತೆ ತುಲೆ ಸೋಷಿಯಲ್ ಮೀಡಿಯಾಡ್ ರೆಕಗ್ನಿಷನ್ ಗೆಟಿಂಗ್ ಈಸ್ ಈಸಿ ಏರೆಗಲ ಅವ್ರಿಗೆ ದಟ್ಟಿದ್ದು ಪಾತೆರ್ದು ಅಂತ ಮೋನೆ ವಿಕಾರ ಮಲ್ತ ಪಾತೆರನ್ನ ಮನನೇ ಏರಂದು ಜನಕ್ಲೆ ಗೊತ್ತುಕೊಂಡು ಸೊ ಇನಿಕೆ ರೆಕಗ್ನಿಷನ್ ಈಸ್ ಒನ್ ಯು ಕ್ಯಾನ್ ಸಮ್ ಹೌ ಮ್ಯಾನೇಜ್ ಟು ಗೆಟ್ ಇಟ್ ಯು ಕ್ಯಾನ್ ಸಸ್ಟೈನ್ ಮಲ್ ಪರ್ಯಾಪ್ಸ್ ಇವನ್ recognition sustain mal perhaps yorak you can become very popular by all sources ite sharan Chilimbi barodanda etu varsha tagande 9 ವರ್ಷ and it will take time overnight eregla bari bangod tikkonu overnight tikkanda pendade kelavare overnight tikkanda they don't know to maintain panna akul bangavatte betakalna diset akul click atene ಓಕೆ ಅಕ್ಕಲು ಬಂಗಾವತ್ತ ಕ್ಲಿಕ್ ಮಾಡ್ತಾನೆ ಅಕ್ಕಲಿಗೆ ವ್ಯಾಲ್ಯೂ ಗೊತ್ತುಕೊಂಡು ಬಟ್ ನಥಿಂಗ್ ಇಸ್ ಪರ್ಮನೆಂಟ್ ಇನ್ ದಿಸ್ ವರ್ಲ್ಡ್ ಫೇಮ್ ಆರ್ ಓಲಾ ವಾ ಸ್ಟ್ಯಾಟಸ್ ಇಸ್ ನಥಿಂಗ್ ಇಸ್ ಪರ್ಮನೆಂಟ್ ಅವು ಬೇಸಿಕಲಿ ಗೊತ್ತಿತ್ತನ ಮನುಷ್ಯರು ಓಲಿತ್ತನ ಬದುಕುವೆ ಓಕೆ ಇತ್ತ ಟಿ ವಿ ಡೀರ್ ಮನ್ಪುನಾಗ ಇರಾಗ ಅಲ್ಪಡ್ದು ದುಡ್ಡು ಬರ ಸ್ಟಾರ್ಟ್ ಆಂಡ ವಾಸ್ ಇಟ್ ಗುಡ್ ಮನಿ ಸಿ ಐ ಟೆಲ್ ಯು ಟಿ ವಿ ದಾಲಾಯ್ತು ಜಪ ನಿಖಿಲ ದಾಲೇಜ್ ಅಂದೆ ದಾಲ ಪಣ್ಣ ಟಿ ವಿದ ಇಟ್ಸ್ ವೆರಿ ಮೀಗರ್ ಬಟ್ ದಾದಾ ಪಣ್ಣ ಪಣ್ಣ ಯು ಗೆಟ್ ಯೂಸ್ ಟು ಇಟ್ ಆ್ಯಂಡ್ ಯು ಫೀಲ್ ಇಟ್ಸ್ ಎ ಈಸಿ ಜಾಬ್ ಆ್ಯಂಡ್ ಕಂಪ್ಯಾರಿಟಿವ್ಲಿ ಈಸಿ ಮನಿ ಟಿ ವಿ ಹೆಂಗೆ ಯಾನು ಆ್ಯಕ್ಚುಲಿ ಅಂಚ ಮೂಲು ಬೇರೆ ಸೆಟ್ ಮಲ್ತದ್ದು ಪಿರ ಪೋಯಿನಿ ಫಸ್ಟ್ ಹಿಂಗೆ ತಿಕ್ಕನಿ ಮ್ಯೂಸಿಕ್ ಪ್ಲೇ ಮಲ್ಪನಾಗ ಮನೋಹರ್ ರೆಕಾರ್ಡಿಂಗ್ ಗೆಜ್ಜನ ಅದನ್ನು ವೆರಿ ಫಸ್ಟ್ ಟೈಮ್ ಪ್ಲೇ ಮಾಡ್ತೀನಿ ಯಾಕೆ 500 ರೂಪಾಯಿ ಕೊರಿಯರು ನೀ ಪದ್ಯ ಪ್ಲೇ ಮಾಡ್ತೀನಿ ಮೂಲ ಸಿಂಗಿಂಗ್ ಪದ್ಯ ಮಾಡ್ತಾವ ಅಂತ ಮಾತ್ರ ಇಂಡಸ್ಟ್ರಿಡ್ ಫಿಲ್ಮ್ ಇಂಡಸ್ಟ್ರಿಡ್ ಫಸ್ಟ್ ಇನ್ಕಮ್ ಬರ್ರೆ ಒಂದು 5 ವರ್ಷದಾಗದ 500 ರೂಪಾಯಿ ಬರ್ರೆ ಅವು ಫಸ್ಟ್ ಬರ್ತೀನಿ ಮ್ಯೂಸಿಕ್ ಆ್ಯಕ್ಟಿಂಗ್ ಆದ ಸಮಯ ಮಲ್ತದೆ ಎಲ್ಲ ಕೊಡ್ತಿದ್ದಾರೆ ಎಲ್ಲೇ ಕೊರಂತಾರೆ ಎಂಗುಲ್ ದೇತು ಅಂದುಜ ಎಂಕುಲೆ ಹೋಗ್ತೀನಿ ಎಂಕುಲೆ ರೂಮ್ ಮಲ್ಪುನ ಎಂಕುಲೆ ಗಾಡಿಡು ಹೋಗ್ತೀನಿ ಗಮತ್ ಮಲ್ಪುನ ಆ್ಯಕ್ಟ್ ಮಲ್ಪುನ ಬರ್ತೀನಿ ಅಂದ ಪೇಮೆಂಟ್ ಬರ್ತೈತೆ ಅವಾಗ ಸುರುಕಿತ್ತು ಸತ್ಯಪ್ಪ ನೋಡೋದು ಸುರುಕಿ ಬಿಡತ್ತೆ ಸುರುಕಿನ ಜನ ಹೋಗ್ತೀನಿ ಬರ್ತೀನಿ ಅಂಚ ಅವು ಸುರುಕ್ ಟು ಬ್ರೇಕ್ ದ್ಯಾಟ್ ಅತೆ ಅಡೆಪೋದು ಒಂಜಿ ಅಕುಲ್ದ ಇಂಕ್ಲೇನು ಮುಲ್ಪಡ್ದು ಚಾರ್ಜ್ ಕೊಡ್ದು ಲೆತ್ತದು ಹೋಟೆಲ್ಡು ಕುಲ್ಲಾದು ಅಪ್ಪ ಕೊರಂದಿನೇ ಇತ್ತು ಪರ್ ಆರ್ಟಿಸ್ಟ್ ಇನಿಕ್ಲ ಆರ್ಟಿಸ್ಟ್ ರಿವೀಲ್ ಮೈ ಪ್ರಾಡ್ ಅಪೋನ್ ಇಟ್ಸ್ ನಾಟ್ ದ್ಯಾಟ್ ಗ್ರೇಟ್ ಮನಿ ಇನ್ ಟಿ ವಿ ಎಕ್ಸೆಪ್ಟ್ ಯಾಮನ್ ಮೇ ರೆಗ್ಯುಲರ್ ಸೀರಿಯಲ್ಸ್ ರೆಗ್ಯುಲರ್ ಅನ್ನು ಪುದರ್ ಮಲ್ತನ ಅಫ್ಕೋರ್ಸ್ ಮೇಯ್ನ್ ಪುದರ್ ಮಲ್ತದು ಅಂತ ಮಲ್ತು ಇಟ್ ಈಸ್ ರಿಯಲಿ ಗುಡ್ ಪಣ ಇತ್ತ ಮಸ್ತುಂಡು ದುಮ್ಮುಂಜಿ 2 ಚಾನಲ್ ಇತ್ತು ಇತ್ತೆ ಯು ಗಾಟ್ ಅಬೌಟ್ ಅಟ್ ಲೀಸ್ಟ್ 10-12 ಚಾನಲ್ಸ್ ಟು ವರ್ಕ್ ವಿತ್ ಐದು ಬಕ್ಕದ ಟಿ ವಿ ಹೆಂಗೆ ಗೊತ್ತಿ지 ಆಸ್ ಐ ನ್ಯೂ ದೇ ವಾಸ್ ನೋ ಮಚ್ ಮನಿ ಮ್ಯೂಸಿಕ್ ವಾಸ್ ಬೆಟರ್ ಏನವ ಪಂಡದೆ ಹೆಂಗೆ ಕಡೆಗೆ ಹೋಯ್ತಿನ ಕಡೆಗೆ ಮ್ಯೂಸಿಕ್ ಹೋಯ್ತು ಅಂದೇ ಬೋರ್ಡ್ ಅಂಚ ಓಕೆ ಮ್ಯೂಸಿಕ್ ಪೊಗ್ಗುನ ಪನ್ಲೆ ಇತ್ತೆ ಎಂಕ್ಲೆ ಮಸ್ತ್ ಪಾಪ್ಯುಲರ್ ಇರಾಯಿನಿ ಸ್ಪೆಷಲಿ ಎಂಕ್ ಪುರ ಏನೋ ಪದ್ಯ ಪುರ ಮಸ್ತ್ ಇಷ್ಟ ಆಗ್ತದೆ ಉಪೇಂದ್ರ ಇತ್ತೆಲ್ಲ ಪುರಕ್ಕೆ ಏನು ಐಕ್ಲ ರೀಲ್ಸ್ ಪುರ ಅಲ್ಪ ಸೊ ಈ ಅಡೆಗೆಂಚ ಬರ್ತೀನಿ ಮ್ಯೂಸಿಕ್ ಬರ್ತಾರೆ ಅಡೆ ಬಕ್ಕ ಬತ್ತ ಪನ್ಲೆ ಮನೋಹರ್ ಮ್ಯೂಸಿಕ್ ಡೈರೆಕ್ಟರ್ ಆತ ಇಂಕೊಂಜಿ ಪಿಕ್ಚರ್ ಬರ್ತಾನೆ ಮ್ಯೂಸಿಕ್ ಯಾನೊಂಜಿ ಆಲ್ಬಮ್ ಅಲ್ತಿತ್ತೆ ಒಂದು ಏರು ಮನೋಹರ್ ಮ್ಯೂಸಿಕ್ ಡೈರೆಕ್ಟರ್ ಯಾರ ದುಂಬೆ ಆರೇ ಬರತೀನಿ ಯಾರು ಮ್ಯೂಸಿಕ್ ಮಲ್ತಿತ್ತೆ ಅಪ್ಪಾಗ ಒಂದು ಎಂಕೇರ ಈ ಸಾಂಗ್ ಏನು ಒಂದು ಅಪ್ಪಾಗ ಉಪೇಂದ್ರ ಈ ಸಾಂಗ್ ಏನಿತ್ತೆ ಒಂದು ಆಲ್ಬಮ್ ಅಲ್ತಿದ್ದೆ
ಓರಿ ಬಂಡೆ ಗುರು ಎಂಕ್ ಅಪಗ ಒಂದು ಆಶಿಕಿ ಪೂರ ಬತ್ತಿನತೆ ಎಂಕ್ ಮ್ಯೂಸಿಕ್ ಡೇ ಫಿಲ್ಮ್ಗೆ ಎಂದಾವೆ ಅನ್ನ ಗುರು ಈ ಮ್ಯೂಸಿಕ್ ಮಲ್ಪ ನಾನು ಫಿಲ್ಮ್ ಪ್ರೊಡ್ಯೂಸ್ ಮಲ್ಪ ಅಂಡೆ ಪ್ರೊಡ್ಯೂಸ್ ಮಲ್ತೆ ಮಕ್ಕ ಎಂಕ್ ಒಂಜಿ ಪೋಟಿ ಕಾಣ್ ಒಂದು ಮೀನು ರಿಲೀಸ್ ಆಯ್ದಿಡ ಎನ್ನ ಬುಧಾರ ಆಳು ಒಕ್ಕ ಅಪ್ಪಗ ಹಾಲ್ ಮಲ್ತಂದೆ ಏನಪ್ಪ ಆತಂಡ ಕಲ್ತದೆ ಒಂಜಾತ ಒಟ್ಟಿಗೆ ಲಾಗ್ಯಾರ ಬಲ್ಲಿ ಈ ಫಿಲ್ಮ್ ಮುಗಿಪ್ಪು ಎಂಬಕ್ಕ ಮ್ಯೂಸಿಕ್ ಮಲ್ತ ಕೊರಪ ಅಂತ ಒಂದೇನು ಕೇಂದ್ರೆ ಮನೋಹರ್ ವಿ ಮನೋಹರ್ ನಡೆ ಇಂಕ ಫ್ರೆಂಡ್ ಅಪ್ಪಾಗ ಪೋದಿತ್ತೆ ಆರಪ್ಪ ಕೇಂದ್ರಿ ಬಲ್ಲ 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 ಅಂಡೆ ಏಮಣ್ಣ ಕೀಬೋರ್ಡ್ ಒಂಜಿ ದೇತೊಂದಿತ್ತೆ ಅನ್ಮೂಲ್ ಒಟ್ಟು ಪ್ಲೇ ಮಾಡ್ತಾಗ ಸ್ಟೋನ್ಸ್ ಎಡ್ಡೆ ಉಂಡು ಪಿಚ್ ರೆಕಾರ್ಡಿಂಗ್ ಯೂಸ್ ಮಲ್ಪಲೆ ಅಂತ ಪದಾಂಬಯ ಅಪ್ಪಾಗ ಸಾಧು ಅರೇಂಜರ್ ಏನು ಕೀಬೋರ್ಡ್ ಆಯ್ ಮಂಡೆ ಟೋನ್ಸ್ ಗೊತ್ತಿಜ್ಜಿ ಈಯೇ ಪ್ಲೇ ಮಲ್ಪ ಅಂಡೆ ಮನೋಹರ್ನ ಮಂಡೆ ಏನಿಡ್ಡೆ ಪ್ಲೇಯರ್ ಅಂದು ಇಂಕ್ ನೋಟೇಶನ್ ಪೂರ ಗೊತ್ತಿಜ್ಜಿ ಆರ್ಕೆಸ್ಟ್ರೇಟ್ ಪ್ಲೇ ಮಲ್ತ ಅಂತ ಪ್ಲೇ ಮಲ್ಪ ಅಂಡೆ ಸೆಟ್ ಮಲ್ತೆ ನಂಬು ಅರೇಂಜರ್ ಆನಿ ಒಂಜಿ ನೋಟು ಅಕ್ಕಳು ದಾದ ಬರತೀರ ಕಲ್ತದ್ದು ಅವು ಮೂಜಿ ಗಂಟೆ ತಾಗೊಂಡು ಮೂಜಿ ಗಂಟೆ ಪಣ ಗೊತ್ತುಂಡು ಇಂಕ ಕಾರ್ಡ್ಸ್ ಪುದಾರ್ ಬಂದು ಪ್ಲೇ ಮಲ್ಪರೆ ಗೊತ್ತುನು ಬರೆಯ ಗೊತ್ತುಂಡು ಅವು ಎಂಚ ವಾವ ಬಾರ್ಡ್ ಬರೆಯೋಡು ಒಂದು ಅಪ್ಪ ನೇ ಮೂಜಿ ಗಂಟೆ ಇಟ್ಟು ಕಲ್ತದ್ದು ಬರ್ಸೇನೆ ಆಯ್ತು ರಾಜು ಒಂದು ರೀ ಬೇಸ್ ಗಿಟಾರಿಸ್ಟ್ ಇತ್ತೆ ಹೆಂಗೆ ಕಲ್ಪಾಯಿನಿ ಹೆಂಗೆ ಪಣಗ ಕಾರ್ಡ್ ಎಂಚ ಬರೆಪಿನಿ ಪ್ರೋಗ್ರೆಷನ್ಸೆ ಬರ್ಪಿನಿ ನೋಟೇಶನ್ ಎಂಚ ಬರೆಪಿನಿ ಏಮಣ್ಣೆ ಕಾರ್ಡ್ ಪ್ರೋಗ್ರೆಷನ್ ಅವೇನು ಆ ಸ್ಪಾಟ್ ಇಡೆ ಕಲ್ತದ್ದು ಪ್ಲೇ ಮಲ್ತೇನೆ ಐದು ಬುಕ್ಕ ರೆಗ್ಯುಲರ್ ಪ್ಲೇ ಮಲ್ತ ಐದು ಬುಕ್ಕ ಇಟ್ಸ್ ವಿ ಬಿಕೇಮ್ ಎ ಟೀಮ್ ರೆಗ್ಯುಲರ್ ಪ್ಲೇ ಮಲ್ತಂತ ಯಾರು ನೋಟು ಅಂದೈದು ಬಕ್ಕದಾದಿ ಮಲ್ಲ ಪ್ರಾಜೆಕ್ಟ್ಸ್ ಬರೋನ್ ಪೋಂಡ ಜಿ ಮನೋನೊಟ್ಟಿಗೆ ಕಾಂಡಿಡ್ದು ವೇ ಮುಟ್ಟ ಬಿಸಿ ಇಂಚ ಕಾಂಡ 7 ಗಂಟೆಗೆ ಸುಮಲ್ತಂದು ರೆಕಾರ್ಡಿಂಗ್ 11 ಗಂಟೆ ಮುಟ್ಟ ಮಣ್ಣದಾನೆ ಕಾಂಡ 7 ಗಂಟೆ ಕೂಡ ಬಲ್ಪೋಡು ಅಂಚ ಆತ ಬಿಸಿ ಮನೋರು ಮಸ್ತ್ ಬಿಸಿ ಇರ್ತಾರೆ ಆ ಟೈಮ್ ಮ್ಯೂಸಿಕ್ ಅದೇ ಸುಮಾರು ಐದಕ್ಕೆ ಮನ ಆರು ಅಂತೆ ಮ್ಯೂಸಿಕ್ ಡೈರೆಕ್ಷನ್ ಫಿಲ್ಮ್ ಡೈರೆಕ್ಷನ್ದ ಬಗ್ಗೆ ಡೈರೆಕ್ಷನ್ಗೆ ಹೋಯ್ರು ಮುಖ್ಯ ಏನಪ್ಪಗ ಯಾವ ಉಪಕಡ ಬೇರೆ ಶುರು ಮಲ್ಪಿನ ಓಲ ಪಿಕ್ಚರ್ ಓಲ ವರ್ಕ್ ನಂಗೆ ಮಸ್ತ್ ಆ್ಯಕ್ಟ್ ಪೂರ ಮಲ್ತೆ ಒಯ್ಟಲ್ಲದಲ್ಲ ಓಪನಿಂಗ್ ಇಜ್ಜಿಂದು ಪಿರೋದಲ್ಲ ಮುಲ್ಲು ಇದೆಲ್ಲ ಹೋಟೆಲ್ ಮಾಡ್ಕೊಂಡು ಇರವತ್ತದು ಪೂರ ಸೆಟ್ಟ ಒಂದುಂಡು ಉಪೇಂದ್ರ ಫೋನ್ ಬರ್ತನ ಗಮ್ಮತ್ತು ಮಣ್ಣ ಆಯ್ತಾ ಮೂರ್ತ ಗ್ಯಾಂಪ್ ಹೋತೆ ಏ ಪಿಕ್ಚರ್ದ ಅಪ್ಪಗ ಬೇತ ಮ್ಯೂಸಿಕ್ ಡೈರೆಕ್ಟರ್ ಇರ್ತೀನಿ ದೋಸ್ತಿಗೆ ಪೂರ ಒಂದು ದೋಸ್ತಿ ಎಲ್ಲ ಕೊಟ್ಟೆ ಇಂಕುಲ್ಲ ಉಪೇಂದ್ರ ಏನಲ್ಲ ಅಪ್ಪಗ ಮಸ್ತ್ ದೋಸ್ತಿ ಅಲ್ಲೂ ಗುರು ಮ್ಯೂಸಿಕ್ ಮಲ್ಪ ನಾನು ಸುರುಕು ಪಂಡ ಇಜ್ಜಿ ಆಯಾರೆ ಆಪುಜಿ ಇಂಕ ಆಪುಜಿ ಅಂತ ಪಿರ ಬರೋದಿಲ್ಲ ಉರುಡು ಬರೋದಿಲ್ಲ ಬೊಕ್ಕ ಇಜ್ಜಿ ಕರೆಕ್ಟ್ ಎನ್ನದು ಪಾನ ಅಂಡೆ ಎಂಕ ಇರೋದು ಬೊಕ್ಕ ಎನ್ನಿಯೆ ಇಂಚಲ 10 ವರ್ಷ ಆತ ನಾವು ಮ್ಯೂಸಿಕ್ ಬರ್ತದೆ ಅಲ್ಲ ಕಮ ಇಜ್ಜಿ ಬೊಕ್ಕಡೆ ನನ್ನ ಲೈಫ್ ಇಜ್ಜಿ ಒಟ್ಟು ಫ್ಯೂಚರ್ ಇಜ್ಜಿಂದು ಬಿಡ್ತೀನ ಬೊಕ್ಕ ಏನು ಒಂಜಿ ಎನ್ನೆ ಇದು ಪೂರ ಮಲ್ತದೆ ಒಂದೊಂಜಿ ಮಲ್ತದೆ ಅದ ಒಂಜಿ ಮಲ್ತ ತೂಕ ಈತನ ಬಾಂಬೆಡ್ ಮೇರೆ ಅಪ್ಪಾಗ ಹಿಂಗೆ ಬಾಂಬೆ ಕನೆಕ್ಷನ್ ಜಾಸ್ತಿ ಅಂಚೆ ಎನ್ನ ದೋಸ್ತಿ ಅನ್ನಕಲ್ ಬಂದರು ಸುನಿಲ್ ಅಣ್ಣ ಆ್ಯಕ್ಚುಲಿ ಸಂದೀಪ್ ನಾನು ಸುನಿಲ್ ಅಣ್ಣ ಗುರ್ತ ಅಂತ ಕೊಡ್ತೀನಿ ಅಪ್ಪಾಗ ಸಂದೀಪ್ಗೆ ಒಂಜಿ ಪಿಕ್ಚರ್ ಪೂರ ತಿಕ್ಕದ ಸುನಿಲ್ ಅಣ್ಣ ಸಪೋರ್ಟ್ ಮಾಡ್ತಾರೆ ಅಪ್ಪಾಗ ಎನ್ನ ದೋಸ್ತಿ ಅಲ್ಲ ಸುನಿಲ್ ಅಣ್ಣ ಅಂತಾರೆ ಈ ಗುರು ಮ್ಯೂಸಿಕ್ ಮಲ್ಪಡತ್ತೆ ಏನು ಎನ್ನ ದೋಸ್ತಿಗೆ ಮ್ಯೂಸಿಕ್ ಡೈರೆಕ್ಷನ್ ಅದ ಸಿಂಗಿಂಗ್ ಅದ ಗೊತ್ತಿದ್ವಿ ಡಿಫ್ರೆನ್ಸ್ ಯಾರು ಬಂದರೆ ಒಂಜಿ ಡೆಮೋ ಮಲ್ಪಡತ್ತೆ ಒಂಜಿ ಡೆಮೋ ಮಲ್ತವಲ್ಲ ಓಲ ಡೆಮೋ ಇತ್ತಾನೆ ಇಂಕ ಮೂಲ ತೋಜಾವಲ್ಲಿ ಜಿನ ದಾದನ್ ತೋಜಾವನು ಅಂಡೆ ಏ ಫಿಲ್ಮ್ ಬರ್ತದೆ ಒಂದಿತ್ತು ಎನ್ನಿ ಲಾಸ್ಟ್ ಒಂದು ಟ್ರೈ ಮಲ್ಪುಗ ಅಂದ್ರೆ ಒಂದು ಮ್ಯೂಸಿಕ್ ಒಂಜಿ ವರ್ಷ ಆಯ್ತಾ ಬೇರಿಟ್ಟಿತ್ತೆ ಮ್ಯೂಸಿಕ್ ಫಸ್ಟ್ ಮಲ್ತೇವೆ ಐಡಲ್ ಬುಕ್ ಹಿಸ್ಟ್ರಿ ಆಯ್ತು ಕ್ರೇಜಿಯೋ ಆ್ಯಕ್ಚುಲಿ ಇತ್ತೆ ಈ ವಿಷಯ ಫಸ್ಟ್ ಹಿಂಗೆ ನೋಡು ಉಪೇಂದ್ರ ಇರಾಗೆಂಚ ಓಲ್ ಕನೆಕ್ಟ್ ಆಯ್ನಿ ಯಾನು ಅವು ಐಡ್ದು ಒಂಜಿ ಎನ್ಮ ವರ್ಷ ದುಂಬು ಓ ನಮ್ಮ ಫಿಲ್ಮ್ ಆಡ್ದುಂಬು ಎನ್ಮ ವರ್ಷ ದುಂಬು ಅಂದ ಆ್ಯಕ್ಚುಲಿ ಅನಂತ ನಾವಂತ ಡೈಲಾಗ್ಸ್ ಬರೋಬರ್ ಅಂತೆ ಹೆಂಗೆ ಒಂದು 2-3 ಡೈಲಾಗ್ ಮಸ್ತ್ ಇಷ್ಟ ಅಂಡು ಏಮಂಡ ಹೆಂಗಲ್ಪ ಕಾಲೇಜ್ ಇತ್ತಿನ ಕಾಲೇಜ್ ಹೆಂಗ್ಲು ವೆರೈಟಿಗೆ ಬರಮಲ್ತಂತ ಹೆಂಗುಲ್ ಪಾಪ ದೇವ್ನಕಲ್ ಪುರ ಒಟ್ಟಿಗೆ ಇರ್ತೇನೆ ದೇವದಾಸ್ ಕಾಪಿಕೇಟ್ ಹೆಂಗಲ್ ಕಾಲೇಜ್ ಒಟ್ಟಿಗೆ ಇರ್ತೇನೆ ಅಕಲ್ ಮಾಧವ್ ಶಕ್ತಿ ನಗರ ದೇವರ್ ಮೋರ್ ಇನ್ ಟು ಪ್ಲೇಸ್ ಹೆಂಗ್ ಮ್ಯೂಸಿಕ್ ಏನಪ್ಪಾಗ ಹಿಂಗೆ ಲೈಕ್ ಅದು ಏನಪ್ಪಕ್ಕೆ ಐಟೊಂದು 2-3 ಮಸ್ತ್ ಯಂಗ್ ಉಂಡು ಕಾಶಿನಾಥ್ ಬರೀತೀನದ ಸಾಲಿಡ್ ಆತ ಮಂಡೆ ಅದ ಮನೋಹರ್ ಪಂಡೆ ಜವ ಕುಡೋರಿ ಕಾಲೇಜ್ ಏನಿ ಕುಡೋರಿ ಹುಡುಗಿಯಲ್ಲಿ ಅಂದ ಅಂಚ ಮನೋಹರ್ ಹೆಂಗೆ ಆಟ ಮಾಡಿ ಯಾನ್ ಕೇಂಡದ ಮನೋಹರ ಫಂಡದ ಗುರ್ತ ಅಂತದಿ ನೋಡಿ ಜವನಿ ಐಡದ ಪಕ್ಕ ಏನು ಪ್ರತಿ ಸರ್ತಿ ಬ್ಯಾಂಗ್ಳೂರು ಪೋನೆ ಹಿಂಗಲ್ ತಿಕ್ಕೊಂತ ಬೇಲದ ಅಪಗ ಎಲದಾಲ ಇಜ್ಜಿ ಅನಲದಾಲ ಇಜ್ಜಿ ತಿಕ್ಕೊಂತ ಅಪಗ
ಅದಕ್ಕೆ ಒಂದೇಟು ಆಪರ್ಚುನಿಟಿ ಎಂಕ್ ಕೋಡೆ ವಿಜಯ್ ಕುಮಾರ್ ಕೊಡಿಯಲ್ ಎಲ್ಲಾರು ಪಂಡೇರು ಎಂಕ್ ಫಸ್ಟ್ ಗುರುವನ್ನೇ ಬ್ಯಾಂಗ್ಳೂರು ತಿಕ್ಕನಾಗ ಆರೆಂಡ ಬಂದಿತ್ತೇರು ಒಂಜಿ ಮ್ಯೂಸಿಕ್ ಪೂರ ಪ್ಲೇ ಮಲ್ತೇರು 2000 ಲೇಡಿ ಮ್ಯೂಸಿಕ್ ಪ್ಲೇ ಮಂತ್ ಪಂಡೇರು ಒಂದು ಎಂಡ ಮ್ಯೂಸಿಕ್ ನೆಕ್ಸ್ಟ್ ಪಿಕ್ಚರ್ಗೆ ಮಲ್ಪೇರೆ ಅಂದು ಲೆಂಚ್ ಉಂಡು ಒಂದು ಐಕಾರು ಪಂಡೇರಿಗೆ ದಾಲ್ ಎಡ್ಡೆ ಜಿಂಚ ಅಂಚ ಅಂದ ಹಿಡಿದು ಮಕ್ಕ ಸೂಪರ್ ಹಿಟ್ ಆತಿನ್ಗೆ ಬಟ್ ಅಫ್ಕೋರ್ಸ್ ವಿಜಯ್ನ ವಾಸ ದೋಸ್ತಿ ಅವಾಗ ಐಟ್ ಅವಾಗ ಎಂಕುಲು ಒರಿಯರ್ದವ್ರು ಎಸಲ್ಲಪ್ಪ ಪಿಕ್ಚರ್ ಮಲ್ಪರ ಅಂತಿದ್ದಿತ್ತ ಅವಾಗ ಯಾನ್ ಲೀಡ್ ಅಂದು ಎಡ್ದೊಕ್ಕ ಲಿಖಿತ್ ಮಲ್ತೇನೆ ಯಾವನ್ 94 ಅವ್ರ ಪಿಕ್ಚರ್ ಮಲ್ಪಗ ಅಂದು ಪೂರ ಪಿದಾಡ್ದು ಪೂರ ಅವು ಬೊಕ ಮಲಶ್ನ ಸಿಸ್ಟರ್ ಹೀರೋಯಿನ್ ವಿನೋದ್ ಗೆಸ್ಟ್ ಅಪಿಯರೆನ್ಸ್ ಪೂರ ಪೂರ ಒಂದಾದಿತ್ತನ ಎಡ್ದೊಕ್ಕ ಟೇಕ್ ಆಫ್ ಆಯ್ತು ಪಿಕ್ಚರ್ ಅಂಚೆ ವಿಜಯಣ್ಣ ಅವು ನೆಕ್ಸ್ಟ್ ನಮ್ಮ ಪಣ್ಣ ಮೂಸ್ ದಿನ ಅವಾಗ ಒಂದು ಜಾಸ್ತಿ ಬ್ಯುಸಿ ಇತ್ತಂದು ಒಂದಿನ ಪದ್ಯ ಒಂದು ಪೇರ್ 2 ದಿನ ಎಂಟು ಡ್ಯಾನ್ಸ್ ಮಲ್ಪೇರ್ ಆ ಪಿಕ್ಚರ್ಗೆ ಒರಿಯರ್ದವ್ರು ಎಸಲ್ ಐ ಥಿಂಕ್ ಟ್ಯಾಲೆಂಟೆಡ್ ಆಫ್ ಕೋರ್ಸ್ ವಿಜಯಣ್ಣೆ ಇಸ್ ಒನ್ ಆಫ್ ದ ಕೊಡೆ ಬಂಡೇರು ಒಂಜಿ 2008ಗೆ ಬೊಕ್ಕ ನಾನೊಂಜಿ ಮಾರಿಕಣ್ಣು 2 ಸಾಂಗ್ ಇರು ಪ್ಲೇ ಮಲ್ತೀನಿ ಗ್ಯಾರೇಗೋಸ್ಕರ ಮ್ಯೂಸಿಕ್ 6 ಎಡ್ಡೆ ಜೆಡ್ಡೆ ಕ್ರಿಟಿಸೈಸ್ ಮಲ್ತೀನಿ ಇತ್ತವು ಲೈಕ್ ಐಕಾನಿಕ್ ಹಿಟ್ಸ್ ಅವು ಪಂಡೇರು ಬೊಕ್ಕ ಒಂಜಿ ಆರುಪ್ಪುನ ಹೋಟೆಲ್ಗೆ ಇರು ಮೀಟಾರೆ ಪೋನಾಗ ಜನಪುರ ಸೇರ್ದಿನ ಇರೆಗೋಸ್ಕರ ಪಂಡ ಅವು ಏ ಮೂವಿ ಆಯ್ ಬಕ್ಕಾಗಿ ಅಪ್ಪಗ ಜೋರ್ ಇತ್ತನ ಒಂಜಿ ಎಡ್ಡೆ ಸೀಸನ್ ಪಕ್ಕಡೆ ಜನ ಹೌದಾದ್ರೆ ನಿಂಕ್ಲ ಗೊತ್ತಾಯ್ತು ಟೆಕ್ನಿಷಿಯನ್ಗೆ ಈತ ರೆಸ್ಪಾನ್ಸ್ ಬರ್ಪುಣ ಎಂದಜ ಹೀರೋ ನಕ್ಲೆಗೆ ಜಾಸ್ತಿ ಪಿಕ್ಚರ್ ಎಂಚಿನ ಪಂಡ ಹೀರೋ ನಕ್ಕಲೆ ತೂಪಿನಿ ಇದು ಏರ್ ಬೆಂದಲ್ಲ ಪುದಾರ್ಗೆ ಎದುರುಡು ಮೋನೆ ಹೀರೋ ನಕ್ಕಲ ಪೋನು ಎಂಕಾಯ್ತು ಹಿಂಗೆ ದೇವ್ರ ದಯ ತೋಜಂಡು ಒಂಜಿ ಹಿಂಗೆ ಊರಿಯ ಏನು ಸಪ್ರೇಟ್ ಇಂಡಿವಿಜುವಲ್ ಫೋನ್ ಆಗಲ್ಲ ಐತೆ ಬೇತಕುಲಿತ್ತನಲ್ಲ ರೆಸ್ಪಾನ್ಸ್ ಪಣ ಜನಕುಲು ಬತ್ತ ಪಾತ್ರ ನಾವಿತ್ತು ಬುರ್ನ ಅದು ಐ ಥಿಂಕ್ ದಟ್ಸ್ ಗಿಫ್ಟ್ ಈರೆಗ್ ದಾದಾಪುನ್ ವಾಟ್ ವರ್ಕ್ಡ್ ಏ ಮೂವಿಡ್ ಇನ್ನ ಮ್ಯೂಸಿಕ್ ಸ್ಪೆಸಿಫಿಕ್ಲಿ ಪನ್ಪುಂಡ ಜನಕ್ಲೆಗ್ ದಾಯವು ಇಷ್ಟ ಇನಿ ಈರ್ ಮಲ್ಪುನ ಆ ಮ್ಯೂಸಿಕ್ ಇಂಡಸ್ಟ್ರಿಡ್ ಆ ಟೈಮ್ ಪೊಸತ್ತ ಐಡ್ ದುಮ್ಮು ಮ್ಯೂಸಿಕ್ ಒಂಜಿ ಪ್ಯಾಟರ್ನ್ ಇತ್ತೇನೆ ಬೊಕ ಮ್ಯೂಸಿಷಿಯನ್ಸ್ ಮುಲ್ತಾಕೊಲಿ ಇರಲೇಜರ್ ಪೂರ ಚೆನ್ನೈ ತಕೊಲಿತ್ತೇನೆ ಪೂರ ಮಲ್ಪದಾಕಲೆ ಮಲ್ಪರ ಗೊತ್ತೇಜಿ ಬ್ರೇಕ್ ಮಲ್ತೇನೆ ಹಂಸಲೇಖ ಬರ್ತದೆ ಒಂದು ಸ್ಟಾರ್ಡಮ್ ಮುಲ್ತ ಮ್ಯೂಸಿಕ್ ಡೈರೆಕ್ಟ್ರಿ ಆರು ಬಣ್ಣ ಅದ ಮಲ್ತೀರಿ ಲ್ಯಾಂಗ್ವೇಜ್ ಚೇಂಜ್ ಮಲ್ತ ಬಿಡಿಯರು ಇದೆ ಅನುರಾಗ ರಳಿತು ಬಾನಾಡಿ ಅಕ್ಕಿ ಚಂದ್ರ ಇವೊಂದು ಸೂರ್ಯ ಒಂದೆಂದೆತ್ತ ನಿಂಬವಳ್ಳಿ ಕೈತಲ್ ದಾದ ಬಾಯ್ಡ್ ಬರ್ಪುನ ಪಶ್ಚಿಮ ಪೂರ್ವ ಇಂಚಿನ ಪೂರ ಕಾನ್ವರ್ಸೇಷನ್ ಅಲ್ಲಿ ಬರ್ತದೆ ಅವು ಬಣ್ಣ ಜನಕ್ಕೆ ದಟ್ ವಾಸ್ ಎ ಡ್ರಾಸ್ಟಿಕ್ ಚೇಂಜ್ ಬೊಕ್ಕ ಬಾಯ್ಗೆ ಬರೋಂದಿತ್ತನ ಅವು ಮಸ್ತ್ ಚೇಂಜ್ ಮಾಡ್ತದೆ ಸೊ ಹಂಸಲೇಖ ಬಿಕೇಮ್ ಎ ಟ್ರೆಂಡ್ ಸೆಟರ್ ಯಾನ್ ಬಣ್ಣಾಗ ಮಾತಾರಲ್ಲ ವಾಸ್ ಕಾಪಿಂಗ್ ಹಂಸಲೇಖ ಬೊಕ್ಕ ಯಾನ್ ಕುಡ್ಲದ ಏನೇ ಇಟ್ಟು ಯಾನ್ ಕನ್ನಡ ಮುಲ್ತಕ್ಕಲು ಕನ್ನಡಕ್ಕೆ ಏನು ಅಂತ ಕಮ್ಮಿ ಇದು ಗೊತ್ತಿತ್ತಲ್ಲ ಸೊ ಎನ್ನ ಲಿಸ್ನಿಂಗ್ ಬೇತ ಇತ್ತನ ಜಾಸ್ತಿ ವೆಸ್ಟರ್ನ್ ಸಾಂಗ್ಸು ಆಯ್ತದ ಹಿಂದಿ ಸಾಂಗ್ಸ್ ಸೊ ಲಿಸ್ನಿಂಗೇ ಬೇತನೆ ಅಂಕೇನು ಪದ್ಯನೇ ಬೇತ ಇತ್ತನೆ ಅಡೆ ಪೋನ ಅಕ್ಲಿಗೆ ಬೇತ ತೋಜಿಂಡ ಗೊತ್ತಿಜಿ ಮತ್ತು ಅಫ್ಕೋರ್ಸ್ ಸೌಂಡೆಡ್ ಏನಂತೆ ಪ್ರೋಗ್ರಾಮಿಂಗ್ ಏನಂತೆ ಟೆಕ್ನಿಕಲಿ ಐ ವಾಸ್ ಮಚ್ ಅಡ್ವಾನ್ಸ್ಡ್ ಇನಿಕಲ್ ಎಂಕ್ ಯಾನ್ ಇಂಜಿನಿಯರ್ ದೀಪೂಜಿ ಯಾನು ಫ್ರಮ್ ಸ್ಟಾರ್ಟ್ ಲಿಕ್ಕಿತ್ತು ಗೊತ್ತೊಂದು ಫ್ರಮ್ ಸ್ಟಾರ್ಟ್ ಕಂಪೋಸಿಂಗ್ ಟು ಎಂಡ್ ಏನು ಒರಿಯಗುದೊಂದು ಪೋನು ಸೊ ಟೆಕ್ನಿಕಲಿ ಐ ವಾಸ್ ಅ ಲಿಟಲ್ ಮೋರ್ ಸ್ಟ್ರಾಂಗ್ ಬೇತಾಕಲಿ ಇರೋದು ಮೈಟ್ ಬಿ ಅವು ಏನ ಮನೋರ್ ಹುಟ್ಟದಕ್ಕೆ ಹೆಂಗೆ ನಿಜಾದ ಪ್ಲಸ್ ಆತಿನ ಕಲ್ತದೆ ಅರ್ನೊಟ್ಟಿಗೆ ಇದ್ದದ್ದು ಮಸ್ತ್ ಕಲ್ತದೆ ಟೆಕ್ನಿಕಲಿ ಹೌ ಟು ಡೂ ರೆಕಾರ್ಡಿಂಗ್ ಪ್ರಾಸೆಸ್ ಇಂಚ ಮಲ್ಪೋನು ಹಿಂಗೆ ಲಾಟ್ ಆಫ್ ಟೈಮ್ಸ್ ಇಂಜಿನಿಯರಿಂಗ್ ಬದಿಟ್ಟು ಕುಲ್ಲಾದ ಹಿಂಗೆ ಫುಲ್ ಮಲ್ಪೋಡಿತ್ತು ಪಣಗ ಮಸ್ತ್ ಕಡೆ ಸಂಬಳಗ ಬೆನ್ಪಿನ ಕೊಲುಪ್ಪೇರು ಟ್ಯಾಲೆಂಟದ ಕೊಲುಪ್ಪೇರು ರೆಡ್ ಡಿಫ್ರೆನ್ಸ್ ಉಪ್ಪೋನು ಸೊ ಯು ಗೋ ಟು ಎ ಸ್ಟುಡಿಯೋದಾದ ಉಂಡು ಇದು ಲೈಟಿಂಗ್ ಏತ್ ಲೈಟ್ ಉಂಡು ಆ ಲೈಟ್ ಗೊಬ್ಬೊಲಿವಿನ ಇಜ್ಜಿ ಇಂಕ ಉಂದೇ ಬೋರ್ಡು ಆ ಲಾಸ್ಟ್ ಮಿನಿಟ್ ಪಂಡ್ರೆ ಆಪುಜಿ ಇಂಕುಲು ಒಂದು ಕಡೆಗೆ ಪೋಂಡ ಅಲ್ಪದಾದ ಉಂಡು ಅವೇನೇ ಇಂಕುಲು ಯೂಸ್ ಮಲ್ಪೋಡು ಆಪುಂಡು ಎಕ್ವಿಪ್ಮೆಂಟ್ ಬೊಕ್ಕ ಇರೆಗ್ ಸೌಂಡ್ ಮಸ್ತ್ ಉಂಡು ಇರೆ ಮೂಲಿಕೇನ್ಯ ಪಿದೈಕೇನುಜಿ ಒರಿಯಾಗ ಒಂಜಿ ಹಾಲ್ದೊಲೆ ಪದ್ಯ ಬಂಡ ಕುಡೊಂಜಿ ಹಾಲ್ದೊಲೆ ಪದ್ಯ ಬಂಡ ಒಂಜಿ ಲೆಕ್ಕ ಕೇಂಜಿ ಒಂಜಿ ಫಿಲ್ಮು ಒಂಜಿ ಥಿಯೇಟರ್ಡ್ ಒಂಜಿ ಥರಕ್ಕೆ ಉಂಡು ಕುಡೊಂಜಿ ಥಿಯೇಟರ್ಡ್ ಕುಡೊಂಜಿ ಥರಕ್ಕೆ ಉಂಡು ಸೊ ನೆಟ್ ಕಲ್ಪುನ ಮಸ್ತು ಇಟ್ಸ್ ನಾಟ್ ಈಸಿ ಟು ಕನ್ವೆ ಮಲ್ಪರ ಆಪುಜಿ ಒಂಜಿ ಫಿಲ್ಮು ಇರೆಗ್ ಈ ರೂಮ್ ಒಂಜಿ ಥರಕ್ಕೆ ಉಂಡು ಫಿಲ್ಮು ಸೌಂಡಿಂಗ್ ಕುಡೊಂಜಿ ರೂಮ್ ಬಂಡ ಬೇತೆ ನಮ್ಮನೆಕ್ಕೆ
ಸೊ ಅವೇನು ಬ್ಯಾಲೆನ್ಸ್ ಮಲ್ತೊಂದು ಪೋಯಾರೆ ಇಟ್ಸ್ ಎ ಸಬ್ಜೆಕ್ಟಿವ್. ಎತ್ತು ಇತ್ತೆ ಉಪೇಂದ್ರನ ಪನ್ನಾಗ ಮಸ್ತ್ ಜನ ಮನ್ಬೇಕು. ಉಪೇಂದ್ರ ಈಸ್ ಲೈಕ್ ಕ್ರೇಜಿ ಮೈಂಡ್. ಆರ್ನ ಮೂವೀಸ್ ಗೊತ್ತಾಪುಂಡು ಅವು ಒಂಜಿ ಕ್ರೇಜಿ ಮೈಂಡ್. ಇರೇಗ್ ಫಸ್ಟ್ ಆರ್ನೊಟಿ ಮ್ಯೂಸಿಕ್ ಮನ್ಪುನಾಗ ಆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಇರೇಗ್ ಲಾಂಡ ಒಂಚೂರು ಇಜ್ಜಿ ಒಂಜಿತ್ತನ ನಿದ್ರೆ ಮಲ್ಲಿ ಬರ ಬಿಡು ಅಂತ ಪಣಗ ಆಯ್ಲ ಜೆಪ್ಪುಜೆ ಇಂಕಲೆಲ್ಲ ಜಪ್ಪರ ನಿಕುಲು ದಾಲ ಮಲ್ಪೋಡು ಲೈಫ್ ಮನಿ ಪಂದ ಪೊಕ್ಕಡೆ ಇನ್ಸ್ಪಿರೇಷನ್ ಬೊಕ್ಕ ಒಂಜಿ ಇತ್ತನ ಉಪೇಂದ್ರ ಮಲ್ಲ ಪ್ಲಸ್ ಇಂಚದನ ತೂ ಪಾಡದು ಬಿಡ್ಪೆ ಪಂಡ ಇಂಕಲ್ ದಾಲ ಮಲ್ಪೋಡು ಹಟೋಟುಪ್ಪ ದಾಲಾಣ್ಣ ಮಲ್ಪೋಡು ಒಂದು ಮಿತ್ತು ಬರೋಡು ಒಂದು ಅವು ಹಟೋಟುಪ್ಪ ಅವು ಮಾತ್ರ ಆಪಗೆಪ ಡೈರೆಕ್ಷನ್ ಪೈಪಟ್ಟಿಗೆ ಅವು ಲವ್ಲ ಕಮ್ಮಿ ಆತನ ಬೊಕ್ಕ ಆ್ಯಕ್ಟಿಂಗ್ ಇಸ್ ಲೇಡ್ ಬ್ಯಾಕ್ ಆತ ಆ್ಯಕ್ಟಿಂಗ್ ಇದೇ ಬತ್ತದು ಪೊರ್ಲು ಸೂಜಾರ ಹತ್ರ ಪರ್ಫಾರ್ಮೆನ್ಸ್ ಆತೇ ಒಪ್ಪನು. ಆ ಕ್ರಿಯೇಟಿವ್ ಡೈರೆಕ್ಟರ್ ಉಪೇಂದ್ರನ್ ಡೆಫಿನೆಟ್ ಆಗಿ ಎಂಕಲ್ ಮಿಸ್ ಮಲ್ಪ. ಅದೇ ಅವು ಇಜ್ಜಿ ಅವು ಪರತ್ ಉಪೇಂದ್ರ ಎಂಕ್ಲಿಗೆ ನಾಡೋಡ್ ನಾನು ಅಂದ ಈ ಪಂತರ ಅರೆಗೆ ಗೊತ್ತುಂಡು ಗೊತ್ತನ ಅವು ಏಪಲ ಅನ್ಬಿನಿ ಏಪಲ ಕ್ಯಾಶುವಲಿ ಗಿಡಪ್ಪನೇ ಇಕ್ಕಲ್ಲ ಬಂಜಿದ ಬಡವಲ್ಲಿ ಗಿಡಪ್ಪನೇ ಇಕ್ಕಲ್ಲ ಮಸ್ತ್ ಡಿಫ್ರೆನ್ಸ್ ಬರ್ಪುನು. ಅವಾಗ ಇತ್ತೆ ಜನಕ್ಲಿಗೆ ಐಟ್ ಇತ್ತೆ ಮಾರಿ ಕಣ್ಣು ಅವ್ರ ಮ್ಯಾಗ ಒಂಜಿ ಮಸ್ತ್ ಇಟ್ಟಾನ್ ಐತದಲ್ಲ ಸ್ಟೋರಿ ಉಂಡ ಆ ಮ್ಯೂಸಿಕ್ ಮನ್ಪುನಾಗ ಗಡಿ ಗಡಿ ಮನ್ಪುನ್ ಚೇಂಜ್ ಮನ್ಪುನ ಇಜ್ಜಪ್ಪ ಅವು ಆ್ಯಕ್ಚುಲಿ ಯಾನೇ ಸುರುಕು ಮಲ್ತದ ರಾತ್ರಿ ಮಲ್ದಿನಿ ಏನ್ಲಿ ಕೊಡು ಪಾರ್ಟಿ ಗಿರ್ಟಿ ಪೂರ ಮಲ್ತದ್ದು ಲಾಸ್ಟ್ ಮಾತ ಜೆತ್ತಿತ್ತೇರ ಆ ಪದ್ಯ ನಂಗೆ ಮಾತ ಪುನಃ ಪಣಗ ಪೂರ ಟೈರ್ಡ್ ಆದ ಪೂರ ಜೈದ ರಾತ್ರಿ ಪದ್ರಾಡು ಆತ ಬೊಕ್ಕೊಂದು ಮಲ್ತದ್ದು ಕೂಡ ದಿಯೇ ಇಡ್ ಎಂಕ್ ಲೈಕ್ ಆಯ್ಸಿ ಫ್ರಾಂಕ್ಲಿ ಬಂದು ಎಂಕ್ ಲೈಕ್ ಆಯ್ಸಿ ಇತ್ತೆ ಎಂಕಲ್ ಕೇನು ಅವೇ ಏನು ಮಾಡ ಹೊಸತ್ತದಲ್ಲ ಇಜ್ಜೆ ಒಂದು ಸರ್ ಟೂ ರೆಗ್ಯುಲರ್ ಸಾಂಗ್ ಎಂಗ್ಲ ಬನ್ನಾಗ ಪಸತ್ತಕ್ಕೆ ಏನಂದಿಲ್ಲಕ ಮಲ್ಪೋಡೊಂದು ಉಪ್ಪುನಾಗ ಗುಡ್ ನೈಡದು ಬೊಕ್ಕದ ಅಣ್ಣ ಬಣ್ಣಾಗ ಮನೋಹರ್ ಲೈಕ್ ಅಂಡ ಈ ಸಾಂಗ್ ಕೂಡ ಎಂಗ್ಲ ನೈಟ್ ಪ್ರೊಡ್ಯೂಸರ್ ಇರುತ್ತೆ ಹಾಗೆ ಎಂಕ್ಲು ಮಲ್ದಿನ ಒಂಜಿ ಲೈಕ್ ಆಯ್ತು ಇನ್ನೊಂಜಿ ಲೈಕ್ ಆತೀನಿ ಕಡೆಗೆ ಆತನ ಉಪೇಂದ್ರ ಇಜ್ಜಿ ಒಂದೊಂಜಿ ಕ್ಲಾಸ್ಗೆ ಒಂದೊಂಜಿ ಉಪ್ಪಾಡಂದು ಉಪೇಂದ್ರ ಒಂದೊಂಜಿ ಉಪ್ಪಾಡಂದು ಅಂಚ ಒಂಜಿ ಕ್ಲಾಸ್ಗೆ ಊಲ ಲೈಕ್ ಅವನಕ್ಕೆ ಒಂದೊಂಜಿ ಲೈಕ್ ಆಪಣತ ಫಸ್ಟ್ ಹಿಟ್ ಐನ್ ಲವ್ವೇ ಪಿಕ್ಚರ್ ರಿಲೀಸ್ ತುಂಬ ಹಿಟ್ ಐನ ಸಾಂಗ್ ಐಡ್ ಬಕ್ ಉಪೇಂದ್ರ ಮೂವಿ ಬರ್ತನ ಐಟ್ಲ ಸುಮಾರು ಸಾಂಗ್ಸ್ ಬರ್ತನ ಮಸ್ತ್ ಮಸ್ತ್ ಹುಡುಗಿ ಪೂರ ಐಟ್ ಐನೈಕೆ ಹಿಟ್ ಈ ಅಪ್ಪಗ ಇಂಚ ಬರತ್ತೆ ಕೆಲವರು ಪನ್ಪೇರತ್ತೆ ಕೆಲವು ಸಲ ಕಂಟಿನ್ಯೂಸ್ ಹಿಟ್ಟಾನ ಪೂರ ಲೈಕ್ ಗೋಲ್ಡನ್ ಅಂಚ ಬರ ಪನ್ಪೇರತ್ತೆ ಗೋಲ್ಡನ್ ಗೈ ಅಂಚ ಬರ ಪನ್ಪೇರತ್ತೆ ಅವ್ರನ್ನ ಪೂರ ಹಿಟ್ ಇರೇಗ ಅಂಚ ಅವನಿತ್ತು ನಾವು ಇಜ್ಜಿ ಅವಾಗ ಆಲ್ಮೋಸ್ಟ್ ಇನಿಕಲ್ಲ ರೆಕಾರ್ಡ್ ಲೆಕ್ಕ ಸಾಧಾರಣ 100 ಪಿಕ್ಚರ್ ಮಲ್ದ 45 ಡೇಸ್ ಸಕ್ಸಸ್ ಆಯ್ತು 100 ಡೇಸ್ ಸಕ್ಸಸ್ ರೇಟ್ ಜಾಸ್ತಿ ಹಂಗಿಲ್ಲ ಕಂಪ್ಯಾರಿಟಿವ್ಲಿ ಆ್ಯಂಡ್ ಇಜ್ಜಿ ಅವಾಗ ಸಿಲೆಕ್ಷನ್ ಆಫ್ ಫಿಲ್ಮ್ಸ್ ಐ ಥಿಂಕ್ ಐ ವಾಸ್ ಅ ಲಿಟಲ್ ಬೆಟರ್ ತೋಜುಂಡು ಪಿಕ್ಚರ್ ಎಡ್ಡಂದು ಅಂತ ತೂದೇತ ಅಂತ ಬೊಕ್ಕ ಲೈನ್ ಇತ್ತನು ಕಂಟಿನ್ಯೂಸ್ ಉಪೇಂದ್ರ ಅಪ್ಪು ದರ್ಶನ್ ಸುದೀಪ್ 4 ಜನತೆಲ್ಲ ಕಂಟಿನ್ಯೂಸ್ ಮಲ್ತಂತ ಆ ಟೈಮ್ ಅಂಡ ಈ ರೀತಿ ಮ್ಯೂಸಿಕ್ ಮಲ್ಪನಾಗ ಅವೇನ್ ಕನ್ಸಿಡರ್ ಮಲ್ಪೋಡ ಆಪುಂಡ ಏರ್ನ ಪಿಕ್ಚರ್ ಅದು ಕತೆ ಓಕೆ ಕತೆ ದಾದ ಇತ್ತೆ ದಾದ ಆಪುಂಡು ಇತ್ತೆ ಇಟ್ ಈಸ್ ಇತ್ತವೇ ಇತ್ತ ರೀಸನ್ ಫಾರ್ ಮೂವೀಸ್ ನಾಟ್ ವರ್ಕಿಂಗ್ ಒಂದುವೇ ಪ್ರಾಬ್ಲಮ್ ದಾದಪುಂಡು ಕತೆ ಬಿಡ್ದು ಬೇತೆ ವಿಷಯ ಹೋಗ್ಪುಂಡು ಚೇಂಜ್ ಪಂಡಾಗ ಎವ್ರಿ ಟೈಮ್ ದ ಥಿಂಗ್ ಚೇಂಜಸ್ ಆ ಟೈಮ್ ಉಂಡು ಮ್ಯೂಸಿಕ್ ಮಸ್ತ್ ವ್ಯಾಲ್ಯೂ ಇತ್ತು ಒಂದು 90s to 2005 ಅನ್ನೋಣ ಬೆಂಗ್ಳೂರು ಹಿಂಗೆ ನಾನು ಬರೋದು ತುಂಬೆ ಅಪ್ಪಾಗ ದೋಸ್ ಡೇಸ್ ಕ್ಯಾಸೆಟ್ ಅವಾರ್ಡ್ ಒಂಜಿ ಅವ್ರ ಡಿಮಾಂಡ್ ಆ ಗುಲ್ಶನ್ ಕುಮಾರ್ ಸೀರೀಸ್ ಬಂದಾಗ ದಟ್ ವಾಸ್ ಕ್ರೇಜಿ ಈ ಉತ್ತರ ಕರ್ನಾಟಕ ಸಾಂಗ್ಸ್ ಅನ್ನು ಬರೋ ಸುರಾಣ್ ಮಸ್ತ್ ಕ್ರೇಜ್ ಇತ್ತು ಆ ಟೈಮ್ ಮ್ಯೂಸಿಕ್ ಇತ್ತೆ ಫ್ರೀ ಆತನ ಸೊ ಇದಕ್ಕೆ ಫ್ರೀ ಉಪ್ಪುನಾಯಕ ಟೇಸ್ಟ್ ವ್ಯಾಲ್ಯೂ ಉಪ್ಪುಜಿ ಇಂಚಿನಲ್ಲಿ ಪಡೆದು ಇದು ಫ್ಯಾನ್ ಹೋಗ್ಬಿಡ್ರೆ ಫಟ ಒಂದೇ ಪೋಲಿ ದುಮ್ಮಂಚತ್ತು ಎಂಗ್ಲ ಒಂಜಿ ಕಾರ್ ಐಟ್ ಡೆಕ್ಕಿ ಐಟೊಂಜಿ 10 CD ಚೇಂಜರ್ ಐಟೊಂಜಿ ಏನು ಒಕ್ಕಡ ಎಂಡ ಉಂಡು ಪಂಡ್ರೆ ಹಣ್ಣೊಂದಿ ಅಕ್ಕಡ ಅವ್ವ ಎಂಡ ಉಂಡು ಅವು ಇಜ್ಜಿತ್ತೆ ಏನಕ್ಕೆ ಎರಡು ಮಾತಾಡಲ್ಲ ಅಪ್ಪು ಎನ್ನ ಜನರೇಷನ್ ಒಂಚೂರು ಬ್ಲೂಟೂತ್ ಜನರೇಷನ್ ಇತ್ತು ಬ್ಲೂಟೂತ್ ಸೆಂಡ್ ಮಲ್ಪುನ ಜನರೇಷನ್ ಆ ಟೈಮ್ ಎಂಕ್ಲಿಗೆ ಅಪ್ಪಗ ಒಂದು ಕ್ಯಾಸೆಟ್ ಇದೀಗ ಸಿಲೆಕ್ಟೆಡ್ ಕೊಡ್ತಾನೆ ಕುಡೊಂಜಿ ಕ್ಯಾಸೆಟ್ ಎಂಕಲ್ ಟ್ರಾನ್ಸ್ಫರ್ ಮಲ್ಪೊಡಿತಾನೆ ಒಂಜಿ ಪ್ಲೇ ಮಲ್ತ ಕುಡೊಂಜಿ ಪ್ಲೇಯರ್ ರೆಕಾರ್ಡ್ ಮಲ್ತದೆ ಇಟ್ ವಾಸ್ ವೆರಿ ಟಫ್ ಎಂಗ್ಲ ಲಿರಿಕ್ ಬರೆ ಹೊಡೆಂಡ ಕನ್ನಡ ಬಂಗ ಆಯ್ತಾನೆ ಇಂಚ ಈಸಿ ಇತ್ತು. ಓಕೆ ಸೊ ಇರ್ ಬಂದು ಕತೆ ಪೂರ ಮಸ್ತ್ ಇಂಪಾರ್ಟೆಂಟ್ ಒಂಜಿ ಮ್ಯೂಸಿಕ್ ಡೈರೆಕ್ಟ್ ಒಂಜಿ ಚೂಸ್ ಮನ್ಪುನಾಗ
ಇಂಕು ಯಾನ್ ತಗೊಂಡೆ ಕೆಲವರು ಪಿಕ್ಚರ್ ತೂಪೇರು, ಕೆಲವರು ದುಡ್ಡು ತೂಪೇರು, ಯಾನ್ ಜಾಸ್ತಿ ಕಥೆ ತೂಪೆ. ಕಥೆ ಇದು ಜನಕ್ಲೆ ಒಂದೊಂಜಿ ಬರೋಡು ಇತ್ತ ಈರ್ನ ಒಂಜಿ ಸಾಂಗ್ ಕರಿಮನಿ ಮಾಲಿಕ ಅವು ಒಂಜಿ 20-25 ಇಯರ್ಸ್ ಆಯ್ಬಕ್ಕ ಕೂಡ ಟ್ರೆಂಡ್ ಅನ್ ಮೂಲೆ ಕಂಪೋಸ್ ಮಲ್ತಿನ ಮೂಲೆ ಓಲು ಸುರತ್ ಕಳ್ಳ ಆಯ್ತದಾದ ಕತೆ ಈರೇಗ ಫಸ್ಟ್ ಆಯ್ತ ಆ್ಯಕ್ಚುಯಲ್ ಸ್ಟೋರಿ ಬನ್ಲೆ ಸ್ಟಾರ್ಟಿಂಗ್ ಮನ್ಪನಾಗ 25 ಇಯರ್ಸ್ ಲೇಟರ್ ಒಂಜಿ ಹಿಟ್ ಆನಾಗ ಕೂಡ ಆಯ್ತದಲ್ಲ ಕಾನ್ವರ್ಸೇಷನ್ಸ್ ಆಂಡ ಕಾಲ್ ಮಲ್ತಿನ ಗಮತ್ ಬಂದಾಗ ಒಂಜಿ ಸಾಂಗ್ ಮಾತ್ರ ಒಂದು ಪಿರ ಬಡ್ದಿತ್ತೀನಿ. ಮಸ್ತ್ ಹಿಟ್ 2008 ಹಿಟ್ ಬರೀ ಓಳು ಹಿಟ್ ಬೊಕ ಇಟ್ಟು ಕುಡಂಜಿತ್ತನೆ ಸುಮ್ಮನೆ ಆಯ್ತ ಒಂದೇಟ್ 2008 ಒಂದು ಮೂರು ಜನ ನಾಲ್ ಪದ್ಯ ಎಲ್ಲ ಹಿಟ್ ಆದಿತ್ತು. ಒಂದೊಂಜಿ ಒಂಜಿ ಪಿರ ಹೋಗ್ತೀನಿ ಮಸ್ತ್ 2000 ಬರೀ ಓಳು ಉಪ್ಪಿಗಿಂತ ರುಚಿ ಇಲ್ಲ ನಾಲ್ಲ ಹಿಟ್ ಆದನೆ ಕಂಪ್ಯಾರಿಟಿವ್ಲಿ ಒಂದುಲ ನೋನು ಆತ್ ಪಾಪ್ಯುಲರ್ ಆದಿತ್ತು 21 ವರ್ಷ ಬೇಕು ಪಾಪ್ಯುಲರ್ ಏನಿಲ್ಲ ಆಯ್ತು ದಾದೆ ಅವು ಕೂಡ ಟ್ರೆಂಡ್ ಆಯ್ರೆ. ವಾಟ್ ಡು ಯು ಥಿಂಕ್ ಇಸ್ ದ ರೀಸನ್? See, today you don't search for reasons. It's trending, be happy. I reason for an outrage. ಹೌದು ಅವಕ್ಕೆ ಗಮ್ಮತ್ ಮನೆಗೆ ಅರ್ಥನೇ ಅದು ಜರಿ ಇಲ್ಲ. ಅಪಕಲ ಅರ್ಥ ಆಯ್ತು, ಜೀತೆಲ್ಲ ಅರ್ಥ ಆಯ್ತು. ಇಂಥ ಬತ್ತ ವಿ ಲವ್ ಯು ಅಂದ ಅವು ಆ್ಯಕ್ಚುಲಿ ಕ್ಯಾಶುವಲಿ ಏನು ರೆಕಾರ್ಡ್ ಮಲ್ಪನ ಟೈಮ್ ಮಾಡಿ ದಿನ ಪನ್ಪಿನ ಬದಲು ವಿ ಲವ್ ಯು ಬಂಡೆ. ಓ ಇರುವಂತಿನ ಅಂದೆ ಇತ್ತ ಬರ್ತದ ಅವು ಹಂಚ ಉಂಡು ಹೌದು ಇಂಕ್ಲ ಗೊತ್ತಾಯ್ತು ಹೌದಾಗ ನಾನು ಕರಿಮಣಿ ಮಾಲಿಕ ಅವು ಆ ಟೈಮ್ ಅರ್ಥ ದಿನಕ್ಕೆ ಬತ್ತ ಅರ್ಥ ಏನು ಬಂದದ ಈಗ ಬರತೀನಿ ಅಪ್ಪ ಅವು ಕರಿಮಣಿ ಮಾಲಿಕ ನೀನಲ್ಲ ಕರಿಮಣಿ ಮಾಲಿಕ ನೀ ನಲ್ಲ ರಡ್ಲ ಉಂಡು ಏನಿಲ್ಲ ಆಗಲ್ಲ ರಡ್ ಅರ್ಥ ಇಂಚನ ಮಲ್ತೀನಿ ಗಮ್ಮತ್ತು ಮಣ್ಣು ಇಂಕ್ಲೇ ಗೊತ್ತಾಯ್ತು ಇರಗಲ ಅರ್ಥ ಆಗ್ತದೆ ನಿಂಗೆ ಮೊರಣಿ ಗೊತ್ತಾಯ್ತು ಇಂಕಲ ಮಂಡಿಡ ಇಂಕಲ ಭಯಂಕರ ದಾನ ಮಲ್ತದ ಅಂದಿತ್ತು ಆಣ ಅಪ್ಪಾಗ ಒಬ್ಬರ ಪೊಸತ್ತ ಅಂದ್ ರಡ್ ಅರ್ಥ ಒಂಜೆ ಸಾಂಗ್ ಅತ್ತೆ ಅತ್ತೆ ಸಿ ಕ್ರಿಯೇಟಿವಿಟಿ ಎವ್ರಿಥಿಂಗ್ ಈಸ್ ನ್ಯೂ. ಓಲ ನೀವು ಸಾಂಗ್ ಆವಡು ಓಲ್ ಆವಡು ವಾಟ್ ಎವರ್ ವಿ ಡೂ ವಿ ಟ್ರೈ ಟು ಡೂ. ಈಗ ಮೂಲಂಜಿ ಏಕದ ಅಂತ ಅಂದು ಪಿಕ್ಚರ್ ಬಲ್ತಜೋ ಐಟೊಂಜಿ ಉಂಡು ಇಂಚವಣ್ಣ ಹೋಗೋಣ ನಗ್ನಗ್ತಾ ಹೋಗೋಣ. ಅವು ಆ್ಯಕ್ಚುಲಿ ಅಕುಲು ದೇವಸ್ಥಾನಕ್ಕೆ ಬತ್ತಲೆ ಓಡು ಅಂದು ಪೂನು ವಿಷ್ಣುವರ್ಧನ್ಲ ಪ್ರೇಮಲ್ಲ ಅವು ಒಂದು ವಿಷ್ಣುವರ್ಧನ್ ರಮೇಶ್ಲ ಪ್ರೇಮಲ್ಲ ದಟ್ ವಾಸ್ ಒಂದು ಎಂಚಿನ ಕತೆ ಪ್ರಕಾರ ಅಕುಲು ದೇವಸ್ಥಾನ ಓಡು ಒಂಜಿ ಪರಕೆ ಉಂಡು ಬಂದೀನಿ ನೆಟ್ ನಗ್ನಗ್ತಾ ಒಂಜಿ ಅರ್ಥಡು ತೆಲ್ತೊಂದು ಪೋಯಿಂದು ಕುಡೊಂಜಿ ನಗ್ನಾಗ್ತಾ ಹೋಗೋಣ ಒಂದಿಟ್ಟು ಇಂಕುಲು ಮಸ್ತ್ ಸಾಂಗ್ ಮಸ್ತ್ ಎಕ್ಸ್ಪೆರಿಮೆಂಟ್ ಮಲ್ಪ ಹೆಚ್ಚಾದ ಕೆಲವು ಸತಿ ರೀಚ್ ಆಪುಜಿ ಎಂಕುಲ್ ದಾದ ಅಂದ್ ಬೊಕ ಎಂಕುಲ್ ದಾದ ಮಲ್ತಿನ ಜನಕುಲ್ ದಾದ ಕುಡೊಂಜಿ ಮೀಟರ್ ರೀಚ್ ಆಪ ಅವು ಐಕ್ಪುರ ಅರ್ಥ ಆಯ್ತು ಮಲ್ತ ಬುಡಿ ಬಟ್ಟಿಗೆ ಅವು ನಮ್ಮ ಅತ್ತೆ ಅವು ಬಲ್ತ ಇಡ ನಮ್ಮ ಕೈಟಿಜ್ಜಿ ನಮ್ಮವೇನು ಕುಲೊಂದು ಓ ಮಲ್ತದ ಅವು ನಮ್ಮ ಅಂದು ಬಂದ ಆಸೆದಿಂದ ಅವೇ ಬೊಕ ಬೇಜಾರಾಪಿನ ಪುರಸುರಾಪನ ಆನ ರೀಚ್ ಆನ್ಲ ಲೇಟ್ ಆನ್ಲ ರೀಚ್ ಆನ್ ಮಾತ್ರ ಜನಕ್ಲೆಗು ಜಸ್ಟ್ ಎಂಜಾಯ್ ದಟ್ಸ್ ಇತ್ತೆ ಅವು ಕೂಡ ಟ್ರೆಂಡ್ ಆಯ್ಬಕ್ಕ ನಿಖಲನಲ್ಲ ಕಾನ್ವರ್ಸೇಷನ್ ಆತಂಡ ಉಪೇಂದ್ರ ಪಾತಿರದ ರೈತ ಬಗ್ಗೆ ಇಜ್ಜಿ ನಾನು ಸುರುಕ್ ಬಂಡೆ ಸ್ವಲ್ಪ ಟ್ರೆಂಡ್ ಆಗ್ತಾ ಇದೆ ಅಂತ ಹೌದಾ ಬಂದುಬಿಟ್ಟಿರಿ ಹಿಡ್ದೊಕ್ಕ ಒಂಜಿ ವಾರ ಬೊಕ್ಕ ಕೂಡ ಹಿಂಗೆ ಕಾರಿ ಬಂದ್ಬಿಟ್ಟು ಈಗ ಗೊತ್ತು ನಾನು ಯಾ ಮುಡಿ ಬಣ್ಣೆ ಅರೆ ನೆನಪೈತಿ ಅವು ಮಠ ಮುಡಿಯರ ಪಂಡೇರಿ ಜಿಜ್ಜಿ ಒಂದೇ ಬೊಕ್ಕ ನೈಕೆ ಖುಷಾಲ್ಗೆ ಏನೊಂಜಿ ಪದ್ಯ ಪಂಡದ ಬೆನ್ಬಿಟ್ಟು ಅವು ವೈರಲ್ ಕೊಂಡು ಏನೊಂಜಿ ಪದ್ಯ ಪಂಡ ಅವೇನೆ ಒಂಜಿ ಕಹೋನ್ ಪಂದದ ಪತದ ಒಂಜಿ ಪದ್ಯ ಅವು ಎಡವಕ ಸಕ್ಸಸ್ ನಮ್ಮ ಕೈಟಿಜ್ಜು ನಮ್ಮ ಮಲ್ಪುನ ಬೇಲೆ ಮಲ್ತು ಸಿನ್ಸಿಯರ್ಡು ಮಲ್ಪೋಡು ವರ್ಕ್ ಆಂಡ್ ಅವೇನು ಪತ್ತೊಂದು ಅವು ಏನಾಡ್ದು ಮಂಡ ವರ್ಕ್ ಆಪುಜವಲ್ಲ ಹೊರ ಮಲ್ತು ಮಕ್ಕಳು ಮುಗಿ ನನ್ನ ನೆಕ್ಸ್ಟ್ ಅದು ತೊಗೊಂಡು ಕೊಡೋದು ಅಣ್ಣ ನಿಖಲ್ ನಾವು ಜೋಡಿ ಮಸ್ತ್ ಹಿಟ್ ಅದೇ ಆ ಟೈಮ್ ಮಾಡಿ ಅಪ್ಪ ಖುಷಿ ಇತ್ತಂಡ ಸಿ ಒಂಜಿ ವರ್ಕ್ ಮಲ್ಪನ ಖುಷಿ ಅಪ್ಪುಂಡು ಹೆಂಗತ್ತಿಜಿ ಹೆಂಗೆ ಐಡ್ದು ಬೊಕ್ಕದ ಖುಷಿ ಹೆಂಗೆ ತಿಕ್ಕುಜಿ ಅದು ಈರೊಂಜಿ ಹ್ಯಾಪಿನೆಸ್ ಸ್ಟಾರ್ಟಿಂಗ್ ಪಂಡರತ್ತೆ ಹ್ಯಾಪಿನೆಸ್ ನಾಡೊಂದು ಅವೇ ಕೆಲಸ ಮಲ್ಪನಾಗ ಮಲ್ತಿ ಬೊಕ್ಕ ಓಕೆ ಅವು ಇಟ್ಟ ಹಾಕೊಂಡು ಬಿಡ್ಕೊಂಡು ಜನಕ್ಕಳು ಖುಷಿ ಪಡಪ್ಪ ನಂಗೆ ಸಂಬಂಧ ಅಪ್ಪುಜಿ ಆ ಮಲ್ಪನ ಹೆಂಗ್ಲು ಖುಷಿ ಪಡಪ್ಪ ಗಮ್ಮತ್ ಹಾಕೊಂಡು ರೆಕಾರ್ಡಿಂಗ್ ಅವು ಟೈಮು ಅಕಲ್ ಎತ್ತದ ನಾನು ಅಕಲ್ ಜನ
ಫ್ಲೂಟ್ ದೇವಂತ ಹೊಸ ಬಿಟ್ಟು ಪ್ಲೇ ಮಲ್ಪೆ ಒಂದು ಇಂಚ ಮಲ್ತಾನೆ ಇಂಚ ಅದಕ್ಕೇನು ಅವು ಕೆಲಸತಿ ನಮ್ಮ ಹಿಂದಿನ ಏನದೆಲ್ಲ ರೆಡ್ ಅದು ಪುಣು ಆ ಖುಷಿ ಉಂಟು ಅವು ದಟ್ಸ್ ಎ ಡಿಫ್ರೆಂಟ್ ಸಾರ್ಟ್ ಆಫ್ ಎಂಜಾಯ್. ಸೊ ಇರು ಪ್ರಾಸೆಸ್ ಎಂಜಾಯ್ ಪ್ರಾಸೆಸ್ ರಿಸಲ್ಟ್ ಇಸ್ ರಿಸಲ್ಟ್ ನಮ್ಮ ಕೈಟಿಜ್ಜಿ ಬೊಕ್ಕ ಎಡ್ಡೆ ಪಡ್ಕೊಂಡು ನಂಗೆ ದಾಲ್ ಸಂಬಂಧ ಎಲ್ಲ ಬೂರ್ಜವು ಮಲ್ತದ್ದು ಉಡುಪಿನಿ ಎಡ್ಡೆ. ಸೊ ಇರಾಗ ಒಂಜಿ ನಾವು ಹೂವಂಡ ಒಂಜಿ ಸಾಂಗ್ ಮಸ್ತ್ ಹಾಟ್ ಆ್ಯಂಡ್ ಸೋಲ್ ಕೊಡ್ತೀನ ಎಡ್ಡೆ ವರ್ಕ್ ಆಯ್ಜಿನ ಬೇಜಾರಾತಿನ ಬದಾಲೇಜ್ ಇನಿಷಿಯಲ್ ಮಸ್ತ್ ಇನ್ನು ಬುಲ್ತು ಅಂತೆ ಅಂದೆ ಇನಿಷಿಯಲ್ ಬುಲ್ತು ಅಂತೆ ತಾಡೆತು ಅಂತ ಜೇನು ಅಣ್ಣ ಹಾಲು ಮಲ್ಪಿ ಅಪಗದ ಎನ್ನ ಮಾತಾಡಲ್ಲ ಹಾಲು ಮಲ್ಪಿ ಎಂದು ಉಪ್ಪುಂಡು ಎಡ್ಬೇಕಂತೆ ಮೆಚೂರ್ ಅಪ್ಪ ಎಡ್ಬೇಕದ ಎನ್ನ ಒಂದು ಮೀನು ದಾಲ ಇಜ್ಜಿಂದ ಅಪ್ಪಣತೆ ಅವೇ ಪೈನ್ ಸ್ಟ್ರೈಕ್ ಎನ್ನ ಮಲ್ತಿ ಬೊಕ್ಕ ಬೇತೆ ಬೇತೆ ದಾದ ಗೊತ್ತಂದೆ ಬೆಸ್ಟ್ ಪಾರ್ಟ್ ಎಂಗ್ಲ ಇಂಡಸ್ಟ್ರಿಡು ಇನಿ ಇದು ತಿಕ್ಕಿಯಾರು ಎಲ್ಲ ಕುಡೋರು ತಿಕ್ಕುವಿ ಎಲ್ಲೊಂಜಿ ಕುಡೋನ್ ತಿಕ್ಕುವಿ ಒಂದೇಟಿ ಹಿಂಗೆ ಇರೋದು ಜಾಸ್ತಿ ಹೆಂಗೆ ಕಲ್ಪರ ತಿಕ್ಕೋನು. ಇಟ್ಸ್ ಅ ಡಿಫ್ರೆಂಟ್ ವರ್ಕಿಂಗ್ ವಿತ್ ಡಿಫ್ರೆಂಟ್ ಡೈರೆಕ್ಟರ್ಸ್ ಡಿಫ್ರೆಂಟ್ ಪ್ರೊಡ್ಯೂಸರ್ಸ್ ಉಪ್ಪೇರು ಕೆಲವರು ಪ್ರಾಡಕ್ಟ್ ಎಡ್ಡೆ ಬೋರ್ಡ್ ಒಂದು ಉಪ್ಪೇರು ಕೆಲವರು ಎಂಚ ದುಡ್ಡು ಇಂಬ ಪತ್ತವನ್ನೊಂದು ತೋದುಪ್ಪೇರು ನಮೂನೆ ಅದಪ್ಪ ಈ ನಮೂನೆ ತೂಪಿನ ಇಟ್ಟು ಒಂದೇಟು ಎಂಕುಲು ಮಸ್ತ್ ಕಲ್ಪರೆ ತಿಕ್ಕೋನು ವಿಚ್ ವಿಲ್ ಎಂಕುಲ ಫ್ಯೂಚರ್ ಎಲ್ಲಿಗೆ ಮಸ್ತ್ ಪಣಗ ಆ್ಯಸ್ ಎ ಪರ್ಸನಾಲಿಟಿ ಎಂಕ್ಲೆ ಮಸ್ತ್ ಹೆಲ್ಪ್ ಆಪು. ಸೊ ವರ್ಕಿಂಗ್ ವಿತ್ ಡಿಫ್ರೆಂಟ್ ಪೀಪಲ್ ಈ ಜನ ಆಯ್ತದ ವಿಜಯ ಬ್ಯಾಂಕ್ ಹಿಡಿತೆಗೆ ಬೊಕ್ಕ ರಿಟೈರ್ ಆಗಿ ಪಣ್ಣಗ ಇಟ್ಸ್ ಒನ್ ಪ್ರಾಸೆಸ್ ಥ್ರೂಟ್ ಎಂಕುಲ ಜೊತೆ ಎವ್ರಿ ಮಂತ್ ಬೊಕ್ಕ ಇಂಗ್ಲ ಕುಡಿದ ಗೊತ್ತನೆ ಇನ್ನೇನು ಪಿಕ್ಚರ್ ಅಂಡ್ ಎಲ್ಲಿಗಿನ ಬಿರ ಇನ್ನು ಮುಗಿನ್ ಬುಗ್ಗಿಪೆಟ್ಟು ಹಿಂಗೆ ಬೇಲೆಜ್ಜಿ ಇವ್ರು ಅನ್ಎಂಪ್ಲಾಯ್ಡ್ ನೆಕ್ಸ್ಟ್ ಡೇ. ಸೊ ಇಟ್ ಅವು ಬೇತಕ್ಕಲಿಗೆ ಒಂದು IT ತಕಲ್ ಪಂಡ ನಡಗದು ಹೋಗ್ಬೇರು ಹಿಂಗೆ ನೈಟ್ ಅವು ಇಜ್ಜೆ ಅದು ಇಂಕ್ಲೆ ಧೈರ್ಯ ಪುಂಡು ನಮ್ಮ ಮಿತ್ತು ಓಕೆ ಇಂಕ್ಲೆ ಮಲ್ಪುಣು ಇಂಕ್ಲೆ ಮಲ್ಪ ಇಂಕ್ಲೆ ಬರ್ಪುಣು ಆ ಧೈರ್ಯ ಅವು ಈ ಇಂಡಸ್ಟ್ರಿಡ್ ಮಾತ್ರ ದಿಕ್ಕು ಕುಡಂದುಲೆ ಮೋಕೆ ಎಂಕುಲ್ನ ಬೇಲೆ ಅಲ್ಪೋನು ದುಡ್ಡಿಜ್ಜಂದ ಎರಲೆ ಬೇಲೆ ಅಲ್ಪಜರು ಒಂದು ಪೂರ ಮಲ್ತದೆ ಪಿದೇ ಪೋನಾಗ ಅದು ಆಲ ಮಲ್ತು ಪೂಜೆ ಎಂಕುಲ್ ಜನಕ್ಲೆ ಬಟ್ ದೇ ಶೋ ಸೋ ಮಚ್ ಲವ್ ಫೋಟೋಗ್ರಾಫ್ಸ್ ಅವಡು ದೇ ಶೋ ಮಚ್ ವಾ ಪ್ರೊಫೆಷನ್ ಓಲ ಪ್ರೊಫೆಷನ್ ಇಸ್ ಸೊ ದಟ್ಸ್ ಐ ಥಿಂಕ್ ಒನ್ ಆಫ್ ದ ಬೆಸ್ಟ್ ಫೀಲ್ಡ್ಸ್ ಓಕೆ ಅವೇ ಪಂಡತೆ ಜಸ್ಟ್ ಎಂಜಾಯ್ ದ ವಾಟ್ ಎವರ್ ಇಸ್ ಹ್ಯಾಪನಿಂಗ್ ಅದೇ ಅಂಡ್ ಇರಗ ಆ ಫೇಸ್ಡ್ ಕಂಟಿನ್ಯೂಸ್ ವರ್ಕ್ಸ್ ಇತ್ತನ್ ಅದು ಕಂಟಿನ್ಯೂಸ್ ವರ್ಕ್ ಈವನ್ ಟುಡೇ ಐ ಥಿಂಕ್ ನಾಟ್ ಇವನ್ ಅ ಸಿಂಗಲ್ ಡೇ ಐಮ್ ಫ್ರೀ ಕಂಟಿನ್ಯೂಸ್ ವರ್ಕ್ ಉಂಟು ಅವು ಅಂಕೆ ನೋಡು ಇತ್ತ ಈರು ಆ ಟೈಮಿಗೆ ಸ್ಟಾರ್ಟ್ ಮಾಡ್ತೀನಿ ಅವಾಗ ನಿದ್ರೆ ಅಲ್ಪ ಅವಾಗ ನಿದ್ರೆ ಎತ್ತಿಸಿ ಅವಾಗ 4 ಗಂಟೆ ನಿದ್ರೆ ಒಂದು ಗ್ಯಾಪ್ ತಿಕ್ಕೊಂಡು ಅಂತ ಏನು ಗಂಟೆ ನಿದ್ರೆ ಅಲ್ಪ ಕೊಂಚ ಅಂಡ್ ಎನ್ನ ಕ್ವಶನ್ ಅದೇ ಗೊತ್ತು ನೀರು ಆ ಟೈಮಲ್ಲಿ ಸ್ಟಾರ್ಟ್ ಮಾಡ್ತೀನಿ 8 years ಬ್ಯಾಕ್ ಸರ್ ಇನ್ನೊಂದು 8 years ಅಂಡ್ ಒಂಜಿ ಕೆಲವಣ್ಣ ಒಂಜಿ ನಂಬರ್ 30+ years ಜಾಸ್ತಿ ಅದ ಇತ್ತು ಈತು ವರ್ಷ ಈ ರೆಲೆವೆಂಟ್ ಯು ಆಸ್ಕ್ ಅ ಯಂಗ್ಸ್ಟರ್ ಆಲ್ಸೋ ಗುರುಕಿರಣ್ ಏನಂತ ಗೊತ್ತುಂಟು ಎಂಚ ವಾಟ್ ಇಸ್ ದ ಸೀಕ್ರೆಟ್ ರೆಲೆವೆನ್ಸಿ ಗಾಡ್ಸ್ ಗ್ರೇಸ್ ದಟ್ಸ್ ಇಟ್ ಆ ಥರ. ಸೊ ಇದು ಜಾಸ್ತಿ ದೇವರೇನು ಜಾಸ್ತಿ ನಂಬಾರ ನಮ್ಮ ಒಂಜಿ ಅನ್ಪೆ ಇಂಕೆ ಕೆಲಸ ಸರ್ತಿ ಹಾಪು ನಾನು ದಾಲ ಏನು ಮ್ಯೂಸಿಕ್ ಕಲ್ತದಿ ಏನು ಮ್ಯೂಸಿಕ್ ಡೈರೆಕ್ಟರ್ ಇಂಚೆ ನಿಗದಾದ ರೀಸನ್ ಕೊರ್ಪಾರು ಕಲ್ತದ ಬೈಜಿ ಅಂದು ಇದು ಬೇತ ಕುಲ್ಲಕ ಶಾಸ್ತ್ರೀಯ ಕುಲ್ಲೊಂದು ಸರಿಗಮ ಪಂಡದ್ದು ಈತು ವರ್ಷ ಏನು ಕಲ್ತದ ಹಿಡಿದು ಒಂದು ನಾಮ ಪಾಡೋ ನಂಚಿ ಇಂಚೆ ಬೈಜಿ ಬೈದು ನಾವು ಬೈದ್ರೆ ಬರ್ರದೆಲ್ಲ ಕಾರಣ ಓಡದ ಈತು ಜನ ಉಳ್ಳೇರು ಪುದರ್ ಕೊಂಡ್ರೆ ಈತು ಜನ ಕಟ್ ಥ್ರೋಟ್ ಕಾಂಪಿಟೇಷನ್ ಎಂಕಲ್ ಇಟ್ಟು ಪ್ರತಿ ಶುಕ್ರವಾರ ಇಟ್ಸ್ ಎ ಕಾಂಪಿಟೇಷನ್ ಶುಕ್ರವಾರ ಏರ್ಲ ಬರೋಲಿ ಏರ್ಲ ಪೋಲಿ ಎವ್ರಿ ಫ್ರೈಡೇ ಒರಿ ಬರ್ಪೆ ಒರಿ ಎಕ್ಸಿಟ್ ಆಪೆ ಐತ ನಡುಟ್ ನಮ್ಮ ಈ ಪಂಡರು ರಿಲೆವೆಂಟ್ ಪಂಡ ದಾನ ಒಂದು ರೀಸನ್ ಒಪ್ಪಡೆ ರೀಸನ್ ಕಾರಣ ಅದ ಕೊರ್ಪರು ಇರು ಯಾನೊಂದು ಕೊರ್ಪರ ಮಾತಾಡಲ್ಲ ಯಾನೊಂದು ಬಿನೊಂದು ಗಿಫ್ಟೆಡ್ ಅದೇ ಜಸ್ಟ್ ಎಂಜಾಯ್ ಇರಂಜಿಂಚ ಪವರ್ ಪುರ ನಮ್ಮನ ಉಂಡ ದಾಲ ಎನರ್ಜಿ ಅಂಚಿನ ದಾಲ ಎನರ್ಜಿ ಉಪ್ಪು 100% ಉಂಡು ಎನರ್ಜಿ ಉಂಡು ಪಣಗ ಇರಿಗೆ ಸಡನ್ ಇರಿಗೆ ಸ್ಟ್ಯಾಟಿಕ್ ಎನರ್ಜಿ ಸಡನ್ ಒಲ್ಲ ಕಾರ ಮುಟ್ಟಿನಾಗ ಒಂದು ಶಾಕ್ ತಿಕ್ಕೊಂಡೆ ತೋಜಿಂಡವು ಇಜ್ಜದ ಪಣದ ಅನ್ನ ಎನರ್ಜಿ ಉಂಡು ನಂಗೆ ಗೊತ್ತಾಂದಿನಪ್ಪ ಅಂಚಿನ ಎನರ್ಜಿ ಮಸ್ತ್ ಉಪ್ಪು ನಂಗೆ ಗೊತ್ತಾಂದಿನ ಪಾಸಿಟಿವ್ ಆರ್ ನೆಗೆಟಿವ್ ಉಪ್ಪು ಇರಾಗ ಅಂಚಿನ ಈತ ವರ್ಕ್ ಮೇ ಬಿ ಸ್ಟೇಜ್ ಪರ್ಫಾರ್ಮ್ ಮನ್ಪನಾಗ ಆತನ ಮ್ಯೂಸಿಕ್ ಮನ್ಪನಾಗ ಒಂಜಿ ಒಂದು ಆಪುಜಿಯಿಂದ ಇತ್ತಿನ ಸಡನ್ ಒಂಜಿ ಆಂಡ್ ಅಂಚಿನದಲ್ಲ ಆತನ
ಕೆಲಸ ಸರ್ತಿ ನೆಗೆಟಿವ್ ಅನ್ನತ್ತೆ ಏನು ಒಂದಿನ ಅಂಚಿನದೆಲ್ಲ ಸ್ಟೋರಿ ಇತ್ತು ನಮ್ಮ ಇದು ಏನು ಅವಳು ಹೊಸಕೋಟೆ ನೀ ಪ್ರೋಗ್ರಾಮು ಬೇರೆ ಮಿನಿಸ್ಟರ್ ಮಗೆ ಬತ್ತೆ ನಾನು ನಲ್ಪ ಯಾರ ಪಣದು ಈ ನಲ್ಪ ಬಂದು ರೆಡ್ ಸ್ಟೆಪ್ ಪಿರಾದಿತ್ತೀನಿ ಪಿರ ಹೊಡೆದು ಕಡ್ಡ ಅವು ಪೂರ ಇಂಚೆ ಕ್ಲ್ಯಾಂಪ್ಸ್ ಪೂರ ಉಂಡು ಏನು ಸರ್ತ ಬೂರ್ನಿ ಬೂರ್ದು ಲಕ್ಕಿಲಿ ತಾಗದ ಉದಯ ಬೂರಿ ಅಂದ್ಲ ಗೊತ್ತಿಜ್ಜಿ ಬೂರಿನ ನೆಗೆಟಿವ್ ಅಂತ ತೋಜ ಉಂಡು ಪಾಸಿಟಿವ್ ದಾದ ಬಟ್ ನಿಂಗೆ ತಾಗದ ಜಾಸ್ತಿ ಮಂಡೆ ಪೂರ ಆತ ಸ್ಕ್ಯಾನ್ ಮಾಡ್ತಾನೆ ಅಲ್ಲ ಆದಿತ್ತಜಿ ಒಂಚೂರು ಮತ್ತು ಪಿರ ಹೊಡೆದು ಬತ್ತೇರೆ ದೇರ್ ತೊಂಪ ಯಾರನ್ನೇ ಆ ಪಂಡೆ ಇಜ್ಜಿ ಮಿತ್ರದ ಪಿರ ಲಕ್ಕದ ಒಂತದ್ದು ಪದ್ಯ ಕಂಪ್ಲೀಟ್ ಮಲ್ತ ಬರ್ತೀನಿ ಇದೀಗ ನೆಗೆಟಿವ್ ಪಂಡ ಎಂದೇ ಬೂರಿ ಅಮ್ಮಾರ ಪಂಡ ಸರಿ ಇಜ್ಜಿ ಅಂತ ತೋಜುಂಡು ಟೈಮ್ ಸರಿ ಇಜ್ಜ ಅಂದ ತಾಗದ ಜತ ರಡ್ಲದು ಒಡೆ ಸೊ ದೆರ್ ಈಸ್ ಪಾಸಿಟಿವ್ ನೆಗೆಟಿವ್ ಒಂದು ಪುಂಡ ಯು ಕ್ಯಾನ್ ಬ್ಲೇಮ್ ಥಿಂಗ್ಸ್ ಐತೆ ಕೆಲವರ ಅದಾನ ಸರಿ ಇಜ್ಜಿ ಹೌದೇ ಈಗ ಹೌದಾದ ಪಂಡಾಗ ಆಯ್ ಮಲ್ತೆ ಒಂದು ಮಲ್ತೆ ಆ ಥರ ಒಂದು ಸರಿ ಇಜ್ಜಿ ಒಂದು ಅವು ಬೇತೆ ದಟ್ಸ್ ಅ ಟೋಟಲ್ ಡಿಫ್ರೆಂಟ್ ಬಟ್ ಇನ್ಸಿಡೆಂಟ್ಸ್ ಹ್ಯಾಪನ್ ಪಾಸಿಟಿವ್ ನೆಗೆಟಿವ್ಸ್ ಹ್ಯಾಪನ್. ಓಕೆ ಇದು ಏನೊಂಜಿ ಕರಿಯರ್ ತುನಗ ಒಂದು ಯಾನ್ಕೆ ಏನು ನೋಡಿದೆ ಪಂಡ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್ ಈನ ಲೈಫ್ ಅಪ್ಪು ಸರ್ನ ಒಂಜಿ ರೋಲ್ ಈನ ಆರ್ನೊಟ್ಟಿಗೆ ಉಪ್ಪುನ ಬಾಂಡ್ ಇಟ್ಸ್ ಸ್ಪೆಷಲ್ ನೀರು ನಂಬರ್ ಏಜರ್ ಏನು ಆ್ಯಕ್ಚುಲಿ ಕೆಲವೊಂದು ಏನು ಇಲ್ಲೇ ಒಪ್ಪನಾಗದ ಪೂರ ರಾಜ್ಕುಮಾರ್ನವ್ರು ತೂ ದೂರ ಇಡ್ತೇನು ಪೋನ ಮಾತೆಲ್ಲ ಬಲ್ತು ಅಂತೇರಿ ಏನೆಲ್ಲ ಕಾರ್ದ ಪೀರ ಬಲ್ತದೆ ಲಾಟ್ ಆಫ್ ಮೂವೀಸ್ ಅಲ್ಪೋದು ಆ ಥಿಯೇಟರ್ಡ್ ಆ ಬೇಗಾರ್ಡ್ ಸುದ್ದಿಟ್ಟು ಹೋಯ್ತು ಟಿಕೆಟ್ ದೆತ್ತೊಂದು ಪಿಕ್ಚರ್ ತುತ್ತ ಪೂರ ಇಂಚ ತುತ್ತ ವಿಷ್ಣುವರ್ಧನ್ ಅವಾರ್ಡ್ ಅಂಬರೀಷ್ ಪ್ರಭಾಕರ್ ಮಕ್ಕಳು ಪೂರ ಗಮ್ಮತ್ತು ಬಂದಾಗ ಅಕ್ಕಲ್ನೊಟ್ಟಿಗೆ ಏನು ಮಾಡೋಣ ಒಂದು ಈತು ವರ್ಷ ಪೋಯ್ಬೇಕು ಅಕ್ಕಲ್ನೊಟ್ಟು ಒಣಸ್ ಮಲ್ತೊಂದಿಲ್ಲ ಕುಲೊಂದೆ ಪಾತ್ರೆ ಒಂದೇ ತೆಲ್ತೊಂದು ಒಂದು ಎಂಕೆ ನಂಬರ ಒಂದಿನ ವಿಷಯ ಇತ್ತೆ ಐ ಡೋಂಟ್ ನೋ ಇಫ್ ಯು ಗಾಟ್ ಎ ಫ್ಯಾನ್ ವರ್ಷಿಪ್ ಅಂದ ಪಂಡ ಇದು ಎಂಕಲ್ ಕುಮಾರ್ ಗೌರವನ ಮಿತ್ತಲ ಆಯ್ತಾನೆ ಸೊ ವಿ ಆರ್ ಫ್ರೆಂಡ್ಸ್ ನಾವು ಲೆಟ್ರ್ ಬರೆಯುವಂಥ ಎಂಕ್ಲ ಆತು ಆ ಪಾಡಿನ ಡ್ರೆಸ್ ಪಾಡುವಂಥ ಅವೇ ಪ್ಯಾಟರ್ನ್ ಡ್ರೆಸ್ ಪೂರ ಅಕ್ಕಲ್ನೊಟ್ಟಿಗೆ ಆ ಫ್ಯಾನ್ ವರ್ಷಿಪ್ನ ಅಕ್ಕಲ್ನೊಟ್ಟು ಕುಲೋನ್ ಎಂಕ್ಲು ಮಣದಾನೆ ಅಕ್ಕಲ್ನೊಟ್ಟು ಕೆಲಸ ಮಲ್ತೊಂದಿಲ್ಲ ಡಿಸ್ಕಸ್ ಮಲ್ತೊಂದಿಲ್ಲ ಪುಗಿಲ್ ಕೈ ಪಾಡುವೇರು ಪಂಡಿಸತಿಗೆ ಅಕ್ಕುಲ್ ಫ್ರೆಂಡ್ಶಿಪ್ ಪಾರ್ಟ್ನಲ್ಲಿ ಎಂಕ್ಲಿಗೆ ಒಂದು ಥರ ಅಂತನು ಪಣಗ ದಟ್ ಆ ಭಕ್ತಿ ಉಲ್ಲ ಹಿಡ್ದುಂಡು ಅವು ಹಿಡ್ದು ಮಿತ್ತು ಬ್ಲೆಸ್ಸಿಂಗ್ ಅದ ಉಂಡು ಅಲ್ಲಿ ಯಮನ್ ಮೀನು ಅಕ್ಕಲು ಆ್ಯಕ್ಟರ್ಸ್ ಆತದ ಅವಂತತ್ತು ಪನ್ಪಿನಿ ಎಂಕುಲು ಎಲ್ಲಿ ಒಪ್ಪನಾಗ ಎಂಕ್ಲಿಗೆ ಮಾಡೆಲ್ ಆದಿತ್ಯರು ಅಕ್ಕಲ್ ನೊಟ್ಟಿಗೂ ಎಂಕುಲು ಪಿರಬೋದು ಉಂತು ನಾಡು ಎವ್ರಿ ಮರೆ ಪರೆ ಅಪ್ಪುಜಿ ಬೊಕ್ಕ ಐದು ಬೊಕ್ಕ ನೆಕ್ಸ್ಟ್ ಬ್ಯಾಚ್ ಬರ್ತಂದೆ ಅಪ್ಪು ವಾರ್ಡು ಅಫ್ಕೋರ್ಸ್ ದೇವ್ ಮೋ ಫ್ರೆಂಡ್ಸ್ ಅಪ್ಪು ಏನು చెప్పಣ್ಣ ಎಂಕುಲು ಒಂದು ಬೇಗ ಕ್ಲೋಸ್ ಆಯ ಐ ಥಿಂಕ್ ವಿ ಗಾಟ್ ಲಾಟ್ ಇನ್ ಕಾಮನ್ ಮಸ್ತ್ ಲೈಕ್ ವಾಟ್ he was a good eater ಪಣ ಫುಡ್ಡಿ ಎಡ್ಡೆ ಫುಡ್ಡಿ ಬೊಕ್ಕ ಫ್ರೆಂಡ್ಸ್ ಜಾಸ್ತಿ ಅರೆಗೆಲ್ಲ ಜಾಸ್ತಿ ಎಂಕ್ಲೆಲ್ಲ ಜಾಸ್ತಿ ಈ ಫಸ್ಟ್ ಪಿಕ್ಚರ್ ಆಯ್ಪೆಟ್ಟಿಗೆ ಅವ್ರಿಗೆ ಮನಸ್ಸಿತ್ತು ಮಲ್ಪುನ ಹಿ ವಾಸ್ ನಾಟ್ ಇಂಟ್ರೆಸ್ಟ್ ಅಪ್ಪು ಮಲ್ಪನಾಗ ತಪ್ಪ ಯಾರ ಪೋತೀನಿ ಈ ಕುಡಂಟ್ ಅವಾಯ್ಡ್ ಹಿ ಡಿಡ್ ದ ಮೂವಿ ಇಂಟೆನ್ಷನ್ಲಿ ಪಿಕ್ಚರ್ ಹೀರೋ ಅವಾರ್ಡ್ ಒಂದು ಇತ್ತು ಜರೆ ಅರೆಗೆ ಒರಿಯಾಗಿ ಐದ್ರ ಬೊಕ್ಕ ಫಸ್ಟ್ ಪಿಕ್ಚರ್ ಹಿಡ್ದೆ ಜರ್ನಿ ಸುರಾಂಡ ಅರ್ನ ಫಸ್ಟ್ ಪಿಕ್ಚರ್ ಹಿಡ್ ಏನನ್ಲೆತ್ತೇರು ಮ್ಯೂಸಿಕ್ಗೆ ಅವು ಎಂಕದ ಆಗಂದೇ ಗೊತ್ತಿಜ್ಜಿ ಏನಪ್ಪಾಗ ಯಾನ್ ಬಿಗಿನರ್ ರಡ್ಡು ಮುಜಿ ಇಟ್ಟು ಕೊಡ್ತೆ ಆಂಡಲ ಏನು ಮಲ್ಲ ರೇಂಜ್ ಫಿಲ್ಮ್ ಮಲ್ತತಿಜಿ ಇಲ್ಲಿ ಯಾವ್ದು ಉಪೇಂದ್ರ ಅವ್ಡು ಪನ್ನಗ ಅಂದ ಪೂರ ಚಿಲ್ಲರೆ 1 ಲಕ್ಷ 2 ಲಕ್ಷ ಬಜೆಟ್ದ ಪಿಕ್ಚರ್ಸ್ ಪೂರ ಎಂಕಲ್ನ ಇಡೀ ಪಿಕ್ಚರು ಅಲ್ಲ 5 ಲಕ್ಷ ಈ ರೇಂಜ್ದ ಪಿಕ್ಚರ್ಸ್ ಅವು ಪಿಕ್ಚರ್ ದುಡ್ಡು ಮಲ್ತಾನೆ ಅವಕ್ಕ ಮಾತ್ರ ಇಟ್ಸ್ ನಾಟ್ ಎ ಮಲ್ಲ ಸ್ಕೇಲ್ ಅದು ಪೂರ ರೆಕಾರ್ಡಿಂಗ್ 3-4 ಇನ್ಸ್ಟ್ರೂಮೆಂಟ್ ಇಡು ಪೂರ ಸಾಂಗ್ ಮಲ್ದಿನ ಅವಾಗ ಬಜೆಟ್ಲ ಇಜ್ಜಿ ಎಲ್ಲೇ ಬಜೆಟ್ ಇಡು ನಾವು ಬಟ್ ಡಿಫ್ರೆನ್ಸ್ ಉಂಟು ಪಣಗ ಒಂಜಿ ಇತ್ತಂದೆ ಒಂಜಿ ಅನ್ಕೊಂಡ ಇಂಡಸ್ಟ್ರಿ ಈಸ್ ನಾಟ್ ದ್ಯಾಟ್ ಓಪನ್ ಈ ಎಜುಕೇಷನ್ ಹತ್ತಿರ ಮಂಡ್ಯದ ಹಾಕಲು ಇಜ್ಜಿರುತ್ತೆ ಒರಿ ಕ್ಲಿಕ್ ಆಗಿ ಪಣ್ಣದ ಆಯ್ದು ಎತ್ತೊಂದು ಇತ್ತೆ ಏಮನ್ಪಿನಿ ನಮ್ಮ ಇತ್ತೆ ಕೆಲ ಪ್ರೊಡಕ್ಷನ್ಸ್ ಉಂಡು ಒಂದು ಹಿಟ್ ಆಂಡ್ ಪತ್ತೊಂದು ಕೂಡಲ್ಲ ನೆಕ್ಸ್ಟ್ ಲೆವೆಲ್ ಪೋಡು ಅನ್ಪಿನ ಅದು ಎಂಕುಲ್ಲ ಅಪ್ಪಗ ಇಜ್ಜಿತ್ತೆ ರಡ್ಡು ಮುಂಜಿ ಮಲ್ಲ ಹಿಟ್ಟ ಅದು ಓವರ್ ಅಪ್ಪಗ ಎಂಕುಲ್ಲ ಆಡಿಯೋ 1 ಕೋಟಿ 3 ಪಿಕ್ಚರ್ಗೆ 1 ಕೋಟಿ ಬೈದನು ಇನ್ನಿಕ್ಕೆಲ್ಲ
ಪಬ್ಲಿಸಿಟಿ ಬೇತೆ ಅಸಲು ಒಂಜಿ ಕೊಟ್ಟಿದ್ದ ಪಿಕ್ಚರ್ಲು ಇತ್ತೆಲ್ಲ ಕಮ್ಮಿ ಆಫ್ಟರ್ 25 years. ಅಪ್ಪಗದ ಒಂಜಿ ಕೊಟ್ಟಿದ್ದ ವ್ಯಾಲ್ಯೂ ವಾಸ್ ಟೋಟಲ್ ಡಿಫ್ರೆಂಟ್. ರಡ್ಡು ಪಿಕ್ಚರ್ ಬೇಕು ರಡ್ಡು ಕೊಟ್ಟಿ ಕಮಾದನು ಒಂಜೊಂಜಿ ಪಿಕ್ಚರ್ ಜಸ್ಟ್ ಮ್ಯೂಸಿಕ್. ಜೋಗಿ ಅರ್ನ್ಡ್ 5 crores ಒಂದು ಅಕುಲೆ ಪಂತೇನ. ಸೊ that was huge, but people don't know how to market. Okay, in the next inch malpuna avu ittaji again your onji picture ayboka again you are back to square one. Yana first picture aypeti pira batta urdu koldini yan picture malje engel apanda selection enka ola edda age next pira Upendra letini like ola second picture yanan letinatte ಸೆಕೆಂಡ್ red beta music director ade poyaru alba date dikiji okay nade vettini ಅಂಚ ರೆಡ್ನ ಪಿಕ್ಚರ್ ಅವು ಮಲ್ತೆ ಐದಕ್ಕೆ ಚಿತ್ರ ಮಲ್ತಿವಾಗ ಪುದರಾಯಣ ಅವು ಪೂರ ಹೊಸ ಬೇಡ್ದ ಚಿತ್ರ ಮಲ್ತಿನ ರೀಸನ್ಗೆ ಅಪ್ಪು ಸರ್ನ ಪಿಕ್ಚರ್ ತಿಕ್ಕಿನ ಪಂಡಾಗ ಏನಕ್ಕೆ ರಾಘಣ್ಣ ಬಂದಿತ್ತರು ಒಂಜಿ ಫಂಕ್ಷನ್ ಹೋದಿತ್ತ ನೆಕ್ಸ್ಟ್ ಪಿಕ್ಚರ್ ಸಾಂಗ್ ಬರ್ತದೆ ಎಂಕುಲ್ ಪಿದಾಡಿಯ ಜನಕ್ಕಳು ಭಯಂಕರ ಬೊಬ್ಬೆ ಅಂತಾರೆ ಇಂಕುಲ್ ಪಿರೋಂಜಿ ಲೌಂಡ್ ಬರ್ತದೆ ಒಂದು ವಾ ಹೀರೋನ ಸಾಂಗ್ ಅಂದು ಕೇಂದ್ರೆ ಇಂಕಲ್ ಕೇಂದ್ರ ಜಪಾಗ ರಿಲೀಸ್ ಆಯ್ನತ್ತೆ ಕೇಂದ್ರಾಗ ಚಿತ್ರ ಬಂಡೇರನ್ ಏರ್ ಹೀರೋ ಬಂಡಾಗ ಪ್ರಭುದೇವ ನಮಗೆ ಏರ್ಲ ಪುದಾರಿಚ್ ಐಟ್ ಅವಾಗ ಮ್ಯೂಸಿಕ್ ಏರಿಗೆ ಎಂಡರಿಗೆ ಗುರುಕಿರಣ್ ಅಂದು ಪಂಡೆ ರಾಣಿ ಅಕ್ಕಲ್ ಫಸ್ಟ್ ಡಿಸೈಡ್ ಮಾಡ್ತೀನಿಗೆ ಒಂದು ಏನಾನು ಪಾಡೋಣ ಬಂದು ನೆಕ್ಸ್ಟ್ ವಾಸ್ ಐಡ್ಬೇಕಪ್ಪ ಗೊತ್ತಾಂಡ ಇವನ್ ಅಪ್ಪು ರೆಕಮೆಂಡೆಡ್ ಏನಾನು ಹಿಂಗೆ ಫಸ್ಟ್ ನಮ್ಮ ಬಾನಾಸು ಸುಬ್ರಹ್ಮಣ್ಯ ಅಂದು ಇಲ್ಲೇರು ಹಿಂಗೆ ಬಂಡೇರು ಈಗ ಫೋನ್ ಬರೋ ಬಂಡೇರು ಹಿಂಗೆ ದಯಾಗಂದು ಗೊತ್ತಿಜಿ ಬೊಕ್ಕ ಬಂಡೇರ ಫೋನ್ ಮಲ್ತೀರ ಬಂಡೇರ ಬಟ್ ಸುರುಕ್ ಹೆಂಗೆ ಏನು ಸೆಟ್ಟಿಗೆ ಏನು ಐನಿನ ಕಂಪೋಸಿಂಗ್ ಬಂಡೇರು ಏನು ಬಂಡೆ ಹೆಂಗೆ ಯೂಶ್ವಲಿ ಇಸ್ ಟು ಟೇಕ್ 20 days ಮಲ್ತು ಅಂತೆ ಓಕೆ ಟೈಮ್ ದೆತ್ತು ಅಂದು ಪಿರ ಮಲ್ತೀನಿ ಆ್ಯಂಡ್ ದಟ್ ವಾಸ್ ಬೆಸ್ಟ್ ಪಾರ್ಟ್ ವಾಸ್ ರಾಜ್ಕುಮಾರ್ ಕಂಪೋಸಿಂಗ್ ಕೊಲ್ದಿತ್ತೀನಿ ಕಂಪೋಸಿಂಗ್ ಯಾರನ್ನೇ ಎದುರೇ పొడిగా ಅತ್ತು ಏಪಲ ಕಂಪೋಸಿಂಗ್ ಮನೋಹರ್ ನಟಪಣ್ಣಗ 6 ಜನ ಪೋಪಿನ 7 ಜನ ಕಂಪೋಸಿಂಗ್ ಪೋಪಿನ ಇಂಕಲು ಒಂದಕ್ಕೆ ಯಾನು ಒರಿಯ ಒಂಜಿ ಕೀಬೋರ್ಡ್ ಯಾನು ಎಸ್ಟೆಂಟ್ ಪ್ರದೀಪಿನ ಇಜ್ಜಿ ಇಂಕ್ ದಿವಂತಜಿ ಟೋಟ್ ಒಂದೆಟ್ಟು ಕಂಪೋಸಿಂಗ್ ಒರಿಯ ಒಪ್ಪಿನಿ ಯಾನೇ ಪದ್ಯ ಅನ್ಪಿನಿ ಯಾನೇ ಬಾರಸ ಮುತ್ತಲ್ಲ ಅನ್ಸದು ಏನಲ್ಲ ಒಂಜಿ ಮಂಡೆ ವರ್ಕ್ ಆಪಿನಿ ಅದು ಇದನ್ನ ಎಲಿಕಿದ್ನು ಅದು ಫುಲ್ ಮೈಲ್ಸ್ ಅಂದ ಅತ್ತು ಕುಲ್ನಾಗ ಐ ಸಿಟ್ಟೆಲ್ಲ ಒಂದು ಏನ ಒರಿಯ ಕುಲ್ಲು ಒಂದು ದುಮ್ಮುರ್ದು ಒಂದು 2 ಸ್ಪೀಕರ್ಸ್ ಪೋನ್ಪೋದು ಇಟ್ಸ್ ಮೋರ್ ಟೆಕ್ನಿಕಲಿ ಬಣ್ಣಾಗ ಪ್ರೋಗ್ರಾಮಿಂಗ್ ಶುರು ಮಲ್ತ ಅಪ್ಪಾಗ ಆ ಟೈಮ್ ಬಿಡು ಏರ್ಲ ಮಲ್ತೊಂದಿಜೆ ಐ ಥಿಂಕ್ ಉಡ್ಲಾಡಿ ಅನ್ ಫಸ್ಟ್ ಕರ್ನಾಟಕ 3 ಜನ ಇರ್ತಾರೆ ಪ್ರೋಗ್ರಾಮ್ ಮಲ್ಪನಾಕಲು. ಸೊ ಇನಿಷಿಯಲಿ ಐ ವಾಸ್ ಒನ್ ಆಫ್ ದ ಪ್ರೋಗ್ರಾಮರ್ಸ್ ಪಣ ಒರಿಯ ಕುಲ್ದು ಇಡೀ ಮ್ಯೂಸಿಕ್ ಮಲ್ಪ ರೆಹಮಾನ್ ಮಲ್ತೊಂದಿನ ಅವಾಗ ಒರಿಯ ಕುಲ್ದು ಇಡೀ ಡಿಸೈನ್ ಮಲ್ಪನ ಅಣ್ಣದ ಮಾತ ಇನ್ಸ್ಟ್ರೂಮೆಂಟ್ ಗೊತ್ತು ಬೋಡ ಈಗ ಓಕೆ ಇನ್ನು ಅಪ್ಪು ಸರ್ ನೋಡಿ ಅದು ಬಾಂಡಿಂಗ್ ಹೆಂಚೇತನ್ ಇಂಗ್ಲು ಈ ಕಂಪೋಸಿಂಗ್ ಆಯ್ಬಿಟ್ಟಿಗೆ ಬಯ್ಯಾನ ದಿನಲ್ಲ ಕುರುವಂತ ಡೈಲಿ ಸೊ ಅಲ್ತರದು ಐಡ್ದು ಬೊಕ್ಕ ಲಾಟ್ ಆಫ್ ಪ್ಲೇಸಸ್ ಟೂರ್ ಮಸ್ತ್ ಪೋಂತ ಇಂಕುಲು ಓಲ್ ಮಾತ ಹೋಗ್ತಾರೆ ಕರ್ನಾಟಕ ಎಂಗ್ಲು ಎಬ್ರಾಡ್ಲಿ ಎತ್ತು ಒಂದು ಎಬ್ರಾಡ್ ಪೋಯರ ಆಯ್ಜೆ ಮಣ್ಣ ಇತ್ತೆ ಅನ್ನೋಡು ಸೊ ಐ ಯೂಸ್ ಟು ಥಿಂಕ್ ಅಗೇನ್ ಫ್ಯಾಮಿಲಿ ಒಟ್ಟಿಗೆ ಪೋನಾಗ ದೇ ಕ್ಯಾರಿ ಅಗೇನ್ ಹೆಲ್ಪ್ಸ್ ಪೂರ ಅಕ್ಲು ಮಲ್ಲ ಟೀಮ್ ಬರ್ಕೊಂಡು ಔಟ್ಸೈಡ್ ಹೆಂಗೆ ರಡ್ಡು ಸ್ಕಿಪ್ ಆಂಡ್ ಮೂಲಿ ಮಸ್ತ್ ಕಡೆಗೆ ಪೋತ ಥ್ರೋಟ್ ಕರ್ನಾಟಕ ಮಾತ ಕಡೆಗೆ ಪೋತ ಹಿಂಗೆ ರಡ್ಡು ಮಿಸ್ ಆಯ್ನಿ ಒಟ್ಟಿಗೂ ಒಂಜಿ ವೈಷ್ಣೋದೇವಿ ಪೋಡಿತ್ತಂದು ಅವು ಮಿಸ್ ಆಂಡ್ ಹೆಂಗೆ ಐಡದ ಬೊಕ್ಕ US ಕೂಡ ಒಟ್ಟಿಗೆ ಪೋತ ಹೆಂಗೆ ಒಟ್ಟಿಗೆ ಅವ್ನಿಗೆ 3 ಸರ್ತಿ ಪೋತ ಮತ್ತು ಹೊರ ಆರನೊಟ್ಟಿಗೆ ಸಪ್ರೇಟ್ ಪೋಡಿತ್ತು ಜಸ್ಟ್ ಫ್ಯಾಮಿಲಿ ಪೋಪಿನ ಅಂದಿತ್ತು ಅವು ಮಿಸ್ ಆಂಡ್ ಅಫ್ಕೋರ್ಸ್ US ಪೋತ ಹೆಂಗೆ ಒಟ್ಟಿಗೆ 2-3 ಸರ್ತಿ ಪೋತ ಒಟ್ಟಿಗೆ ಫೂಡಿ ಬಂಡರ್ ದಾದ ತಿನ್ನೋದಿತ್ತೀನಿ ಫೂಡಿ ಆ ಎಕ್ಸ್ಪೆರಿಮೆಂಟ್ ಬಿರಿಯಾನಿ ಇಸ್ ಎನಿಥಿಂಗ್ ಗುಡ್ ಫುಡ್ ಎಡ್ಡೆ ಹಾಕೊಂತಾರೆ ಮನಗ ಇವನ್ ಲಾಸ್ಟ್ ಡೇ ಹೆಂಗೆ ಇಲ್ಲಾಡೆ ಮನೊಂದು ಲಾಸ್ಟ್ ಡೇ ಎಲ್ಲ ನೀ ವೆಜಿಟೇರಿಯನ್ ಮಟನ್ ಪಾರ್ಸಲ್ ಮಲ್ಪೆ ಮಟನ್ ಪಾರ್ಸಲ್ ಅದು ಅಪ್ಪಾಗ ನೀ ವೆಡ್ನಸ್ಡೇ ಥರ್ಸ್ಡೇಸ್ 2 ದಿನ ತಿನ್ನೊಂದು ವೆಡ್ನಸ್ಡೇ ಅಮ್ಮ ಪೊಯ್ಬಕ್ಕ ಗುರುವಾರ ತೊಂಬುಡು ದಿನಸಿ ವೆಜಿಟೇರಿಯನ್ ತಿನ್ನಂತೇನೆ. ಸೊ he was more an actor ಹಿಡಿದು more a nice person, good friend. ಬೊಕ್ಕ ಒಂದಿಜ್ಜಿ ಎಂಚಿನ ಐತೆ ಪಂಡರದಿರು ಅಪ್ಪು ಇದು ವೆರಿ ಕ್ಲೋಸ್ ಅದ. ಏನು ಲಾಸ್ಟ್ ಡೇ ಬಂದಾಗ ಈ ಕೇಮ್
ಡ್ರೈವರ್ ಪೂರ ಇಜ್ಜಿ ಇಲ್ಲಡೈತೆ ದೋಸೆಲ್ನ ಇಲ್ಲಡೆ ಬರ್ಪಾದ ಕಣ್ಣನ್ನು ಬಿಡದು ಯಾಕಲೆ ಡ್ರೈವ್ ಮಲ್ತ ಬರ್ತೀನಿ ಒಂದು ಇಜ್ಜಿನ ಒಂಜಿ ಅವ್ರ ಬಾಡಿ ಗಾರ್ಡ್ ನಾನು ಡ್ರೈವರ್ ಹೂಯಿ ಪಂದು ಮಲ್ಪ ಅವು ಪೂರ ದಾಲ ಇಜ್ಜಿ ಇಲ್ಲಡೆ ಬಣ್ಣ ಆಫ್ಕೋರ್ಸ್ ಫಂಕ್ಷನ್ ಗಿಂಕ್ಷನ್ ಬಂದಾಗ ಬೇತೆ ಪ್ಯಾಟರ್ನ್ ಪ್ರೋಟೋಕಾಲ್ ಉಂಟು ಅವು ಐಟ್ ಈಜಿನ ಕೆಲವರು ಇಲ್ಲಡೆ ಬಣ್ಣ ರೆಡ್ ಬೋನ್ಸ್ ಅನ್ನಕಲ್ ಬರ್ತಾರೆ ಗಲೀಜಿ ಅವು ಇಟ್ ವಿಲ್ ಡಿಸ್ಟರ್ಬ್ ದ ಹೋಲ್ ಆಂಬಿಯನ್ಸ್ ಅಂತ ಒಂದು ಈಸ್ ಐಟ್ ಅಂದರೆ ಸ್ವೀಟ್ ಆರ್ಟ್ ಅವು ರಾಜ್ಕುಮಾರ್ನ ಮಾತು ಜೋಕಲ್ಲ ಅಂಜನೆ ಯಾರು ಶಿವಣ್ಣೆಲ್ಲ ಆತೆ ಶಿವಣ್ಣ ಕೋಪ ಜಾಸ್ತಿ ಕಂಪ್ಯಾರಿಟಿವ್ಲಿ ಬಟ್ ಬಿಹೇವಿಯರ್ ಭಾರಿ ಪೋರ್ಲು ಡೌಟ್ ಇಜ್ಜಂದೆ ನೋಡಿ ದ ಲಾಸ್ಟ್ ಮೀಟ್ ಲಾಸ್ಟ್ ಈವೆಂಟ್ ಲಾಸ್ಟ್ ಡೇ ಡೀಟೇಲ್ಸ್ ಪನ್ಪುನ ದಾದ ನೆನಪುನ್ ಇಜ್ಜಿ ವೀಸ್ ಟು ಟಾಕ್ ಅಬೌಟ್ ಅವೇ ಹೊಸತ್ ಪಿಕ್ಚರ್ಸ್ ಮಲ್ಪುನು ಹೊಸ ಬೇರ್ನದಲ್ಲ ಮಲ್ಪುಗ ಅಪ್ಪಗ ನಮ್ಮ ಒಂದು ಅವಂತನು ಹಿ ವಾಸ್ ಪ್ರೊಡ್ಯೂಸಿಂಗ್ ಲೈಕ್ ಇಟ್ಸ್ ಫ್ಯಾಮಿಲಿ ಪ್ಯಾಕ್ ಅವಾಗ ಅವೇನು ತೂಡ್ ಬಂದಿರು ಬಟ್ ಬಂದಾಗ 8:30 ಅಂಡ್ 7 ಬರ್ಪೆ ಅಂತೀನಿ ಮೊನ್ನೆ 8:30 ಅಂಡ್ ಬೊಕ್ಕ ಮಲ್ಲೇಜಿ ಬೊಕ್ಕ ತೂಕ ಅಂದ್ ಪಾರ್ಟಿ ಸ್ಟಾರ್ಟೆಡ್ ಬೊಕ್ಕ ತೂಕ ಅಂದ್ ಡಿಸೈಡ್ ಮಲ್ ಆ ಟೈಮ್ ಡಿಜಿಂಗ್ ಹೊಸ ಬೇರ್ನ ಫಿಲ್ಮ್ಸ್ ಒಂಜಾತ್ ಪ್ರೊಡ್ಯೂಸ್ ಎಕ್ಸ್ಪೀರಿಯನ್ಸ್ ಉಂಡಾದ ವಿಲ್ ಗೈಡ್ ದೆಮ್ ಅಂಡ್ ಸ್ಟಾರ್ಟ್ ಪ್ರೊಡಕ್ಷನ್ ಫುಲ್ ಸ್ವಿಂಗ್ ಪೋಯಿ ಒನ್ ಅಂತಾರೆ ವಿಲ್ ಗೆಟ್ ಟುಗೆದರ್ ಅಂದ್ ಸೊ ದ್ಯಾಟ್ ವಾಸ್ ಅ ಟಾಕ್ ಹ್ಯಾಪನಿಂಗ್ ಬೊಕ್ಕ ಆನಿ ಗಂಧದ ಗುಡಿತ ಒಂಜಾತ್ ವಿಜುವಲ್ಸ್ ಬರ್ತೋಜಾರು ವಿಜುವಲ್ಸ್ ಸೊ ಎಂಕ್ಲೆಗ್ ರಮೇಶ್ ವಾಸ್ ಅರೌಂಡ್ ಸೊ ಎಂಕ್ಲೆಗ್ ಒಂಜಾತ್ ತೋಜಾದು ವೆರಿ ಸೋಬರ್ ಮಕ್ಕ ಆನಿದಲ್ಲ ಚೂರ್ಲ ಟೈರ್ಡ್ ಡೌಟೇ ಇತ್ತಿಚ್ಚು ಬೊಕ್ಕ ಬಂಡೇರ ಅದೇ ಒಂದು 2 weeks ಹಿಡ್ದು ಹಿ ಹ್ಯಾಸ್ ಗಾಟ್ ಮಸಲ್ ಪ್ಲೇನ್ ಬ್ಯಾಕ್ ಕೈಗೆ ಇಕ್ತಾನೆ ಅವು ಎಲ್ಲ ಮಿಸ್ಜಡ್ಜ್ ಮಾಡ್ತಾರ ಇದೇ ಫಸ್ಟ್ ಟೈಮ್ ನ್ಯೂಸ್ ಗೊತ್ತಾನಾಗ ಯಾನ್ ನಂಬುದಿಜಿ ಹಿಂಗೆ ಬತ್ತನ ಪಗನ ಕಾಂಡ ಬತ್ತಾನೆ ಯಾನ್ ನಂಬುದಿಜಿ ಯಾನ್ ಪೋದು ತೂಪಿನೇಟ ನಂಬುದಿಜಿ ಪಂಡ ರಾತ್ರಿ ಇನ್ನ ಪ್ಲೇಸ್ ಹೋದಿತ್ತೆ 11 ಮಟ್ಟ ಐತಾರೆ 11 ಗಂಟೆ ಇಂಚಾಗ ಏನ್ರಿ ಆ ಪಿದಾಡ್ನ ಬಂಡಿಜಿ ಕೇಕ್ ಕಟ್ಟಾದ್ರಿ ಕೇಕ್ ಕಟ್ಟು ಅಂತೀವಿ ಬೊಕ್ಕ ಪಿದಾಡ್ಲಿ ಬೊಕ್ಕ ತಿರ್ತು ಬೋಂಡು 11 ಕೇಕ್ ಕಟ್ ಮಾಡ್ತೀವಿ 9 ಸೋಟದ ಕೇಕ್ ಕಟ್ ಮಾಡ್ತೀವಿ ಆಮೇಲೆ ಪಿದಾಡಿ ನೆಕ್ಸ್ಟ್ ಡೇ ನ್ಯೂಸ್ ಅವು ನಂಬರ್ ಅದು ಅವ್ರ ಎನ್ನಾಗ ಅವು ಒಂಜಿ ಕನಾಯ್ತಿಲಕ ಅವು ಮುಂಜಿನ ಇದ್ರೆ ಇತ್ತು ಜಂಗ್ಲಿ ಪಂಡ ಅವ ಮಣದನ್ ತೂಪ ಅವೇ ಡ್ರೆಸ್ ಅಂಚೆನ ತಿಗಾಲೆ ಅವೇ ದುಮ್ಮಿನಾನೆ ಯಾನು ಹಗ್ಗ ಮಲ್ತಿನ ಊರೊಂದುಲ್ಲಿ ರೇರ್ಲ ಕೇರ್ ಮಲ್ಪನೆ ಅಲ್ಪನೆ ಊರೊಂದುಲ್ಲಿ ಮನೆಗೆ ಅವು ಅಂದಾಜೆ ಇಜವು ದಾದ ಅಂದ ವಾಟ್ ಈಸ್ ಲೈಫ್ ಅಂದಾಂಡು ಅವು ಥರ ಫೀಲಿಂಗ್ ಅವು ದಾದ ಒಂಜಿ ಆತ ಒಂದು ಪ್ರಾಣ ಇಜ್ಜಿ ಬಂಡಿ ಸತಿಗೆ ಬಾಡಿ ಈಸ್ ಬಾಡಿ ಆತ ಇಟ್ಟ ಅಪ್ಪು ಇಜಿನ ಬಾಡಿ ಅಂದರೆ ಹಿಂಗೆ ಅರ್ಥನೇ ಅವು ಪಣಗ ಲೈಫ್ದ ಬಗ್ಗೆ ಒಂಥರ ಅವು ಎನ್ನ ವಿಚಿತ್ರ ಪಣ ಇಟ್ಸ್ ಅ ಮಿಕ್ಸ್ಡ್ ಫೀಲಿಂಗ್ ಬೇತೆ ಬರ್ತಾರೆ ನಾನು ಹಿಡ್ದು ಪಕ್ಕ ಇರಗೆ ಈ ಲೈಫ್ ತೂಪಿನ ಪರ್ಸ್ಪೆಕ್ಟಿವ್ ಚೇಂಜ್ ಅಣ್ಣ ಬಂಗಾವರ ಪಿನ ಕಮ್ಮಿ ಹೇಳ್ತೆ ಈಜಿನ ಹಿರಿಯರಿಗೋಸ್ಕರ ಕಾಡ ರಾತ್ರಿ ಬಂಗಾವರ ಅಂತನು ಅವು ನೀ ಪ್ರಾಜೆಕ್ಟ್ ಆಯ್ಸತ್ತಿಗೆ ಮಿತ್ತದಿರ್ತಿಲಾಗೆ ಬಾಡ ಅಂತ ಹೆಂಗಲು ಇತ್ತೆ ಪ್ರಾಜೆಕ್ಟ್ಸ್ ಕಮ್ಮಿ ಹೇಳ್ತೆ ಸ್ಟಾರ್ಟೆಡ್ ವರ್ಕಿಂಗ್ ಆನ್ ಟೂರ್ಸ್ ಇತ್ತೆ ಮುರಣಿ ನಾರ್ತ್ ಈಸ್ಟಿಗೆ ಪೋಯ ಒಂಜಿ 4 ಸ್ಟೇಟಿಗೆ ಪೋಯ ಎಕ್ಸ್ಪೀರಿಯನ್ಸಿಂಗ್ ದ ಲೋಕಲ್ ಜನಪದ ಲೋಕಲ್ ಕಲ್ಚರ್ ಅಲ್ತಾ ಲಾಟ್ ಆಫ್ ಥಿಂಗ್ಸ್ ಈಸ್ ಲಾಸ್ಟ್ ಇಂಡಿಯಾದ ಬೇಸಿಕ್ ಕಲ್ಚರ್ ಉಂಡದು ಲಾಟ್ ಆಫ್ ಥಿಂಗ್ಸ್ ಈಸ್ ಲಾಸ್ಟ್ ಬಟ್ ಒಳ್ಳೆ ಪೋನಾಗ ಅದು ಹಾರ್ನ್ಬಿಲ್ ಫೆಸ್ಟಿವಲ್ ಅಂದಿತ್ತು ದಟ್ ವಾಸ್ ಅ ಇಂಟರ್ನ್ಯಾಷನಲ್ ಒನ್ ಲೋಕಲ್ ಫೋಕ್ ಅಲ್ಪ ಟ್ರೈಬಲ್ ನಕಲ್ನ ಮ್ಯೂಸಿಕ್ ಇಟ್ಸ್ ನೈಸ್ ಟು ಬಂಗ ಬರ್ಪುಣದ ದಾದಾ ಪಣ್ಣವಣ್ಣ ಅಂದರೆ ಒಂದು ಈ ಫಿಲ್ಮ್ ಬರ್ತದೆ ಫಿಲ್ಮ್ ಆಯ್ಪೆಟ್ಟಿಗೆ ಸಡನ್ ಅವ್ರು ಇವನ್ ಬೊಕ್ಕ ಎಲ್ಲ ರಿಲೀಸ್ ಮಾಡ್ಬೇಕು ಬೇಲೆ ಅದು ಪೂಜಿ ಬೇಲೆ ಆಪಿನ ಟೈಮ್ ಆ ಪೂಜಿ ಸೊ ಬೇಕಲ್ಲಿ ಡೇ ಆ್ಯಂಡ್ ನೈಟ್ ಯು ಹ್ಯಾವ್ ಟು ವರ್ಕ್ ಆನ್ ಇಟ್ ಆನ್ ದಿ ಪ್ರೊಸೆಸ್ ಯು ಲೂಸ್ ಯುವರ್ ಹೆಲ್ತ್ ಆ್ಯಂಡ್ ಒನ್ಸ್ ದ ವರ್ಕ್ ಇಸ್ ಡನ್ ಆಯ್ಕೆಲ್ಲ ಸಂಬಂಧ ಪೂಜೆ ಒಂಜಿ ಇದು ಹಿಂಗೆ ಅವಾಗ ಒಂದು ಕಂಟಿನ್ಯೂಸ್ ಆದ ಒಂದು ಹೆಡ್ಡೇಕ್ ಬರ್ತದೆ ಒಂದು 2 years ಇತ್ತು ನಿಂಗೆ ಮೈಗ್ರೇನ್ ಆ್ಯಂಡ್ ಹೀರೇಗಿ ಕೆಲಸ ಬೇತಕ್ಕಲೆಗನ ಸ್ಲೋಲಿ ಆ್ಯಟಿಟ್ಯೂಡ್ ಒಂದು ಅಂತೆ ಮನಸ್ಸು ಚೇಂಜ್ ಆಗೋದು ಸೊ ಅಪ್ಪು ಐ ಬಟ್ಟಿಗೆ ಐ ಥಿಂಕ್ ವರ್ಕ್ ಲೋಡ್ ಕಮ್ಮಿ ಮಾಡ್ತಾರೆ ನಾವು ಮೋರ್ ಟು ಶೋಸ್ ಡೈರೆಕ್ಟ್ ಕನೆಕ್ಷನ್ ವಿತ್ ದ ಪಬ್ಲಿಕ್ ಇಟ್ಸ್ ಮೋರ್ ಫನ್ ಅಂದ ತೋಜೊಂದು ಮುಂದೆ ಅಪಣ ಈ ರೀತಿ ಅವು ಶೋಸ್ ಮಲ್ಪುನ ಇರೊಂಜಿ ಬೇತೆನೆ ಪರ್ಸ್ಪೆಕ್ಟಿವ್ ಮಲ್ಪುನ ಲೈಕ್ ಯು ವಾಂಟ್ ಬಿ ಕನೆಕ್ಟೆಡ್ ಟು ಪೀಪಲ್ ಇಂಜಿನಿಯರ್ ಖಾಲಿ ಸ್ಟುಡಿಯೋ ಸ್ಟುಡಿಯೋ ಉಲ್ಲ ಹಿಡಿದುಪ್ಪನು ನಂಗೆ ದೇರ್ ಇಸ್ ನೋ ಅಬ್ಸಲ್ಯೂಟ್ಲಿ ನೋ ಇಂಟ್ರಾಕ್ಷನ್ ವಿತ್ ಪಬ್ಲಿಕ್ ನಾರ್
ದಾದಾನ ಗೊತ್ತಾ ಒಂದು ಪೂಜೆ ಮೂಲು ಯು ಆರ್ ಕನೆಕ್ಟಿಂಗ್ ಟು ದ ಪಬ್ಲಿಕ್ ವೇರ್ ಯು ನೋ ವಾಟ್ ಈಸ್ ವಾಟ್. ಎಂಕ್ಲೆಗ್ ಐತ ಬಗ್ಗೆ ಬನ್ನಿ ಒಂದು ಇತ್ತು ಕಾನ್ಸರ್ಟ್ಸ್ ಪೂರ ಆಪುಂಡು ಶೋಸ್ ಆಪುಂಡು ಲೈವ್ ಶೋಸ್ ಐತ ಒಂಜಿ ಎಂಕ್ಲೆಗ್ ಈರ್ನ ಪರ್ಸ್ಪೆಕ್ಟಿವ್ ಈಡು ಸ್ಟೇಜ್ ಉಪ್ಪುನಾರು ಸೊ ಈರ್ನ ಪರ್ಸ್ಪೆಕ್ಟಿವ್ ಎಂಚ ಎಂಜಾಯ್ ಮನ್ಪೇರು ಜನಕ್ಕೆ ಲೇತ್ ಇಂಪಾರ್ಟೆಂಟ್ ಅತ್ತಂಡ ಇತ್ತ ಕಾನ್ಸರ್ಟ್ಸ್ ಪೂರ ಮಸ್ತ್ ಒಂದುಲ ಇಟ್ ಈಸ್ ಪ್ರಾಪರ್ ಲೈಕ್ ಬಿಸ್ನೆಸ್ ಲಕ್ ಅಲ್ಲೇ ಆದ್ ಪೋತನ್. ಸೊ ಹೌ ಇಂಪಾರ್ಟೆಂಟ್ ಆರ್ ಹೌ ಗುಡ್ ಲೈವ್ ಶೋಸ್ ವಿತ್ ದ ಮ್ಯೂಸಿಕ್ ಪಂಡಿಸತಿಗೆ ಎ ಹ್ಯಾಸ್ ಎಂಟರ್ಡ್. ಸೊ 50% ಕೆಲಸ ಆಪುಂಡು ವೆದರ್ ಇಟ್ ಈಸ್ ವಾಟ್ ಯು ವಾಂಟ್ ಆರ್ ನಾಟ್ ದಟ್ ಈಸ್ ಡಿಫ್ರೆಂಟ್. ವರ್ಕ್ ಈಸ್ ಬೀಯಿಂಗ್ ಡನ್. ಇತನಿಕ್ಲಿಗೆ ಒಂಜಿ ಮ್ಯೂಸಿಕ್ ದುಂಬು ಬಿಟ್ಟು ಆವಡುತ್ತಾನೆ ಯು ನೀಡ್ ಸಂಬಡಿ ಎಸ್ ಕಂಪೋಸ್ ಇನ್ನ ಕಾಪಿರೈಟ್ ಇಶ್ಯೂಸ್ ಗೊತ್ತಾನೆ ನಿಖಲಾನೆ ಬನ್ನಿ ಒಂಜಿ ಪಿರಾವಡ್ದು ಪಾಡೋಡಂಡಲ್ಲ ಇತ್ತನ್ ಜಾತಿ ಅಂಚಿಂಚಿ ಮಲ್ತ ಜಸ್ಟ್ ಮಲ್ತ ಪಾಡಂಡ ನಡಪುಂಡು ಎಪ್ಪನ ಕೆಲಸ ಆಪುಂಡು. ಪರ್ಫಾರ್ಮೆನ್ಸ್ ಎ ಇಜ್ಜಿ ನನ್ನಲ ಬೈಜವು ಕರೆಕ್ಟ್. ಸೊ ಪರ್ಫಾರ್ಮೆನ್ಸ್ ಇಸ್ ಲೈಫ್ ಐಟ್ ಇಟ್ ಈಸ್ ಹಾರ್ಡ್ ಕೋರ್ ತೋಜುಂಡು ಶೋ ವಾಟ್ ಯು ಆರ್ ಅಂಚ ಐ ಥಿಂಕ್ ಲೈವ್ ಶೋಸ್ ಒಂಜಿ ಲವ್ ಇನ್ಸ್ಟೆಂಟ್ ಲವ್ ರಿಯಾಕ್ಷನ್ ಅವು ಇರೇಗ ಅವು ಒಂಜಿ ಫೀಲ್ ತಿಕ್ಕೊಂಡು ಇರೇಗ ಮೋಕೆದ ಉಂಡದೆ ಇರಲ್ಪ ಒಂತಿ ಪೆಟ್ಟಿ ಫೀಲ್ ತಿಕ್ಕೊಂಡು ಔಟ್ ಆಯ್ತಾ ಖುಷಿ ಆಯ್ತಾ ಕಿಕ್ ಬೇತೇನೆ ಒಪ್ಕೊಂಡು ಈತ ಶೋಸ್ ಬಂತಾರತಿ ವಾ ಪದ್ಯಾಗ ಇರೇಗ ಕ್ರೇಜಿ ರಿಯಾಕ್ಷನ್ ಬರ್ಕೊಂಡು ಇಜ್ಜಿ ಪದ್ಯ ಅಂದ್ ಎಕ್ಸಾಕ್ಟ್ ಅಂದ ಎಂಗಳು ಚೇಂಜ್ ಮಲ್ತೊಂದಪ್ಪ ಒಂಜೊಂಜಿ ಏರಿಯಾಗೆ ಚೇಂಜ್ ಉತ್ತರ ಕರ್ನಾಟಕ ಪೋಂಡೆ ಬೇತೆ ಬಾತೇರೋ ಪಾಡುವ ಕುಡ್ಲಾಗ ಬತ್ತನ ಬೇತೆ ಮಿಕ್ಸ್ ಮಲ್ಪುವ ಬ್ಯಾಂಗ್ಳೂರು. ಸೊ ಇಟ್ಸ್ ಆಲ್ ಡಿಫರೆಂಟ್. ಪ್ರಾಪರ್ ಪ್ರಾಕ್ಟೀಸ್ ಪೂರ ಆಪುನ ಬಿಫೋರ್ ದ ಶೋ ಎಂಗ್ಲು ಕೊರ್ಪ ಎಂಗ್ಲು ಆಲ್ ಪ್ರೊಫೆಷನಲ್ ಮ್ಯೂಸಿಷಿಯನ್ಸ್ ಬೇಸಿಕಲಿ ಲಿಸ್ಟ್ ಕೊರ್ದು ವಿ ಜಸ್ಟ್ ವರ್ಕ್ಔಟ್ ಕೆಲಸತೆ ಮಲ್ಲ ಶೋಸ್ ಆ ಥರದೆಲ್ಲ ಪ್ರಾಕ್ಟೀಸ್ ಬೋರ್ಡ್ ಬಂಡ ಪ್ರಾಕ್ಟೀಸ್ ಮಲ್ಪುವ. ಹೂ ಡಿಸೈಡ್ಸ್ ದ ಫ್ಲೋ ಈರೇನ ಓ ಸಾಂಗ್ ಐವಕೋ ಎಂಚ ಮಿಕ್ಸ್ ಅವು ಸ್ಪಾಟೆಡ್ ಡಿಸೈಡ್ ಪಣ್ಣ ಅಲ್ಪತ್ತು ದುಮ್ಮೆ ಅಪ್ತು ಎನ್ನ ಸ್ಪಾಟೆಡ್ ಅಂದ್ರೆ ಓ ಅಪ್ಪಣ್ಣ ಅಕ್ಕಲ್ಲಿ ಏತ್ ಟ್ರೈನ್ ಕೊಡು ಇರ್ನ ಟೀಮ್ ಟ್ರೈನ್ ಐಕೆ ಬಣ್ಣ ಅನುಶ್ರೀಯನ್ನು ಕೇಂಡ ಬನ್ವಲ್ ಲೈಕ್ ಶಿ ವಾಸ್ ಲೈಕ್ ಶಿ ವಾಸ್ ಸೋ ಯೂಸ್ ಟು ದೇ ಯೂಸ್ ಟು ಇದು ಎನ್ನ ಆಂಕರ್ಸ್ ಆರ್ ದೇ ಯೂಸ್ ಟು ಏನ ಇಟ್ಸ್ ಜಸ್ಟ್ 10-15 seconds before the show I tell them they have to connect the songs and do the anchoring. ಅಂತ ಬಂಗ ಹೌದಾ ಲಾಸ್ಟ್ ಮಿನಿಟ್ ದೀಪ ನೀರು ಆಡಿಯನ್ಸ್ ರಿಯಾಕ್ಷನ್ ಮಿತ್ ಫ್ಲೋ ಅಡ್ಜಸ್ಟ್ ಮಾಡಿ ಇದಾಗ ಮಾತಾಡೇಟ್ ಒಂಜಿ ಆಡಿಯನ್ಸ್ ಒಪ್ಪುಜಿ ಅಂಡ್ ಇನ್ನ ಫಸ್ಟ್ ಸಾಂಗ್ ಫಸ್ಟ್ ಒಂಜಿ 20 ನಿಮಿಷ ಪೋಪ 20 ನಿಮಿಷದ ಬೊಕ್ಕ ಟೋಟಲ್ ಗೋಸ್ ವಿತ್ ದ ಆಡಿಯನ್ಸ್ ಅಪ್ಪ ನಾ 20 ಮಿನಿಟ್ಸ್ ಇನ್ನ ಬೇತೆ ಬೇತೆ ಜಾನರ್ ಒಪ್ಪುಂಡ 20 ಮಿನಿಟ್ಸ್ ಮಿಕ್ಸ್ ಮಲ್ಪ ಮಿಕ್ಸ್ ಮಲ್ಪ ರಿಯಾಕ್ಷನ್ ತೊಂಡಪನಲ್ಲಿ ಓಕೆ ನೆಕ್ಸ್ಟ್ ದಾದ ಜನ ಇಂಚ ಇದಕ್ಕೆ ಆಡಿಯನ್ಸ್ ಚೇಂಜ್ ಆಪುಂಡು ಫ್ರಮ್ ಒನ್ ಏರಿಯಾ ಟು ಅನದರ್ ಇಸ್ one age to another is one pura everything changes. Super ಹೆಂಗ್ ಮಸ್ತ್ ಖುಷಿ ಅಂಡ್ ಯು ಸ್ಟಡಿ ದಿ ಆಡಿಯನ್ಸ್ ಬೇಸಿಕ್ಲಿ ಅಡೆ ಲೈವ್ see we are entertainers. we don't ಅಲ್ಲಿ ಅಡೆ ಪೋದು ಎಂಕುಲ ಟ್ಯಾಲೆಂಟ್ ತೋಜವಜ ಅಲ್ಪ ಎಂಕುಲು ಸರ್ಗಮ್ ಅಲ್ಪ ಆ ಜನಕಲೆ ದಾಲ ಲೈಕ್ ಸಂಬಂಧ ಒಪ್ಪುಜಿ ಅಕಲೆ ಖುಷಿ ಆಂಡ ನಂಗೆ ಖುಷಿ ಆಂಡ ಅದೇ. ಎಸ್ ಸೂಪರ್ ಹೆಂಗೆ ಮಸ್ತ್ ಖುಷಿ ಅಂಡ್ ಈತ್ ವರ್ಕ್ ಮಲ್ದರ್ ಈತ್ ವರ್ಷಡ್ದು ವರ್ಕ್ ಮಲ್ದರ್ ಇತ್ತೆಲ್ಲ ಒಂಜಿ ಲೈವ್ ಶೋ ಪೋನಾಗೆ ಇನ್ನು ಆತ್ ಒಂಜಿ ಪ್ರಿಪೇರ್ ಆಪರತಿ ಆನ್ ದ ಸ್ಪಾಟ್ ಯು ಹ್ಯಾವ್ ಟು ಸ್ಟಡಿ ದಿ ಆಡಿಯನ್ಸ್ ದಟ್ಸ್ ಅ ಗ್ರೇಟ್ ಸ್ಕಿಲ್ ನನ್ನ ಪ್ರಕಾರ. ಇಜಿನ ವರ್ಕಪ್ ಇದಾಗ ಇಂಚ ಗೊತ್ತಂದೆ ಇತ್ತೆ ವೈಟ್ ಈವನ್ ಸ್ಟ್ಯಾಂಡಪ್ ಕಾಮಿಡಿ ಎಲ್ಲ ಆತ ಬೋರ್ಡು ಪಣ್ಣಾಗ ಇದಾಗ ಒಂಜಿ ಮೂಲ ವರ್ಕಪ್ ಪಣ್ಣಾಗ ಇನ್ಸ್ಟೆಂಟ್ ಚೇಂಜ್ ಮಲ್ಪರೆ ಗೊತ್ತು ಬೋರ್ಡು ಇದನ್ನ ಫಿಕ್ಸ್ಡ್ ಲಿಸ್ಟ್ ಅಂಡ ಮಾಮೂಲಿ ಆಡ್ಕೊಂಡು ಪ್ರೋಗ್ರಾಮ್ ಓಂಡ ಒಂಜಿ ಕ್ರೇಜಿ ಶೋತ ಎಕ್ಸ್ಪೀರಿಯನ್ಸ್ ಉಂಡ ಓಲಾಂಡ ವಿಚ್ ವರ್ಕ್ಡ್ ರಿಯಲಿ ವೆಲ್ ಆರ್ ಡಿಂಟ್ ವರ್ಕ್ ರಿಯಲಿ ವೆಲ್ ಮೆಮೊರೇಬಲ್ ಬೆಸ್ಟ್ ಕಮೆಂಟ್ ದಿಸ್ ವಾಸ್ ಅಬೌಟ್ ಆಲ್ಮೋಸ್ಟ್ 12 years ಬ್ಯಾಕ್ ಕಮೆಂಟ್ ಅನ್ಕೊಂಡು ಕತಾರ್ಡೊಂದು ಶೋ ಮಲ್ದಿತ್ತೆ ದಟ್ ವಾಸ್ 4.5 hours ಶೋ. ಪೂರ ಮುಗಿತದ ಶೋ ಪೂರ ಮುಗಿನಿತ್ತೆ ಎಲ್ಲೊಂಜಿ ಪೋಂದಿಲ್ಲ ಬರ್ಪಿ ತಿಂಗಳು ಆನೆ ಹಿಡಿದು ಬೊಕ್ಕ ಎಲ್ಲೊಂಜಿ ಪೋಪಿನಿ ಓಕೆ ಅವು ಆನೆ ಒಂಜಿ ಹೋಟೆಲ್ ಮಲ್ದೇನಿ ಪೂರ ಮುಗಿಬೊಕ್ಕ ಅಲ್ದ ಕೇಂದ್ರಿ ಕೆಲವು ಜಾನಿಟರ್ಸ್ ಸಿಕ್ಕೋಡು ಬಂದಿರು ಜಾನಿಟರ್ಸ್ ಬಣ್ಣ ಬೊಕ್ಕ ಗೊತ್ತೇನೆ ದೇ ಈ ಬಾತ್ರೂಮ್ ಟಾಯ್ಲೆಟ್ಸ್ ಮೇಂಟೈನ್ ಮಲ್ಪನ ಅಕುಲ್ ದೇ ವಾಂಟ್ ಟು ಸಿ ಯು ಟಾಕ್ ಟು ಯು ಅಂಡೇರು ದಾದಪ್ಪ ದಾದ ಗೊತ್ತಿದ್ದೀನಿ ಪೂರ ಮುಗಿತದೆ ಅಕಲ್ ಬರ್ತದೆ ಕಟ್ಟಕ್ಕೆ ಬಂದಿರು ಫಸ್ಟ್ ಇನಿ
ಫಸ್ಟ್ ಪ್ರೋಗ್ರಾಮ್ 4 ಗಂಟೆ ಬಾತ್ರೂಮ್ಗೆ ಏರ್ಲ ಬೈಜೇರಿ. ದಟ್ ವಾಸ್ ಬೆಸ್ಟ್ ಕಾಂಪ್ಲಿಮೆಂಟ್. 4 ಗಂಟೆ ಲೈಫ್ ಬಿಡಾತಜಿ ಫಸ್ಟ್ ಟೈಮು ಒರಿಲೇ ಏರ್ಲ ಟಾಯ್ಲೆಟ್ಗೆ ಬೈಜೇರು. ಸೊ ದೇ ಒಂಡೆ 4 hours ಇಂಚ ಹೋಲ್ಡ್ ಮಲ್ತಾರೆ ಆಡಿಯನ್ಸ್. ಅವು ಮಲ್ಪೈತೆ ಎಂಕುಲು ಪೋಪಿನ ಬೇತಕಲು 1.5 ಗಂಟೆ 90 minutes ಪುರ ಎಂಕುಲ್ ವಿ ಗೋ ವಿತ್ ದ ಫ್ಲೋ. ಐತೆ ಮೊನ್ನೆ ಕೋಟತ್ ಮೊನ್ನೆ ಕರಾಳಿ ಉತ್ಸವ 2 hours ಪಂಡೇರು ಬೊಕ್ಕ ಅಕ್ಕಲೆ ರಿಕ್ವೆಸ್ಟ್ ಮಾಡ್ತೀನಿ ಎದುರು ಪೋಲ್ಲ ಅಂತ ಅರ್ಧ ಗಂಟೆ ಪಂಡೆ ಪಿರ ಅರ್ಧ ಗಂಟೆ ಅವ್ರೆ 3-4 ಗಂಟೆ ಅಲ್ದ ಮೊನ್ನೆ ಲಾಸ್ಟ್ 4 days ಬ್ಯಾಕ್ ಕಾರವಾರ ಇಂಪ್ರೊವೈಸ್ ಮಾಡ್ಬೋದ. ಕುಡ್ಲಾಗ ಮಾತ್ರ ಬೈಜಿ. ಕುಡ್ಲಾಗ ಲಾಸ್ಟ್ ಕರಾವಳಿ ಉತ್ಸವ ಬೈದಿನಿ 2007 ಅನ್ನಂದೆ. ಕುಡ್ಲಾಡೆ ನಾನು ಹಿಂಗೆ ಗೊತ್ತಿಜಿ ನಾನು ಕುಡ್ಲದ ಹತ್ತಂದು ಎಂದರ ಗೊತ್ತಿಜಿ. ಮತ್ತೆ ಎಲ್ಲ ಕೇಳ ಮೂಲು ಲಾಸ್ಟ್ ಟೈಮ್ ಪಾಪ DC ಬಂದಂತ ಈ ರೆಗ್ಯುಲರ್ ಇಲ್ಲ ತ ಕುಡ್ಲಾಗ ಅಂದೆ ಪಂಡೆ ಇಜ್ಜಿ ಬರಂದ ಕೆಲ ವರ್ಷ ಅಣ್ಮಂಡೆ ಅಂತ ಪಣಗ ಕುಡ್ಲ ಕರಾವಳಿಗೆ ಯಾನು 2007 ಯಾನು ಉದಿತ್ ನಾರಾಯಣ ಮಲ್ಗುಡಿ ಶುಭ ದಟ್ ವಾಸ್ ಐ ಥಿಂಕ್ ಅಬೌಟ್ 2 lakh plus ಕ್ರೌಡ್ ಇತ್ತು. 8 kilometers ಆಫ್ ಪಾರ್ಕಿಂಗ್ ಇನ್ ಐದರ್ ಸೈಡ್ ಆಫ್ ದ ರೋಡ್ ಪಣಂಬೂರ್ಡು ಬೀಚ್ ಮಲ್ತೇನೆ ಅಂದ್ರೆ 2007. ಇರಾಗ ಬೇಜಾರುಂಡ ಇಡೆ ಜಾಸ್ತಿ ಕುಜಿ ಶೋಸ್ ಜಪ ಇಂಕ್ಲಿಗೆ ದಾದಾಪುಣು ಒನ್ಸ್ ಯು ಮೂವ್ ಔಟ್ ಆದೆ ಕರ್ನಾಟಕ ಈಸ್ ಯರ್ ಹೋಮ್. ಸೊ ಎವ್ರಿಥಿಂಗ್ ಇಸ್ ಕಮ್ಸ್. ಅವು ನಮ್ಮ ಮೂಲ ಸಿ ದಟ್ ಈಸ್ ಒನ್ ಪೋರ್ಷನ್ ಆಫ್ ಪೀಪಲ್ ಹು ಡಿಸೈಡ್. ಅವು ಐಕಿದ್ಜಿ ಕೆಲವು ಸರ್ತಿ ಬೇಜಾರಾಪಿನ ಬೇತ ಕಡೆ ಇಟ್ಟು ಕೆಲವು ಸರ್ತಿ ಪನ್ಪೇರು ಮೊನ್ನೆ ತುಮಕೂರಿಗೂ ಅಸ್ಪೋ ನಂಗೆ ತುಮಕೂರು ದಕ್ಕಲೆ ಕೊರೋಡು ಅಲ್ಪ ಗಲಾಟೆ ಅನ್ಬೇಕು ಜನ ಕುಲ್ವನು ಊರ್ದಕ್ಕಲೆ ಕೊರೋಡು ಬಂದು ಮೂಲೆ ಎಂಕುಲ್ ಅಲ್ಪ ತಕ್ಕಲ್ಲ 10 ಮುಲ್ಪ ತಕ್ಕಲ್ಲ ಅಂಜಿಲೆ ಕೊಡಿಡ್ಡೆ. ನೈಸ್. ಇದೈತೆ ನಮ್ಮ ಆಡಿಯನ್ಸ್ ಊರ್ ದಕ್ಲೆಗೆ ರಡ್ಡು ಲೈನ್ ತುಳು ತಗೊಂಡ ಪದ್ಯ ಅನ್ಪಾರ ಕೆಲವು ಪಂತಾರತೆ ನಮ್ಮ ಊರ್ ದಕ್ಲೆಗೆ ಅವು ಖುಷಿ ಅವ ಇರೊಂಜಿ ರಡ್ಡು ಲೈನ್ ನಿಜನ ಬನ್ವೇರಿ ಈ ಪದ್ಯ ಬನ್ಪಾಯ್ಜ ಮಾರೆ ತುಳುತ ಆಯ್ಕೆ ಬೇರೆ ಬಿಲ್ಲು ಪೂರ ಆಪುಂಡಿ ಎಂಗ್ಲೆಗೆ ಇರ್ ಮೋಕೆಟ್ ಬೈತಾರೆ ರಡ್ ಲೈನ್. ஊரே முறுக்கடு கர்ஃப்யூ பாடடு யானு ரீசன் கொறைய உன்ತೆ ಕಾಪುಲ ನಿನ್ನ ಪಲಯನು ಬಾವೆ ಮಲ್ಪಂದೆ ಬುಡಯ ಯಾನು ಬೇಲೆಗು ಸೇರುದಾಂಡು ನನ ಬೇಗೊಡು ಪೊದುಕೆ ನಡು ಯಾನು ಪಾಡಿನ ಉರುಳುಗ ಬ್ರಹ್ಮೆಲ ಬೂರೊಡೆ. ವಾವ್ ಸೂಪರ್. ಜನಕ್ಕೆ ಖುಷಿ ಅದು ಉಪ್ಪು ಏನ ಥಿಂಕಿಂಗ್ ಇತ್ತೆ ಎಂಕು ಇರ್ ಸ್ಟಾರ್ಟಿಂಗ್ ಪಂಡರತ್ತೆ ಇರ್ನ ಫ್ಯಾಮಿಲಿ ದಕ್ಕಲ್ ಪೂರ ಆತ ಸಪೋರ್ಟ್ ಇಜ್ಜಾನಂದ್ ಇತ್ತದ ಒನ್ ಪೇರ್ ಇಜ್ಜಿ ಇತ್ತದೇ ಹ್ಯಾಪಿ ಲೈಕ್ ಇತ್ತದೇ ಆರ್ ರಿಯಲಿ ಹ್ಯಾಪಿ. ಅವು ಏಪ ಚೇಂಜ್ ಆಯ್ನಿ ಮಮ್ಮಿಗೆ ಒಂದಿತ್ತು ಡಾಕ್ಟರ್ ಅವಾರ್ಡ್ ಒಂದಿತ್ತು ಅರೆಗೆ ಫುಲ್ ಇಲ್ಲ ಡಾಕ್ಟರ್ ಅವಾರ್ಡ್ ಒಂದು ಕಡೆಗೆ ಏನಾನ ಐಜಿ ಪನ್ನೆ ಮೆಗ್ಗಿಯನ್ ಮಲ್ತೇರು ಆಯ್ಲ ಡಾಕ್ಟರ್ ಡಿಗ್ರಿ ಆಂಡ್ ಬಟ್ ಪ್ರೊಫೆಷನ್ ಚಾನಲ್ಸ್ ಮಲ್ತಲ್ಲಿ ನಮ್ಮ ಟಿವಿ ಅಲ್ಲ. ಸೊ ಇಲ್ಲಡ ಒಂದಿತ್ತಂದೆ ಅವು ಲಕ್ಕಿಲಿ ಮಮ್ಮಿ ಖುಷಿ ಆಯ್ತು ಮುರಣಿ ಎಂಕ್ ಡಾಕ್ಟರೇಟ್ ಕೊರಿಯರ್ ಬ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ದಾಖಲು. ಸೊ ಐ ಥಿಂಕ್ ಮಮ್ಮಿ ವಾಸ್ ವೆರಿ ಹ್ಯಾಪಿ ಅಂದೆ. ಸೊ ನೌ ಎವ್ರಿಬಡಿ ಇಸ್ ಹ್ಯಾಪಿ ಫ್ಯಾಮಿಲಿ ಖುಷಿ ಇಲ್ಲೇರು. ಎಸ್ ಎಂಕ್ ಯಾನ್ ಮಲ್ಲ ಥ್ಯಾಂಕ್ ಯು ಬನೋಡು ಇರೇಗ ನಮ್ಮ ಶೋಗ್ ಬತ್ತಿನಿ. ಥ್ಯಾಂಕ್ ಯು ಸೋ ಮಚ್. ಯು ಆರ್ ಡೂಯಿಂಗ್ ಎ ಗುಡ್ ಜಾಬ್. ಥ್ಯಾಂಕ್ ಯು. ಹ್ಯಾಪಿ ಫಾರ್ ಯು. ಆಯ್ತು ಮನ ಊರ್ಡಿತ್ತದ ಇಟ್ಸ್ ನಾಟ್ ಈಸಿ ಟು ಮೇಂಟೈನ್ ಆ್ಯಂಡ್ ಡೂ show continuously panaga I think you know the difficulty is better than me. ಇಂಗ್ಲಿಷ್ ಅವರು ನಿಗುಲ್ ಬರೋ ಮಸ್ತ್ ಇಂಚ ದೂರ ಲಕ ಫೀಲ್ ಆಪುಂಡ್ ಸ್ಟಾರ್ ಲಕ ಅನ್ನ ನಿಗುಲ್ ಆರಲ್ಲ ಅಂದ್ ಹಂಬಲ್ ಅದು ಬತ್ತದ ಶೋಗ್ ಕುಲ್ಲಿಯರ್ ಎಂಗ್ ಲಾಸ್ಟ್ ಮಿನಿಟ್ ಊಟ ಇತ್ತು ಬರ್ಪೇರ ಇಜ್ಜರ ಅಂದ್ ಬರ್ಪೆ ಪಂಡಿ ಬಕ್ಕ ಅಂದ್ ಬರ್ಪೆ ಪಂಡಿ ಬಕ್ಕ ಬೈದೇರಿ ಇಂಗ್ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್. ಬತ್ ಬರಂದೆ ಅವರಂಗನೆ ಕ್ರಿಸ್ಮಸ್ ಯೂಶುವಲಿ ಕಮೆಂಟ್ ಆನ್ ಪ್ರೋಗ್ರಾಮ್ಸ್ ಜೊತೆ ತೋರ್ಡು ಉಪ್ಪೆ. ಓಕೆ ಈರ್ ಮಸ್ತ್ ಜನಕ್ಲಿಗೆ ಇನ್ಸ್ಪಿರೇಷನ್ ಈ ಪೊರ್ತುಗೆ ಏನಂದ್ರೆ ಪನೋಡು ಎನ್ನ ಫ್ರೆಂಡ್ ಉಲ್ಲೇರ ಇನ್ನ ಟೀಮೋಡಿ ಒಪ್ಪನು ಗಣೇಶ್ ಕಾರ್ ಅಂತಂದು ಆರ್ ಎಂಕೋರ ಆರ್ ಇನ್ಸ್ಟಾಗ್ರಾಮ್ ಒಂದು ಪಾಡ್ದಿತ್ತಾರ ತೆಂಗ್ ಆಡಿಯೋ ನೋಟ್ ಕಾಡಪುಡ್ನ ಗೊತ್ತಿಜ್ಜ ಆರು ಪಂದಿತ್ತೇರು ಬ್ರೋ ಗುರುಕಿರಣ್ ಪುರ ಎಂಕೊಂಜಿ ಎತ್ತು ಮಲ್ಲ ಇನ್ಸ್ಪಿರೇಷನ್ ಗ್ರೋಯಿಂಗ್ ಅಪ್ ಎಂಕ್ ಆರೇನು ಹೊರ ತಿಕ್ಕೋಡು ಹೊರ ಆರೇನು ತಿಕ್ಕದು ಪಾತೆರೋಡು ಅಂಚ ಇತ್ತಿನ ಯಾನಿತ್ತೆ ಆರ್ನ ಟೀಮೋಡು ಉಲ್ಲೆ ಬಂಡೆ ಹೆಂಗೆ ನಂಬೇರೆ ಅಪ್ಪು ಆರ್ನ ಬರಿಟು ಅಂತ ಒಂದು ಪದ್ಯ ಪನ್ಪೆ ಆರ್ನೊಟ್ಟಿಗೆ ಪದ್ಯ ಪನ್ಪೆ ಪನ್ರೆ. ಸೊ ಆರು ಒಂಜಿ ಆಣ ಅಂಚಿನ ಸುಮಾರು ಜನ ಒಪ್ಪೇರು ಹೂ ಕನ್ಸಿಡರ್ ಯು ಆಸ್ ಇನ್ಸ್ಪಿರೇಷನ್. ಎನ್ನ ಆ್ಯಕ್ಚುಲಿ ಒಂಜಿ ಐಟ್ ಎಂಕಲ ಒಂಜಿ ಪೆರ್ಮೆ ಉಂಡು ಮಸ್ತ್ ಜನ ಹೊಸ ಸಿಂಗರ್ಸ್ನ ಇಂಟ್ರೊಡ್ಯೂಸ್ ಮಾಡಿದೆ ಮಸ್ತ್ ಹೊಸತ್ತು ಕೆಲವು ಪಣ್ಣಗ
ಗಣೇಶ್ ಇಸ್ ಅಫ್ಕೋರ್ಸ್ ಇನ್ ಕಾಂಪಿಟೇಷನ್ ತಿಕ್ಕಿದ ಜವಾನಿ ವಿತ್ ಮಸ್ತ್ ಫಾರ್ ಎಕ್ಸಾಂಪಲ್ ಊರ್ದಕ್ಲಿನ ಮಾತ ಪನ್ಪದೆ ಲೆಕ್ಕೋಡು ಊರ್ದಕ್ಲು ಎನ್ನೊಟ್ಟಿಗೆ ದುಂಬ್ ಪಂತಿನ ನಕಲು ಜಾಸ್ತಿ ಮಾತ ಎನ್ನೊಟ್ಟಿಗೆ ಪಿಚಾರ್ಡ್ ಪಂತೇರು ಒಂಜಿ ಐವಾಜ್ ಹೊಸ ಸಿಂಗರ್ಸ್ ಪನಗ ದುಂಬು ರೆಕಾರ್ಡಿಂಗ್ ಇಡ್ ಪನಂದಿನ ಸಿಂಗರ್ಸ್ನ ಪದ್ಯ ಅನ್ಪದೆ ಒಂಜಿ ಖುಷಿ ಉಂಡು ಪಣ ಯಾನ್ ಎಂಕ್ ಸುರುಕು ಚಾನ್ಸ್ ಸಿಕ್ಕದಿಜಿ ಪದ್ಯ ಅಂದರೆ ಹೆಂಗೆ ಕಂಡಾಡ ಭಂಗ ಇದೆ ಆ ಕಾರಣಕ್ಕೋಸ್ಕರ ಏನು ಒಂದು ಮಸ್ಸನ್ನು ಇಂಟ್ರೊಡ್ಯೂಸ್ ಮಾಡ್ತಾರೆ. ದಟ್ಸ್ ಅ ಗ್ರೇಟ್ ಜಾಬ್. ಅಕ್ಲೆಗ್ ಒಂಜಿ ಮಸ್ತ್ ಖುಷಿ. ಅಕ್ಲೆಗ್ ಆ್ಯಕ್ಚುಲಿ ಲೈಫ್ ಆಂಡ್ ಎಂಕ್ಲ ಶೋರ್ಟ್ ಒಪ್ಪುನ ಅನುವಾದ ಅವಾರ್ಡ್ ಬಟ್ ಚೈತ್ರ, ಶಮಿತಾ, ಇವನ್ ರಘು ದೀಕ್ಷಿತ್ ಮಿಗ್ಗಿ ವಾಸು ದೀಕ್ಷಿತ್ ಫಸ್ಟ್ ಪಿಕ್ಚರ್ ಪನ್ಪದಿನ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪುಂಡು ಅಂದ್ ಅಕ್ಲೆ ಹನೀಫು, ಶ್ರೀಕಾಂತ್, ಕಮತ್ ಮುಕ್ಳು ಪೂರ ಪದ್ಯ ಅನ್ಪದೆ ಇನ್ನೊಟ್ಟು ಪದ್ಯ ಅಂತಿನಕಲು ಸೂಪರ್. ಅಂಚಿನ ಒಂಜಿ ಈರ್ ಉಂತದ ಆಪರ್ಚುನಿಟೀಸ್ ಕೊರೊಂದುಲ್ಲ ಅವ್ಲ ಗ್ರೇಟ್. ಅಕ್ಲೆಗ್ಲಿ ಪದ್ಯ ಬಂದ್ರೆ ಬರೋಡ ಹಿಡಿದು ಬೇಕು ಮಾತ್ರ ದೇ ಶುಡ್ ಬಿ ಗುಡ್ ಅಂದ್ ಆರ ಅವೇ ಗಣೇಶ್ ಕಾರಂತ್ಲ ಪಂಡೇರು ಅವ್ರನೊಟ್ಟಿ ಪದ್ಯವನ್ನು ನಾವು ವೈಬೆ ಬೇತೆ ಒಂಜಿ ಸ್ಟೇಜ್ ಉಂತು ನಾನು ಆಡಕ್ಕೆ ಏನಿತ್ತೆ ಬಿಕಾಸ್ ಯಾನ್ ನೀರಿನ ಗೆಸ್ಟ್ ಆದ್ ಲೆಪ್ಪರ ಅಪಗಾರದ ಡ್ರೈವ್ ಅಂತ ಅಂದಿತ್ತೆ ಅಪಗಾರ ಪನೊಂದಿತ್ತೇರಿ ಹೆಂಗೆ ಗೊತ್ತಿದ್ದೆ ಐ ವಿಲ್ ಟಾಕ್ ಟು ಹಿಮ್ ಆಂಡ್ ಅಪಗಾರ ಪಂಡೇರು ಏನ್ ಆರಂಜಿ ಇಂಕ್ ಏತ್ ಮಲ್ಲ ಇನ್ಸ್ಪಿರೇಷನ್ ಇತ್ತೆ ಆರ್ನೊಟ್ಟಿಗೆ ಉಂತದ ಪದ್ಯ ಬನ್ಪೆ ಮಂಡ ಸೊ ಅಂಚಿನ ಏತೋ ಜನ ಒಪ್ಪೇರು ಅಕ್ಲೆಗ್ ಇರ್ ಇನವೇ ಒಂಜಿ ಏತ್ ದುಮ್ಕನ ಯಾರು ಈ ಅಕ್ಲ ಕರಿಯರ್ ದುಂಪುಂಡು ಇರ್ನದಿ ಸೈಡ್ದು ಟ್ಯಾಲೆಂಟ್ ಇಜ್ಜಿದೆ ಲೆಪ್ಪು ಜೈ ದೇರ್ ಶುಡ್ ಬಿ ಟ್ಯಾಲೆಂಟ್ ಅಂಡ್ ಮೋರ್ ದೆನ್ ಟ್ಯಾಲೆಂಟ್ ದೇ ಶುಡ್ ಬಿ ಗುಡ್ ಪೀಪಲ್. ಬಟ್ ಅಕ್ಲೆಗ್ಲ ಒಂಜಿ ಮೆಂಟೋರ್ ಬೋರ್ಡ್ ಉಪ್ಪುಂಡು ಒಂಜಿ ಗೈಡ್ ಬೋರ್ಡ್ ಉಪ್ಪುಂಡು ಯು ಆರ್ ಪ್ಲೇಯಿಂಗ್ ದಟ್ ರೋಲ್. ಸೊ ಥ್ಯಾಂಕ್ ಯು. ಟ್ಯಾಲೆಂಟೆಡ್ ಐ ಲುಕ್ ಎಟ್ ಕ್ಯಾರೆಕ್ಟರ್. Talent definitely talent ಬೋರ್ಡೇ ಬೋರ್ಡು better character people and actually I give more importance to character than talent. ಜನ ಎಡ್ಡೆ ಪೋಡು. ಎಸ್ ಥ್ಯಾಂಕ್ ಯು ನಮ್ಮ ಶೋಗ್ ಇವತ್ತಿನೈಕ್ ಥ್ಯಾಂಕ್ ಯು ಸೋ ಮಚ್. ಭಾರಿ ಖುಷಿ ಅಂಡ್ ಇನಿ ಜನಕ್ಲೆ ಭಾರಿ ಖುಷಿ ಆದುಪ್ಪು ಇರೇನ್ ತೂದು ಅವಳ ತುಳುಟು ಪಾತೆರ್ನ ತೂದು ನನಾತ್ ಖುಷಿ ಆದುಪ್ಪು ಅಕ್ಲೆಗ್. ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಸೈಡ್ ಇಡ್ದು ಪಾಪ್ಯುಲರ್ದ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ಉಂಡು ಅವೇನು ರಿಸೀವ್ ಮಂತದ್ದು ಒಂಜಿ ಓಪನ್ ಮಂತ್ ತೋಜಲ್ಲಿ ಖಾಲಿ. ಥ್ಯಾಂಕ್ ಯು. ಕೆಲವುಂಡು ಮಾರ ಇದಿಂಚ ಚಿಪ್ಸ್ ಬರ ತಿನ್ಪರಿ ತಿನ್ನತೆ ದುಂಬೆ ನಿನ್ನೆಲ್ಲ ರಿಡ್ಯೂಸ್ ಅದ ಐ ಹ್ಯಾವ್ ಬಿಕಮ್ ಫ್ಯಾಟ್ ಯಾನ್ ಸಪುರ ಆದಿತ್ತೆ. ರೈಟ್. ಪುತ್ತೂರ್ದ ಬ್ರ್ಯಾಂಡ್ ಪಾಪ್ಯುಲರ್, ವೆರಿ ವೆರಿ ಪಾಪ್ಯುಲರ್ ಪುತ್ತೂರು ಪಾಪ್ಯುಲರ್. ಗುಡ್. ಎಸ್ ಥ್ಯಾಂಕ್ ಯು ಸೊ ಮಚ್. ಅಂಚನೆ ಪೋಲಾರ್ ಬೇರ್ ಸಂಡೇಸ್ ಅಕ್ಲೊಂಜಿ ಗಿಫ್ಟ್ ವೌಚರ್ ಉಂಡು 1000 rupees ದ ಗಿಫ್ಟ್ ವೌಚರ್ ಅವೆಲ್ಲ ರಿಸೀವ್ ಮಾಡ್ಕೊಡು. ಥ್ಯಾಂಕ್ ಯು ಸೋ ಮಚ್ ಪೋಲಾರ್ ಬೇರ್ ಸಂಡೇಸ್. ಅಂಚನೆ ನಮ್ಮ ಅನ್ವಿತ ಆಚಾರ್ಯ ಕ್ರಾಫ್ಟ್ ಸೈಂಟಿಸ್ಟ್ ಇದಕ್ಕೋಸ್ಕರ ಮೋಕೆಡ್ದ ಮಲ್ದೇರು ಐಟ್ ಈ ಸಲ ಭಯಂಕರ ಕ್ರಿಯೇಟಿವಿಟಿ ಉಂಡು ತೂಲೆ. ಪೋಲಾರ್ ಬೇರ್ ಮೊಕ್ಕಲ ಕಡಿಮೆ ಒಂಜಿ 10-15 ಶಾಪ್ ಏನೇ ಇನಾಗ್ರೇಷನ್. ಓ ಸೂಪರ್. ಎಸ್ ಓಪನ್ ಆನ್ ಪ್ಲೇ ಕೆಲ ಬೇಲೆ ಉಂಡು ಮಾರೆ ಇಂಟ್ರೊಡ್ಯೂಸ್ ಜಾಸ್ತಿ ಉಂಟು. ಯಾವ್ದುಂಡು ಮೈಕ್ ದ LED strips or something with the mic. What are these things? ಒಂದು ವಿಚಿತ್ರ ಅವು ಏನ್ ಪನ್ ಬೇರೆ ಇದ್ದ ಸಾಂಗ್ ಇತ್ತಿಲ್ಲ ಕಂಡು. ಸೊ ಐಟ್ ಈರ್ನೇ ಕೆಲವು ಸಾಂಗ್ಸ್ ಉಂಟು ಅವೇ ನೀರು ರೆಡ್ ಲೈನ್ ಆಡಲಪ್ಪ ನೋಡಿಗೆ ಫಸ್ಟ್ ಒಂದು ಮಸ್ತ್ ಉಂಡು ರೆಡ್ ಸಾಂಗ್ ಬನ್ನಿ. ಸೆರೆಯಾದೆನು ಕಣ್ಣಲ್ಲೇನೆ ಮರೆಯಾದೆನು ನಿನ್ನಲ್ಲೇನೆ ನನ್ನ ಪಾಲಿಗೆ ಈ ಬಾಳಿಗೆ ಎಲ್ಲಾನು ನೀನೇ ಸತ್ಯ ಈಸ್ ಇನ್ ಲವ್
Satya is in love, Satya is in love, Satya is in love. ఇంక బెస్ట్ సీట్స్ ఇన్ ద హౌస్ అంచనే నియాన్ లైట్ అವು ಇಂಚ ಲೈಟ್ ಆಪುಂಡು ಇನ್ನ ಆಫೀಸ್ ಸ್ಟುಡಿಯೋ Okay. ಅವಲನ ದಿವಲಿ ಅಂಚನೆ ಎಲ್ಲಿ ಡ್ರೀಮ್ ಕ್ಯಾಚರ್ಲು ಉಂಡು ಇನ್ನ ಕಾರಡು ಮೀರಿ ತಿಕ್ಕವಲಿ ಪತ್ತನ ಡ್ರೀಮ್ ಅವಡೆ ಥ್ರೆಡ್ ಉಂಡತೆ ಐತೆ ಪತ್ತನ ಅವು ಐತದ ಅದನ್ನು ಸೈನ್ಸ್ ಪೂರ ಉಂಡು ದಾದ ಅವು ನೈಟ್ ಮೇರ್ಸ್ ಅನ್ ಪೂರ ಅದೇ ಏನೋ ಬ್ಯಾಡ್ ಡ್ರೀಮ್ಸ್ ಹಾಂ ಕೆಲವು ಬ್ಯಾಡ್ ಡ್ರೀಮ್ಸ್ ಅನ್ ಪೂರ ಇಂಚ ನಮ್ಮರು ಅನ್ಪುಂಡವು ಅದನ್ನು ಅಂದ್ರೆ ಇರೆಗೆ ಒಂಜಿ ಮೂಜಿ ಗಿಫ್ಟ್ ಉಂಡು ನೀನು ಬರ್ಜರಿ ನೀ ಇರೆಗೋಸ್ಕರ ಇಂಜಿನಿಯರ್ಗಳು ಒಂಜಿ ರಡ್ಡು ಮಾತ್ರ ಇದಕ್ಕೋಸ್ಕರ ಸ್ಪೆಷಲ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸರ್ ಇನ್ನ ಫೈನಲ್ ಮೆಸೇಜ್, ಇನ್ನ ಕ್ಲೋಸಿಂಗ್ ಥಾಟ್ ಆಫ್ ವಿಸ್ಡಮ್ ದಾದೆ ಕ್ಯಾಮರಾ ತೂತ್ ಪನ್ಲಿ. ವಿಸ್ಡಮ್ ಇಸ್ ನಥಿಂಗ್ ಬೇತ ಕಲ್ಪಣ್ಣ ಏರ್ಲಕ್ಕೆ ಏನು ಜೇರು ನಮ್ಮ ಎಕ್ಸ್ಪೀರಿಯನ್ಸಸ್ ಆರ್ ವಿಸ್ಡಮ್ ಯಾನಿತೆ ಎಂಚಿನ ಪಂಡಲ ಎರೆಗೆಲ್ಲ ಸರಿಯಿಂದ ತೋಜಾಂದು ನಮ್ಮನೆ ಕಲ್ತಿನ ಮಾತ್ರ ನಂಗೆ ವಿಸ್ಡಮು ಕುಡರೆ ಪನ್ಪಿನಾದ ಮಲ್ಲಾತುಜೆ. ಓ ಇಜ್ಜಿ ಸರ್ ಇರೆಡ್ದು ಮಸ್ತ್ ಕಲ್ಪೆರುಂಡು ನಂಗೆ ಇಂಚನೆ ನಂಗೆ ಕಲ್ಪ ಒಂದು ಪ್ಲೇ ಎಂಟರ್ಟೈನ್ ಮಲ್ತ ಒಂದು ಪ್ಲೇ ನನಾತ್ ಬ್ಯೂಟಿಫುಲ್ ಸಾಂಗ್ಸ್ ಕೊರ್ಲೆ ಎಂಕ್ಲೆ ವೈಬ್ ಮಲ್ಪೆರೆ ಡ್ಯಾನ್ಸ್ ಮಲ್ಪೆರೆ ಬರ ಪಕ್ಕ ನಮ್ಮ ಶೋಗೆ ಬತ್ತಿನೇಕ್ ನಮ್ಮ ಇಡೀ ಟೀಮ್ ದ ಸೈಡ್ ಹಿಡ್ದು. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು.